ವೀಕ್ಷಕರ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮ ಕುಡ್ಲ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೂ ಕೂಡ, ನಾಡಿನ ಜನತೆ ಕೂಡ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಅಷ್ಟು ಕೂಡ ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ಇನಿತ ನಮ್ಮ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ನಮ್ಮ ತುಳುವೆರಿಗಾದ, ನಮ್ಮ ಕರಾವಳಿ ಭಾಗದ ಜನಕ್ಲೆಗ್ ಬೋಡಾದ್, ಐತೊಟ್ಟಿಗೆ ನಮ್ಮ ನಾಡದ ಜನಕ್ಲೆಗ್ ಬೋಡಾದ್, ಐತೊಟ್ಟಿಗೆ ನಮ್ಮ ನಾಡದ ಜನಕುಲ್ದಾದೊಲ್ಲೆರು ನಮ್ಮ ತುಳುನಾಡದ ಪೊರ್ಲುದ ದೀಪಾವಳಿದ ವಿಶೇಷ ಆಚರಣೆ ಮಹತ್ವವನ್ನು ತೆರಿಪಾಗ ಪನ್ಪುನಂಚಿನ ವಿಶೇಷ ಕಾರ್ಯಕ್ರಮ ಇನಿತಾ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ. ಸುರುಕಾದ ಮಾತ್ರೆಗ್ಲ ನಮ್ಮ ತುಳುನಾಡದ ಮಾತಾ ಜನಕ್ಲೆಗ್ಲ ಕುಡೋರ ತುಡಾರ್ ಪರ್ಬದ ನಮ್ಮ ದೀಪಾವಳಿನ ತುಡಾರ್ ಪರ್ಬ ಪಂದ್ ಪನ್ಪ ದೀಪಾವಳಿ ದೀಪಾವಳಿ ತುಡಾರ್ ಪರ್ಬದ ಎಡ್ಡೆಪ್ಪುಲನು ನಮ್ಮ ತುಳುನಾಡದ ಮಾತಾ ಜನಕ್ಲೆಗ್ಲ ಸುರುಕಾದ ನಮ್ಮ ಪನೊಂದು ಇನಿತ ನಮ್ಮ ಕಾರ್ಯಕ್ರಮ. ದೀಪಾವಳಿ ಪನ್ನಾಗ ಅಥವಾ ದೀಪಾವಳಿ ಪನ್ನಾಗ ಅಥವಾ ತುಡಾರ್ ಪರ್ಬ ಪನ್ನಾಗ ಮೂಜಿ ದಿನ ಆಚರಣೆ ಮಲ್ಪ. ಸುರುಕಾದ ದಿನ ನಮ್ಮ ಆಚರಣೆ ಮಲ್ಪು ನಾವು ಸೈತಿನಕ್ಲಿನ ದಿನ ಪಂದ ಆಚರಣೆ ಮಲ್ಪಾಗೆ. ಐದೊಕ್ಕ ರಡ್ನೇ ದಿನ ನಮ್ಮ ಆಚರಣೆ ಮಲ್ಪುನು ಇತ್ತಿನಕ್ಲೆಗ್ ಬೋಡಾದ ಆಚರಣೆ ಮಲ್ಪುನಂಚಿನ ದಿನ. ಮೂಜಿನ ದಿನ ಇನಿ, ಮೂಜಿನ ದಿನ ನಮ್ಮ ಆಚರಣೆ ಮಲ್ಪುನು ನಮ್ಮ ನಂಬುನಂಚಿನ ಕೈ ಮುಗಿನಂಚಿನ ಕಾಮಧೇನು ಗೋಪೂಜೆ ಮಲ್ಪುನ ಮುಖಾಂತರ ನಮ್ಮ ಗೋವು ಗೋವುಗುಪುರ ನಮ್ಮ ಇನಿ ಪೂಜೆ ಮನ್ಪ ಇನಿತ ದಿನ ಮೂಜಿನ ದಿನ. ಆಯ್ತ ಒಟ್ಟಿಗೆ ಈ ಮೂಜಿನ ದಿನದ ಉಂಡು ಒಂದು ಅತ್ಯಂತ ಮಹತ್ವವನ್ನು ಪಡೆದಿನಂಚಿನ ಈ ಮೂಜಿನ ದಿನ ನಮ್ಮ ತುಳುನಾಡು ತುಳುವೆರು ನಂಬುನಂಚಿನ ದೀಪಾವಳಿದ ಪ್ರಕಾರ ದೆಪಣಗ ಈ ದಿನ ಬಲೀಂದ್ರನ್ ಲೆಪ್ಪುನಂಚಿನ ಒಂಜಿ ಪರ್ವಕಾಲ ಪುಣ್ಯಕಾಲ. ಬಲೀಂದ್ರ ಕೂಪಂದು ಲೆಪ್ಪುವ ಅಂಡ ಅವೇತೋ ಕಡೆಟ್ ಇನಿತ ದಿನ ಅವೇನ್ ತುಯರ ತಿಕ್ಕೊಂದಿಜಿ. ದಯಪನಗ ಆಧುನಿಕತೆ ಮಾಡರ್ನೈಸೇಷನ್ ಪನ್ಪುನಂಚಿನ ವಿಚಾರ ಐತ ಮಿತ್ಗಾವೊಂದುಂಡು. ಐತ ಒಟ್ಟಿಗೆ ನಮ್ಮ ಹಳ್ಳಿಲೆಡು ಇತ್ತರ ನಿಕುಲು ಬಲೀಂದ್ರನ ಪೂಜೆ ಮಲ್ತೊಂದುಲ್ಲಾರು, ಬಲೀಂದ್ರನ ಲೆತ್ತೊಂದುಲ್ಲಾರು. ಐತ ಒಟ್ಟಿಗೆ ಇನಿತ ದಿನ ನಿಜವಾದಲ ನಮ್ಮ ತುಳುವೆರೆಗ್ ದೀಪಾವಳಿ. ನಿಕುಲು ಪಂದುಪ್ಪರು ಮುರನೆ ಐತಾರ ಇತ್ತನು ಸೋಮವಾರ ಇತ್ತನು ಇನ್ನು ನಮ್ಮ ಮಂಗಳವಾರಡುಲ್ಲ ಇನಿ ದೀಪಾವಳಿದ ವಿಚಾರ ಪಾತ್ರದಲ್ಲ. ನಿಜವಾದಲ ತುಳುವೆರೆಗ್ ಇನಿತ ದಿನ ನಿಜವಾಯಿನಂಚಿನ ದೀಪಾವಳಿ ಪನ್ಪುನಂಚಿನ ಪಾತ್ರ ಐಕಬೋಡ ದಿನಿತ ವಿಶೇಷ ಕಾರ್ಯಕ್ರಮ. ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನ್ ನಿತಿನ್ ಸಾಲಿಯ. ನಮ್ಮ ನಾಡು ತುಯರ ಪೋನಾಗ ಬೇತೆ ಬೇತೆ ವಿಚಾರಡ್ ದೀಪಾವಳಿನ ಆಚರಣೆ ಮನ್ಪೇರು. ಅಂಚಿನ ನಮ್ಮ ನಾರ್ತ್ ತುಯರ ಪೋನಾಗ, ಅಂಚಿನ ಉತ್ತರ ಭಾಗ ತುಯರ ಪೋನಾಗ ಕೆಲವು ಕಡೆ 5 ದಿನ ದೀಪಾವಳಿ ಪರ್ಬನ ಆಚರಣೆ ಮಲ್ಪುನ. ಅಂಡ ನಮ್ಮ ತುಳುವೆರೆಗ್ ಮೂಜಿ ದಿನದ ದೀಪಾವಳಿ ಪರ್ಬ ಆಚರಣೆ. ಆಯ್ತ ನಡುಟು ಇನಿತ ದಿನ ಭಾರಿ ಮಲ್ಲ ಮಟ್ಟದ ಒಂಜಿ ಪ್ರಾಮುಖ್ಯತೆಯನ್ನು ಪಡೆಯಿನ ಅಂಚಿನ ದಿನ. ಗೋಪೂಜೆ ಮಲ್ಪುವ, ಐತೊಟ್ಟಿಗೆ ಬಲೀಂದ್ರನ್ ಲೆಪ್ಪುವ, ಮಾತ ಕುಟುಂಬ ಸಂಸಾರ ಸಮೇತ ಒಟ್ಟು ಸೇರ್ದು ಮಲ್ಪುನಂಚಿನ ಒಂಜಿ ಪೊರ್ಲುದ ದಿನ ಇನಿತ ದಿನ. ಕೃಷಿ ಪ್ರಧಾನವಾಯಿನಂಚಿನ ನಮ್ಮ ಮಣ್ಣನ್ನು ನಂಬುದು ಬದುಕುನಂಚಿನ ಬೈದಿನಕ್ಕಲು ನಮ್ಮ ತುಳುವೆರು. ಅಂಚಾದುಪ್ಪುನಾಗ ಈ ನಮ್ಮ ತುಳುವೆರಿಗೆ ಇನಿತ ದಿನ ಭಾರಿ ಮಲ್ಲ ಮಟ್ಟದ ಪ್ರಾಧಾನ್ಯತೆ ಪ್ರಮುಖತೆ ಐತ ಒಟ್ಟಿಗೆ ಅರ್ಥಪೂರ್ಣವಾಯಿನಂಚಿನ ದಿನ. ದಾಯಿಗೆ ಇತ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ಸ್ ಬರೋದನ್ನು ಹೊರತು ಒಂದು ಬಲೆ. ಕರಾವಳಿಯಲ್ಲಿ ತುಳುವರ ದೀಪಾವಳಿ ಪರ್ಬದ ಆಚರಣೆ ಹೇಗೆ? ತುಳುನಾಡಿನ ದೀಪಾವಳಿಯಲ್ಲಿ ಪ್ರಮುಖ ಸ್ಥಾನ ಪಡೆದ ಬಲಿಯೇಂದ್ರ. ಕರಾವಳಿಗರು ಮುಖ್ಯವಾಗಿ ಪ್ರಕೃತಿ ಆರಾಧಕರು. ದೀಪಾವಳಿ ಹಬ್ಬದ ಸಮಯದಲ್ಲಿ ಕೃಷಿಯ ಜೊತೆಗೆ ಹಬ್ಬವನ್ನು ಆಚರಿಸುವುದು ಸಾಮಾನ್ಯ. ಕಾಡಿನ ನಿರ್ದಿಷ್ಟ ಮರವೊಂದರ, ಅಂದರೆ ಹಾಲು ಮರದ ರೆಂಬೆಯಲ್ಲಿ ಹಣತೆ ಹಚ್ಚುವ ಪದ್ಧತಿಯು ಕರಾವಳಿಯ ವಿವಿಧೆಡೆ ಇದೆ. ವಿಶೇಷವಾಗಿ ಬಲಿಯೇಂದ್ರನನ್ನು ಕೂ ಹಾಕಿ ಕರೆಯುವುದು ಇಲ್ಲಿನ ವಿಶೇಷತೆ. ಭಾರತದಲ್ಲಿ ಧನತ್ರಯೋದಶಿಯ ದಿನದಿಂದ 5 ದಿನಗಳ ದೀಪಾವಳಿ ಲೆಕ್ಕ ಹಾಕಲಾಗುತ್ತದೆ. ಆದರೆ ಕರಾವಳಿಯ ದೀಪಾವಳಿ ಸಾಮಾನ್ಯವಾಗಿ 3 ದಿನ ಆಚರಿಸಲಾಗುತ್ತದೆ. ಉಳಿದ 2 ದಿನಗಳು ಅಷ್ಟಾಗಿ ವಿಶೇಷವಾಗಿರುವುದಿಲ್ಲ. ಆ 3 ದಿನದ ಆಚರಣೆ ಸಾಕಷ್ಟು ವಿಶೇಷವಾಗಿರುತ್ತದೆ. ದೀಪಾವಳಿ ಮೊದಲ ದಿನ ಜಳಕ ಮಾಡೋಣ ಬನ್ನಿ. ಪ್ರತಿನಿತ್ಯ ಎಲ್ಲರೂ ಸ್ನಾನ ಮಾಡುತ್ತಾರೆ ಎನ್ನುವುದು ನಿಜ. ಆದರೆ ದೀಪಾವಳಿಯ ಮೊದಲ ದಿನ ಎಣ್ಣೆ ಸ್ನಾನಕ್ಕೆ ಇಲ್ಲಿ ಎಲ್ಲಿಲ್ಲದ ಮಹತ್ವ. ವರ್ಷವಿಡೀ ಕೃಷಿ ಭೂಮಿಯಲ್ಲಿ ದುಡಿದ ದೇಹವನ್ನು ಆರೈಕೆ ಮಾಡುವ ವಿಧಾನವೂ ಇದಾಗಿದೆ. ನರಕ ಚತುರ್ದಶಿಯಂದು ಬೆಳಗ್ಗೆ ಬೇಗ ಎದ್ದು ಸ್ನಾನ ಮಾಡಬೇಕು. ಮನೆ ಮಂದಿಯೆಲ್ಲ ಎಣ್ಣೆ ಹಚ್ಚಿಕೊಂಡು ಸ್ನಾನ ಮಾಡುತ್ತಾರೆ. ಅಂದು ಬೆಳಗಿನ ಉಪಹಾರ ಬಜಿಲ್, ಅಂದರೆ ಅವಲಕ್ಕಿ. ಮೊದಲೆಲ್ಲ ಈ ಸ್ನಾನದ ಸಂಭ್ರಮ ಬೇರೆ ರೀತಿ ಇತ್ತು. ಮನೆಯ ಎಲ್ಲಾ ಗಂಡಸರು ಮೈಗೆ ಎಣ್ಣೆ ಹಚ್ಚಿಕೊಂಡು ಗಂಟೆಗಟ್ಟಲೆ ತಮ್ಮ ಸ್ನಾನದ ಸರದಿಗೆ ಕಾಯಬೇಕಿತ್ತು. ಈಗ ಶಾಸ್ತ್ರಕ್ಕಷ್ಟೇ ಎಣ್ಣೆ ಹಚ್ಚುತ್ತಾರೆ. ಎಣ್ಣೆ ಸ್ನಾನ ದೇಹಕ್ಕೆ ಉತ್ತಮವಾಗಿದ್ದು ತಪ್ಪದೆ ಎಲ್ಲರೂ ಮಾಡಬಹುದು. ಈ ಚಳಿಗಾಲದಲ್ಲಿ ಎಣ್ಣೆ ಸ್ನಾನ ಅತ್ಯಂತ ಅಗತ್ಯವೂ ಹೌದು. ದೀಪಾವಳಿ ದಿನ ಇಂತಹ ಆಚರಣೆ ತಂದ ಪೂರ್ವಿಕರ ಐಡಿಯಾ ಮೆಚ್ಚಲೇಬೇಕು. ಲಕ್ಷ್ಮೀ ಪೂಜೆ. ಕರಾವಳಿಯಲ್ಲಿ ಎಲ್ಲರಂತೆ ದೀಪಾವಳಿ ಹಬ್ಬದ ಸಮಯದಲ್ಲಿ ಲಕ್ಷ್ಮೀ ಪೂಜೆ ಇದ್ದೇ ಇರುತ್ತದೆ. ಅಮಾವಾಸ್ಯೆಯ ದಿನದಂದು ಲಕ್ಷ್ಮೀ ಪೂಜೆ ನಡೆಸಲಾಗುತ್ತದೆ. ಕರಾವಳಿಯಲ್ಲಿ ಬ್ರಾಹ್ಮಣರು, ವೈದಿಕರು ಲಕ್ಷ್ಮೀ ಪೂಜೆ ಮಾಡುತ್ತಾರೆ. ಉಳಿದವರು ಲಕ್ಷ್ಮೀ ದೇವರ ಫೋಟೋಗೆ ಕೈ ಮುಗಿಯುತ್ತಾರೆ. ಈಗ ಬೆಂಗಳೂರಿನಂತಹ ನಗರಗಳಲ್ಲಿ ಲಕ್ಷ್ಮೀ ಪೂಜೆ ಇತ್ಯಾದಿಗಳ ಆಚರಣೆ ತಿಳಿದವರು ಊರಲ್ಲಿಯೂ ಲಕ್ಷ್ಮೀ ಪೂಜೆ ಮಾಡುತ್ತಿರಬಹುದು. ಆದರೆ ಮೊದಲು ಲಕ್ಷ್ಮೀ ಪೂಜೆ ಎಂಬ ಆಚರಣೆ ಇರಲಿಲ್ಲ. ಮೂರನೇ ದಿನದ ಸಂಭ್ರಮ. ಕರಾವಳಿ ಜನರಿಗೆ ನಿಜವಾದ ದೀಪಾವಳಿ ಸಂಭ್ರಮ ದೊರಕುವುದು ಬಲೀಂದ್ರ ಪೂಜೆಯ ದಿನದಂದು. ಅಂದು ಬಲೀಂದ್ರ ಪೂಜೆ ಮತ್ತು ಗೋಪೂಜೆ ಇರುತ್ತದೆ. ಬಲೀಂದ್ರ ಪೂಜೆಗಾಗಿ ಕೃಷಿ ಕುಟುಂಬಗಳು ತುಳಸಿ ಗಿಡದ ಪಕ್ಕ ವಿಶೇಷವಾಗಿ ಎರಡು ಕಂಬಗಳನ್ನು, ಅಂದರೆ ಸೊನೆ ಇರುವ ಮರ ನೆಟ್ಟು ಅದರ ಮೇಲೆ ಹಣತೆ ಬೆಳಗುತ್ತಾರೆ. ಜೊತೆಗೆ ಆ ಕಂಬಗಳಿಗೆ ಅಲಂಕಾರ ಮಾಡಿ ಥೇಟ್ ಬಲೀಂದ್ರನಂತೆ ರೂಪ ಕೊಟ್ಟಿರುತ್ತಾರೆ. ಬಾಳೆಗಿಡದ ದಂಟಿನಿಂದ, ಹೂವುಗಳಿಂದ ಅಲಂಕರಿಸಿ ಸುಂದರ ರೂಪ ಕೊಟ್ಟಿರುತ್ತಾರೆ. ಮೂರನೇ ದಿನದಂದು ತಮ್ಮ ಹಟ್ಟಿಯಲ್ಲಿರುವ ದನಗಳಿಗೆ, ಕರುಗಳು, ಎಮ್ಮೆ ಕೋಣಗಳಿಗೆ ಸ್ನಾನ ಮಾಡಿಸಿ, ಅವುಗಳ ಕೊರಳಿಗೆ ಹಾರ ಹಾಕಿ, ತಿನ್ನಲು ತಿನಿಸು ತಿಂಡಿ ನೀಡಿ, ಆರತಿ ಬೆಳಗಿ ಪೂಜಿಸುತ್ತಾರೆ. ಗೋಪೂಜೆಯು ಕರ್ನಾಟಕದ ವಿವಿಧ ಪ್ರದೇಶಗಳಲ್ಲಿ ವೈವಿಧ್ಯಮಯವಾಗಿ ಮಾಡುತ್ತಾರೆ. ಇದೇ ದಿನ ಕೃಷಿ ಕುಟುಂಬ, ವಿಶೇಷವಾಗಿ ಭತ್ತದ ಗದ್ದೆ ಇರುವ ಮನೆಗಳಲ್ಲಿ ನೇಗಿಲು, ನೊಗ, ಪಿಕ್ಕಾಸು, ಕತ್ತಿ, ಪೈರು ಕೊಯ್ಯುವ ಕತ್ತಿ ಇತ್ಯಾದಿಗಳನ್ನು ತೊಳೆದು ಜೋಡಿಸಿ ಪೂಜೆ ಸಲ್ಲಿಸುತ್ತಾರೆ. ಮೂರನೇ ದಿನದಂದು ಬೆಳ್ಳಂಬೆಳಗ್ಗೆ ಮನೆಯ ಮಕ್ಕಳು ಎದ್ದು ಬೇಲಿಯಲ್ಲಿರುವ ಕಾಡು ಹೂಗಳನ್ನು ಕೊಯ್ದು ತರುತ್ತಿದ್ದರು. ಆ ಸಂಭ್ರಮ ಈಗ ಮರೆಯಾಗಿದೆ. ಈಗ ಪೇಟೆಯಿಂದ ಹೂಗಳನ್ನು ತರುತ್ತಾರೆ. ಬಲೀಂದ್ರ ಮರ. ಮೂರನೇ ದಿನದಂದು ಬಲೀಂದ್ರ ಮರಕ್ಕೆ ವಿಶೇಷ ಪೂಜೆ ಸಲ್ಲಿಸುತ್ತಾರೆ. ಹಾಳೆ ಮರದ ಕಂಬವೊಂದನ್ನು ಮನೆಯ ಮುಂದೆ ಗದ್ದೆಯಲ್ಲಿ ಹಟ್ಟಿಯ ಪಕ್ಕ ನೆಡುತ್ತಾರೆ. ಅದರ ಮೇಲೆ ಹಣತೆ ಬೆಳಗುತ್ತಾರೆ. ಇದು ಬಲೀಂದ್ರನನ್ನು ಪ್ರತಿನಿಧಿಸುತ್ತದೆ. ಇದೇ ಬಲೀಂದ್ರ ಗಿಡದ ಮುಂದೆ ನಿಂತು "ಕೂ ಬಾ ಬಲೀಂದ್ರ" ಎಂದು ತುಳು ಶೈಲಿಯಲ್ಲಿ ಕರೆಯುತ್ತಾರೆ. ಒಂದು ಮನೆಯಿಂದ ದೂರದ ಇನ್ನೊಂದು ಮನೆಗೆ ಕೇಳಿಸುವಂತೆ ಸಂಭ್ರಮದಿಂದ ಕೂ ಎಂದು ಕರೆಯುವ ಸಂಭ್ರಮವೇ ಬೇರೆ. ಈ ದಿನ ಬಲೀಂದ್ರ ಪೂಜೆಗೆ ಚೆಂಡು ಹೂವು, ಪಾದೆ ಹೂವು, ಹಿಂಗಾರ ಇತ್ಯಾದಿಗಳು ಅಗತ್ಯವಿರುತ್ತದೆ. ಬಲಿಯೇಂದ್ರನನ್ನು ಕೂ ಎಂದು ಕರೆಯುವುದಕ್ಕೆ ಬಲೀಂದ್ರ ಲೆಪ್ಪುನು ಎನ್ನುತ್ತಾರೆ. ಮೊದಲೆಲ್ಲ ಬಲೀಂದ್ರನನ್ನು ಕರೆಯುವುದಕ್ಕೆ ಪಾಡ್ದನ, ಕತೆ, ಗಾಯನಗಳನ್ನು ತುಳುವರು ಹಾಡುತ್ತಿದ್ದರು. ಇದು ಈಗ ಅಪರೂಪವಾಗಿದೆ. ವಿಷ್ಣುವು ವಾಮನನಾಗಿ ಬಲಿಚಕ್ರವರ್ತಿಯನ್ನು ಪಾತಾಳಕ್ಕೆ ತಳ್ಳಿದ ದಿನವಾಗಿರುವುದರಿಂದ, ದೀಪಾವಳಿ ಹಬ್ಬದಂದು ಒಂದು ದಿನ ಆತನಿಗೆ ಭೂಲೋಕಕ್ಕೆ ಆಗಮಿಸಲು ವರವಿರುವುದರಿಂದ, ಅಂದು ಬಲಿಯೇಂದ್ರ ಬರುವುದನ್ನು ದೀಪಾವಳಿ ಸಂಭ್ರಮವಾಗಿ ತುಳುವರು ಸ್ವಾಗತಿಸುತ್ತಾರೆ. ಬಲಿರಾಜನನ್ನು ಸ್ವಾಗತಿಸುವ ಈ ದಿನ ಪಟಾಕಿ ಸಿಡಿಸುವ ಸಂಭ್ರಮವೂ ಹೆಚ್ಚಿರುತ್ತದೆ. ಎಲ್ಲೇ ಇದ್ದರೂ ದೀಪಾವಳಿ ಹಬ್ಬದಂದು ತಮ್ಮ ಊರಿಗೆ ಬರಲು ಹಾತೊರೆಯುತ್ತಾರೆ. ಉದ್ಯೋಗ ಮತ್ತು ಇತರೆ ಕಾರಣದಿಂದ ಊರಿನಿಂದ ದೂರವಿರುವವರು ಪರಸ್ಪರ ಭೇಟಿಯಾಗುವ ಸಂದರ್ಭವೂ ಇದಾಗಿದೆ. ಒಂದು ಬಾರಿ ಪೊರ್ಲುದ ನಮ್ಮ ತುಳುವೇರ್ನ ಆಚರಣೆ. ಅಂಡ ದುಂಬುದ ಕಾಲಡ್, ಅಂಚನ ಪಿರಾಕದ ಕಾಲಡ್ ಇತ್ತು ನನ್ನ ಇತ್ತದ ಕಾಲಘಟ್ಟಡ್ ಇನ್ನೇನು ನಮ್ಮ ತೂಪುನು ಬಾರಿ ಕಮ್ಮಿ, ಬಾರಿ ಕಡಿಮೆ ಅದು ಪೋತು. ನಾವು ಬೇಜಾರದ ಸಂಗತಿ. ಅಂಡ ಅವೇತೋ ಜನ ಇತ್ತ ಈ ಕಾರ್ಯಕ್ರಮ ತೂವೊಂದುಪ್ಪುನಾಗ, ಈ ದೃಶ್ಯವಳಿನ ತೂವೊಂದುಪ್ಪುನಾಗ, ಒಂಜನೊಂಜಿ ಕಾಲಡ್, ದುಂಬುದ ಕಾಲಡ್ ನಮ್ಮಲ ಇಂಚಿನ ಬಲೇಂದ್ರನ್ ಲೆತ್ತುಂದಿತ್ತ, ಬಲೇಂದ್ರನ್ ಕೂಪಂದು ಲೆತ್ತುಂದಿತ್ತ, ಇಂಚಿನ ನಮ್ಮ ಪೊರ್ಲುದ ಒಂಜಿ ದೀಪಾವಳಿ ಆಚರಣೆ ಮಲ್ತೊಂದಿತ್ತ ಪನ್ಪುನಂಚಿನ ವಿಚಾರ ನಿಕ್ಲೆ ನೆನೆ ಬರದುಪ್ಪುಂಡು. ಐತೊಟ್ಟಿಗೆ ಐಕು ಬೋಡದ ನೀತ ಕಾರ್ಯಕ್ರಮ ದೇಪನಾಗ ನಿಕ್ಲು ಮಾತಿರ್ಲ ಇಲ್ಲಾಡೆ ದೀಪ ಪೊತ್ತಾದಾರು, ಐತ ಒಟ್ಟಿಗೆ ಪಟಾಕಿ ಬಿಡೊಂದುಲ್ಲಾರು. ಅರ್ದೊಕ ಮುರಣಿ ನಮ್ಮ ಎಣ್ಣೆ ಸ್ನಾನ ಮೀದು, ಐತೊಟ್ಟಿಗೆ ಬಜಿಲನ್ ಪುರ ತಿಂದದು, ಐದೊಕ್ಕ ಇಲ್ಲಾಡು ಗೂಡು ದೀಪನ್ ಪುರ ಏರಾದು, ಐತೊಟ್ಟಿಗೆ ಪಟಾಕಿ ಪುರ ಬುಡ್ದು, ಹೊಸ ಅಂಗಿ ಪುರ ಪಾಡ್ದು, ನಮ್ಮ ದೀಪಾವಳಿದ ಖುಷಿಟುಲ್ಲ ಸಂಭ್ರಮಡುಲ್ಲ. ಐಕು ಬೋಡದ ನಿತ ಪ್ರೈಮ್ ಟೈಮ್ ಇಡು. ಅವೇ ಒಂಜಿ ಖುಷಿ, ಅವೇ ಒಂಜಿ ನೆನಪು, ಅವೇ ಒಂಜಿ ಸಂಭ್ರಮ, ಅವೇ ಒಂಜಿ ಧನಾತ್ಮಕವಾಯಿನಂಚಿನ ಚಿಂತನೆ ನಮ್ಮ ಮನಸ್ಸುಡಾವಡು, ನಮ್ಮ ಬಾಳುಡಾವಡು ಪನ್ಪಂಚಿನ ದೃಷ್ಟಿ ನಿಂತನ ವಿಶೇಷ ಕಾರ್ಯಕ್ರಮ ಐಕು ಬೋಡಾದ. ಧನಾತ್ಮಕವಾಯಿನಂಚಿನ ಚಿಂತನೆ, ಧನಾತ್ಮಕವಾಯಿನಂಚಿನ ವಿಚಾರನ ನಮ್ಮ ಸಮಾಜಕ್ಕೆ ಪಟ್ಟು ನಂಚಿನ ಅತಿದಿನ ಕುಲಿನಿತ ಕಾರ್ಯಕ್ರಮ ಎಂಕಲೊಟ್ಟಿಗೆ ಉಲ್ಲೇರು. ದೆಪಣಗ ಈ ನಮ್ಮ ತುಳುನಾಡದ ಪೊರ್ಲುದ ತುಡಾರ್ ಪರ್ಬ ನೆತ್ತ ಒಂಜಿ ಆಚರಣೆದ ವಿಶೇಷದಾದ ಮಹತ್ವದಾದ ಪನ್ಪುನಂಚಿನ ವಿಚಾರ, ಕೆಲವು ಪ್ರಶ್ನೆಗಳ ಉಂಡಿ ಅಂಡ ಅವೆಲ್ಲ ಕೇನೋಡ ಆಪುಂಡ. ಎಂಕಲೊಟ್ಟಿಗೆ ಜನಪದ, ತುಳು ಜನಪದ ಸಂಸ್ಕೃತಿ ವಿದ್ವಾಂಸರು ಎಂಕಲೊಟ್ಟಿಗೆ ಆತ್ಮೀಯವಾಯಿನಂಚಿನ ಸ್ವಾಗತ ನಮ್ಮಂತೊಂದುಲ್ಲ. ಸುರುಕಾದ್ ಕೆ ಕೆ ಪೇಜವರ ಸರ್, ಎಂಕ್ಲ ಗುರು ಸಮಾನರಾಯನಂಚಿನ ಕೆ ಕೆ ಪೇಜವರ ಸರ್, ಆತ್ಮೀಯವಾಯಿನಂಚಿನ ಸ್ವಾಗತ ಸರ್. ನಮಸ್ತೆ ಸರ್. ನಮಸ್ತೆ. ಆಯ್ತೊಟ್ಟಿಗೆ ಎಂಕಲೊಟ್ಟಿಗೆ ನಮ್ಮ ತುಳು ಜನಪದ ಸಂಸ್ಕೃತಿಯ ಯುವ ಚಿಂತಕೇರುಲೇರು, ಆತ್ಮೀಯವಾಯಿನಂಚಿನ ಸ್ವಾಗತ ನಮ್ಮಂತೊಂದುಲ್ಲ. ಉದಯ್ ಆಚಾರ್ಯ ಸರ್, ಆತ್ಮೀಯವಾಯಿನಂಚಿನ ಸ್ವಾಗತ ಸರ್. ನಮಸ್ತೆ ಸರ್. ರಡ್ಡ್ ಅತಿಥಿನ ಕುಲ್ಲ ಇನ್ನಿತ ಕಾರ್ಯಕ್ರಮ ಎಂಕಲೊಟ್ಟಿಗೆ ಜಾಯಿನ್ ಆಗ್ತಾರೆ. ದೆಪನಗ ನಮ್ಮ ತುಳುನಾಡದ ಪೊರ್ಲುದ ತುಡರ್ ಪರ್ಬ ದೀಪಾವಳಿ ಪಂದ್ ಪನ್ಪ. ದುಂಬುದ ದೀಪಾವಳಿ ಬೇತೆ ಇತ್ತು, ಇತ್ತದ ದೀಪಾವಳಿ 100% ಬೇತೆ ಆತಂಡು, ದಾಲ ಮನ್ಪೇರ್ ಲಾಪುಜಿ. ಅಂಡ ಆಯ್ತ ನಡುಟು ಆ ನಂಬಿಕೆ, ಆ ಒಂಜಿ ನಂಬೊಲಿಗೆ, ಅತಡ ಆ ಒಂಜಿ ದೀಪಾವಳಿ ಪನ್ಪುನಂಚಿನ ಆತ್ಮೀಯವಾಯಿನಂಚಿನ ಅನುಬಂಧದ ಅದೊಂಡು, ಆ ಒಂಜಿ ಆತ್ಮೀಯವಾಯಿನಂಚಿನ ಸಂಬಂಧದ ಅದೊಂಡು, ಅವು ಅಂಚನೆ ಊರಿದಂಡು. ಆಯ್ತೊಂಜಿ ನೆನಪು, ಆಯ್ತೊಂಜಿ ಮೆಲುಕು ಮಾತ ಮಲ್ಪೊಡು ಆಪುಂಡು. ಆಯ್ತು ಒಟ್ಟಿಗೆ ದೀಪಾವಳಿ ಪನ್ನಾಗ ನಮ್ಮ ಕೇರಳಡ್ ಓಣಂ ಆ ಸಂದರ್ಭಡ್ ಬಲೀಂದ್ರನ ಕುಲ್ಲೆಪ್ಪುವೆರ್. ನಮ ಲೆಪ್ಪುನು ಬಲೀಂದ್ರನ್ ಈ ದೀಪಾವಳಿದ ಸಂದರ್ಭಡ್ ಐಕ್ಲ ನಿಕ್ಲ ದಾದ ಸಂಬಂಧ ಪಂಪುನಂಚಿನ ಪ್ರಶ್ನೆ ಕೇರ್ನಕುಲ್ಲೆರ್. ಐತ ಬಗ್ಗೆ ಲಾನ್ ಪಾತೆರ್ವೆ. ಐತ ಒಟ್ಟಿಗೆ ದೀಪಾವಳಿ ಪಂಡ ದಾದ ನಿಜವಾದ್ಲ, ದೀಪಾವಳಿದ ಸುರುತ ದಿನ ಅವು ಸೈತಿನಕ್ಲಿನ ದಿನನ, ಅತಡ ನಡುತ ದಿನ ಅವು ಇತ್ತಿನಕ್ಲಿನ ದಿನನ, ಅಥವಾ ಇನಿತ ದಿನ ಅವು ನಮ್ಮ ಗೋವುದ ದಿನ ಪನ್ಪುನಂಚಿನ ಬಾರಿ ಪುಣ್ಯದ ದಿನ ಇನಿತ ದಿನ. ನೋ ಡೌಟ್ ಆ ಒಂಜಿ ವಿಚಾರಡ್ ಬಲೀಂದ್ರನ್ ಲೆಪ್ಪುನ ದಿನಲ ಅಂದ್ ಅಂಚ ಪುರೊಪ್ಪುನಾಗ ಸುರುಕಾದಿಯಾನ್ ಕೆ ಕೆ ಪೇಜೋರ ಸರ್ ದಾದಾ ಪನ್ಪಾರ್ ಸರ್, ಈ ಸಲದ ದೀಪಾವಳಿ ಇರೆಗೆ ಎಂಚ ಅಂಡನೆ ನಾನು ಸುರುಕಾದ ಬರ್ಪೆ. ದಯಪನಗ ಪಾತಿರ್ ನೆಡ್ ದುಂಬು ದೀಪಾವಳಿದ ಮಹತ್ವ ಇಂದೆನ್ ಪೂರ ಪಾತೆರ್ ಆಂಡ ದೀಪಾವಳಿ ಈ ಸಲದ ದೀಪಾವಳಿ ಇರೆಗೆ ಎಂಚಾಂಡ್, ದುಂಬು ಆಚರಣೆ ಮಲ್ತೊಂತಿನ ದೀಪಾವಳಿಗ್ಲ ಇತ್ತ ಆಚರಣೆ ಮಲ್ಪುನ ದೀಪಾವಳಿಗ್ಲ ಇದು ದಾದ ಡಿಫ್ರೆನ್ಸ್ ಉಂಡ, ಅತ್ ಸಾರ್ಥಕತೆ ಉಂಡ, ಅತ್ ಬೇಜಾರು ಉಂಡ ಅಂತ? ತುಳುಟು ಒಂಜಿ ಶಬ್ದ ಉಂಡು ಸರ್ ನಿತಿನ್ರೆ, ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೇಲ್ದ ಕೊಡಿ ಪರ್ಬ ಅಂತ. ಆ ಶಬ್ದ ಉಂಡತೆ ಅರ್ಥಪೂರ್ಣವೇನ ಶಬ್ದ. ನಂಗೆ ಖಾಲಿ ಒಂಜಿ ಡಯಲಾಗ್ ಅಂದಾವು, ಒಂಜಿ ವಾಕ್ಯ ಅಂದಾವು, ಆ ಆ ಶಬ್ದಲು ಉಂಡತೆ ಅತ್ಯಂತ ಅರ್ಥಗರ್ಭಿತ. ದುಂಬುದ ಆ ಪರ್ಬ ಈರು ಪಂಡಂಚಿದ ಪರ್ಬ ಉಂಡತೆ, ಆ ಪರ್ಬಗುಲ ಇನಿಕ್ ಇನಿತ ಪರ್ಬಗುಲ ರಾತ್ರ ಪಗೆಲ್ದ ಎತ್ವಾಸಿ, ರಾತ್ರ ಪಗೆಲ್ದ ಎತ್ವಾಸಿ. ದಯಗಿಂದ ಕೇಳಿ ಒಂಜಿ ಎಲ್ಲೇ ಉದಾಹರಣೆ ಪನ್ಪೇನೆ. ನಮ್ಮ ದುಂಬು ಈ ಊರುಡುಪ್ಪುನಾಗ ಅಲ್ಪ ಇತ್ತ ಒಂಜಿ ಕೆಲವು ವಿಜುವಲ್ ತೋಜಿ ಪಯಾರ್ನಿಕು. ಆ ಬಲಕ್ಕಿ ಮರ, ಐಕ್ ಬಲಕ್ಕಿ ಮರ ಬಂಡಿ. ಬಲಕ್ಕಿ ಮರ. ಬಲಕ್ಕಿ ಮರ. ಆ ಬಲಕ್ಕಿ ಮರಗ್ ಸಿಂಗಾರ್ದು ಐಡ್ದು ಬೊಕ್ಕ ಇಲ್ಲೆಡ್ ಮಲ್ಪುನ ಚಿತ್ರ ಪೂಜೆ, ಐಡ್ದು ಬೊಕ್ಕ ದುಮಿನಾನಿ ಸುರುತ್ತಾನಿ ನಮ್ಮ ತೀರ್ಪೋತಿನಕ್ಲೇನು ನೆನಪು ಮಲ್ಪುನ ದಿನ, ಮನದಾನಿ ಬಲೇಂದ್ರನ್ ಲೆಪ್ಪುನ ದಿನ, ಐತ ಐತ ನೀರು ಮೀಪಿನ ಪರ್ಬ, ಐತ ಮರ ಇಂಚ ಇಂಚ ಬೇತೆ ಬೇತೆ ಉಂಡು. ಈ ತೆನ್ಕಾಯಿ ಮರ್ಗಿಲ್ ಬಡಕಾಯಿ ಮರ್ಗಿಲ್ ಒಂತೆ ಎತ್ವಾಸಿ ಉಂಡು. ದಯಂದು ಬಂಡ ಸುರುಟು ಬಡಕಾಯಿ ಇಂಚಿ ತೆನ್ಕಾಯಿ ಬೈದಿನಿಗೆ. ಏರಿ ಬಲಿ ಅಂದ್ರೆ ಬಡಕಾಯಿ ಹಿಡಿದು ತೆನ್ಕಾಯಿ ಬೈದಿನಿಗೆ. ಅಂಚೆ ಹಿಡಿದ್ರೆ ಬಡಕಾಯಿ ಹಿಡಿದು ತೆನ್ಕಾಯಿ ಬರೋದು ಬರೋದು ಪುನಗ ಹಿಡಿದು ಪಕ್ಕ ಉದ್ಯಾವರ ತುದ್ದೆ ದಾಟಿ, ಉದ್ಯಾವರ ತುದ್ದೆ ದಾಟಿ ಮುಲ್ಕಿದ ಉದ್ದೆ ದಾಟಿರಿ. ಅಪ್ಪಗ ಅಪ್ಪಗ ಜಡ್ಡೆ ಅಲ್ಪ ಸಂದರ್ಭ ಬರ್ಪುಂಡು. ಈ ಬನ್ನಾಗ ಇಂಚೆನೇ ಬಲ ಬಂದು ನಾವು ಇಂಚೆ ಬರ್ಪುಂಡು ಬಂಡ ಕರ್ಗಲ್ಲು ಕಾಯಾನಗ ಬೊರ್ಗಲ್ಲು ಪೂಪೋನಗ ಅವು ಗೊತ್ತುಂಡು, ಮಾತ್ರೆಲ್ಲ ಗೊತ್ತುಂಡು. ಅವು ಇಂಚೆ ಹೊರಡು ಕೆಂಡ ಅರಕ್ಕದ ಬಟ್ಟೆ ಓಡುಡು, ಮಯನದ ಮೋಂಟು ಜಲ್ಲೋಡು, ಕೊಟ್ಟುಗು ಗೊಂಡೆ ಪೂ ಕಟ್ಟೊಂದು ಬಲ್ಲ ಬಲ್ಲಿ ಅಂದ್ರೆ ಬಂತಿನ ಆ ದಿನಲ್ಲ ಇನಿ ಪ್ಯಾಂಟ್ ಅದ್ರ ನಡುಟು ನಮ್ಮ ಇನಿ ಕುಲ್ಲೊಂದು ಮಲಮಲ್ಲ ಕಾರ್ಖಾನದ ನಡುಟು ಮಲಮಲ್ಲ ಬಾಂಗಕ್ಕೆ ಏನು ಹಂಚಿದ್ರೆ ಪೊರ್ತೀನಿ. ಬಾಂಗಂದ ಬಣ್ಣ ಆ ಕಾರ್ಖಾನದ ಶಬ್ದ, ಆ ಕಾರ್ಖಾನೆ ಶಬ್ದಲುಂಡು ನಮ್ಮ ಕಂಡೋಲ್ ಪೂರ ಪೋತುಂಡು ಮಲಮಲ್ಲ. ಐತೆ ಉದಾಹರಣೆಗೆ M R P L ಪನೊಲಿ, B S F ಪನೊಲಿ, ನಾನೊಂಜಿ ಬೊಕ್ಕ ಒಂಜಿ ಬೊರ್ತಿನಾಥ್ ಪನೊಲಿ, ಈರ್ ಅಂಚಿ ಪರಡ ನಾಗಾರ್ಜುನ ಉಂಡು, ಈರ್ನ ಪವರ್ ಪ್ಲಾಂಟ್ ಇಂಚಿನ ಪೂರ ಬೊರ್ತಿನಾಥ್ ಉಂಡು. ಇಂದತ್ತ ನಡುಟು ನಮ್ಮ ಆ ಪರ್ಬೋಲಿನ ಪೂರ ಆ ಕಾರ್ಖಾನೆಯಲ್ಲಿ ನಿಂಗಿದು ಬಿಡ್ತಾವ ಅನ್ಪಿದ್ಯಾ. ಅದೇ, ಓಕೆ. ಎನ್ನ ಜೀವಮಾನ ಅತ್ಯಂತ ಯಾನು ಸಂಭ್ರಮಿಸಿದಿನ ದುಂಬುದ ಎಲ್ಲಿ ಹಿಡಿದು ಇನಿ ಮುಟ್ಟಲ್ಲ ದೀಪಾವಳಿ ಪರ್ಬ ಮಾತ್ರ. ಅಟ್ಟೆಮಿ ಬರಡು, ಚೌತಿ ಬರಡು, ನಾನೊಂಜಿ ಬೊಕ್ಕೊಂಜಿ ಒವ್ವೇ ಬರಡು, ಆಡ ದೀಪಾವಳಿ ಬಣ್ಣ ಹಿಂಗೆ ಭಯಂಕರ ಖುಷಿ, ಭಾರಿ ಖುಷಿ. ಹೆಂಗೆ ದಯಪಣ್ಣೊಂಜಿ ಬೊಲ್ಪುದ ಪರ್ಬ ಅಂದ್. ಕೆಲವರು ಮಸ್ತ್ ಜನಕ್ಕೆ ಏನಿಲ್ಲ ಉದಯಗನ್ ಯಾರು ಪನ್ಪಿನ ಜ್ಞಾನದ ಪರ್ಬ ಪನ್ಪಿನ. ಆ ತುಡಾರ್ ಪನ್ಪಿನ ಶಬ್ದಾರ್ಥದ ಅಂದ್ರೆ ಜ್ಞಾನ. ಜ್ಞಾನ. ಆ ಜ್ಞಾನನು ಕೊರ್ಪಿನ ಪರ್ಬನೇ ಅವು ತುಡಾರ್ ಪರ್ಬ. ತುಡಾರ್ ಪರ್ಬ. ಪೇಜವರ ಸರ್, ಇತ್ತೆ ನಮ್ಮ ಈರ್ಪಣ್ಣ ಸತ್ಯ ಇತ್ತದ ಕಾಲಘಟ್ಟಡ್ ಇನಿತ ದಿನ ನಿಜವಾದ ಮೂಜಿನ ದಿನ ನಮಕ್ ಬಾರಿ ಬಾರಿ ಗೌಜಿ- ಗೌಜಿದ ದಿನ. ಗೌಜಿ ದಿನ. ಐಕೊಂಜಿ ದೀಪಾವಳಿ ಪಂಡಗ ನಮ್ಮ ಇನಿತ ದಿನ ಮೂಜಿನ ದಿನ ಅಂತ ಮಸ್ತ್ ಜನ ಪನ್ಪೆರೆ. ತುಳುವೆರೆಗ್ ಬೋಡ ಅದು ಪುನಂಚಿನ ದೀಪಾವಳಿ ನಿಂತ ದಿನ. ಅಂಚ ಪುನಕ್ ಮಸ್ತ್ ಜನ ಇತ್ತೆ ದೀಪ ಬೊತ್ತಾದ್ರೆ ಇಲ್ಲಾಡ್ ಪಟಾಕಿಲ ಪೂರ ಬುಡೊಂದುಲ್ಲೆರ್. ಬುಡೊಂದುಲ್ಲೆರ್. ಕಾರ್ಯಕ್ರಮ ತೂವೊಂದುಲ್ಲೆರ್. ಆ ಸಂದರ್ಭಡ್ ಬಲೀಂದ್ರ ಲೆಪ್ಪುನಂಚಿನ ಒಂಜಿ ಪೊರ್ಲು ತೂವೊಡೊಂದು ಇರ್ನ ಬಾಯಿಡ್ ಮಾತೆರೆಗ್ಲ. ಬಾರಿ ಪೊರ್ಲುದ ಸಾಹಿತ್ಯ. ಬರ್ರಿ ಅಂದ್ರೆ ನಮ್ಮ ಲೆಪ್ಪುನಾಗ ಎಂಚೆ ಲೈದ ಅಂತ ಪಾಡ ನಾನು ಈ ಬರೋಡ್ಚಿ ಅಂಚೆ ಮಲ್ಪೆರೆ ಸಾಧ್ಯ ಅಜ್ಜಿಂದ ಅಂಚ ಓ, ಹೋ, ನಾನು ಲೈದಿನ ಮಾತ್ರ. ಕರ್ಗಲ್ಲು ಕಾಯಾನಗ ಬೊರ್ಗಲ್ಲು ಪೂಪೋನಗ, ಕರ್ಗಲ್ಲು ಪಂಡ ಕಪ್ಪು ಕಲ್ಲು, ಅವು ಕಾಯ ಓಡು, ಕಾಯಾರ ಸಾಧ್ಯತೆ ಉಂಡ ಇಜ್ಜಿ. ಬೊರ್ಗಲ್ಲು ಪೂ ಪೋಡು, ಬೊರ್ಗಲ್ಲು ಬೊರ್ಗಲ್ ಬುಲ್ಗಲ್ಲು ಅವು ಪೂ ಅವಡು, ಯಾರ ಸಾಧ್ಯ ಉಂಡ. ಕರ್ಗಲ್ಲು ಕಾಯಾನಗ ಬೊರ್ಗಲ್ಲು ಪೂಪೋನಗ ಉಪ್ಪು ಕರ್ಪೂರನಗ ಜಾಲು ಪಾದನಗ ಗೊಡ್ಡೆರ್ಮೆ ಗೋಣೆ ಅನಗ ಅಜ್ಜಿ ದಂಟದ ಅಜ್ಜಿ ಮದ್ಮಲಾನಗ ಕುಟ್ರಿಂಜೆ ಕೋಡಿಜಾನಗ ಆ, ಆ, ನಮ್ಮ ತುಂಬದರಿಟ್ಟು ಕೂಟಾನಗ ನೆಕ್ಕಿದರಿಟ್ಟು ಆಟಾನಗ ಅಲೆಟ್ಟು ಬೊಲ್ನೆ ಮುರ್ಕುನಗ ಈ ಅಲೆತ್ತನೆ ಅಲೆ ನೀರುಂಡದೆ ಐಟು ಬೊಲ್ನೆ ಮುರ್ಕರ ಸಾಧ್ಯ ಉಂಡ ಸಾಧ್ಯನೇ ಇಜ್ಜಿ. ಇಂಚಿತ ಜಾಲು ಪಾದನಗ ಇಂಚಿತ್ರ ಪೂರ ಒಂದು ಪೂರ ಆನಗ ಈ ಬಲ್ಲ ಬಲ್ಲಿ ಅಂತ ಪಂಡಿ ಐತ ಅರ್ಥ ಬರೋಚ್ಚಿ. ಬರೋಡ್ಚಿ. ಬರೋಚ್ಚಿ ಪಂಡ ಬರೆಯರ್ ಸಾಧ್ಯನೇ ಇಜ್ಜಿ ಇಂದು. ನಮ್ಮ ಮೋಕೇಡು ನಮ್ಮ ಉಡಲ್ ದಿಂಜಿದು ಬಲ ಪನ್ಪಾತೆ. ಇಂದು ತುಂಬೆದಡಿ ತುಂಬೆದಡಿ ಪಂಡ ತುಂಬೆದ ದೈ ಇತೆ ಮಲ್ಲ ಐತಾಡಿಟ್ಟು ಆಟ ಅವಡು. ಇಂಜಿನೇ ಈರ್ನ ಯಕ್ಷ ತುಳುನಾಡದ ಗಂಡು ಕಲೆ ಯಕ್ಷಗಾನ ಪಾಠ ಅವಡ್ನಿಟ್ಟೆ. ತುಂಬೆದಡಿಟ್ಟು ಆಟ ಅನ್ನದ ನೆಕ್ಕಿದಡಿಟ್ಟು ಕೂಟ, ನೆಕ್ಕಿದ ಮರ ಎತ್ ಮಲ್ಲ ಅನ್ನೋದು ಗೊತ್ತುಂಡು. ಐತ ಐತ ಅಡಿಟ್ಟು ಕುಲೊಂದು ನಮ್ಮ ಮಾತೆಲ್ಲ ಕುಲೊಂದು ಕೂಟ ಮಲ್ಪೋಡು ನಮ್ಮ ಒಂಜಿ ಮಲ್ಲ ಒಂಜಿ ಸಭೆ ಸೇರೋಡು ನಮ್ಮ ಆ ಅಂಚಿತ್ತಿನ ಆ ಸಂದರ್ಭ ಬರಿಯರ ಸಾಧ್ಯ ಉಂಡ ಬರಿಯರ್ನೇ ಸಾಧ್ಯ ಇಜ್ಜಿ. ಅವಲ ಬಣ್ಣ ಯಾನೆ ಕಡೆ ಪಡಿಲಕ್ಕನೆ ಅರಕದ ಹೊಟ್ಟೆ ಓಡ. ಈ ವಾಡ ಈನ ಮರತ ವಾಡಲತ್ತೆ, ಕರ್ಬದ ವಾಡಲತ್ತೆ. ಅರಕ್ಕ ಬಣ್ಣ ಗೊತ್ತು, ಅರಕ್ಕನ ಮೈತದ ಐನ್ ಮಲ್ತಿನ ಅವು ಐಟ್ಲ ಹೊಟ್ಟೆ ಓಡು. ಈ ಒಂಜಿ ಹೊಟ್ಟೆ ಓಡೋಡಿ ಒಲ್ತುರ್ದು ಓಡಿ ಬರ ಸಾಧ್ಯ ಪಲ್ಲೆ. ಅರಕದ ಹೊಟ್ಟೆ ಓಡೋಡು ಮಯನದ ಮೋಂಟು ಜಲ್ಲ ಜಲ್ಲ ಬಣ್ಣ ಗೊತ್ತು, ಅವಿನ ದುಮ್ಮು ಕೊಡಿಪಿನ ಜಲ್ಲ. ಅವು ನಮ್ಮ ಲಿಂಕಿರಿಯ ಬೆದು ಬೆದ್ರ ಅಂದಿನ ಪುರ ಕಲಸುವ ಆಂಡ ಆಗ ಕೊರಿತ್ತಿನ ನಮ್ಮ ಜಲ್ಲ ಹೋಗ್ಕೊಂಡು ಮಯನದ ಅವು ಇಂಚ ಪತ್ರನೆ ಬಗ್ಗುಂಡವು, ಅವು ಬೆಡ್ ಹಾಕೊಂಡವು. ಅಂಡೆ ಅವು ಇಷ್ಟು ಸಾಧ್ಯನೇ ಇಜ್ಜಿ. ಐತ ಕೊಟ್ಟುಕು ಕೊಂಡೆ ಪೂದಿ ಒಂದು ಬಲ ಬಲ್ಯ ಅಂದ್ರ ಆಜಿದಂತ ಪುಲಿದೆತ್ತಲ್ಲ, ಮುಜಿದಂತ ಬಲಿಗೆತ್ತಲ್ಲ ಅಂದ್ ಮಾಡ್ಪ ನಮ್ಮ ಆಜಿದ ಪುಲಿ ಪನ್ಪಿನಕ್ಕೆ ಬಾರಿ ಆ ವಿಶೇಷ ತುಳು ಜನಪದ ವಿಶೇಷ ಶಬ್ದಾರ್ಥ ಉಂಟು. ಆ ಪುಲಿ ಪನ್ಪಿ ಯಾನ್ ಪನ್ಪಿನಿ ಈತ ನಮ್ಮ ಕೇರ್ನಾಗ ಒವ್ಯಾವಡು ಬಲ್ಯಂದ್ರನ ಈ ಲೆಪ್ಪುನ ಲೆಪ್ಪಟ್ಟಿಗೆ ಆವಡು ಅತ್ನ ಐತ ಸಾಹಿತ್ಯನ ಅರ್ಥ ಮಲ್ತೊಂದು ಪೋಡು ಪನ್ಪಿ. ಪೊಲಿ ಪಂಡ ಹೆಚ್ಚು ಹೆಚ್ಚೆಲ್ಲ ಆಪಿನಿ ದುಮ್ಮೋಜಿಕ ಪೊಲಿ ಪಂಡ ರಡ್ಡ ಅರ್ಥಲ ಉಂಟು. ಏನಡ ಯಾನ್ ಬಜಿ ಪಾಪದಯೆ ಎನ್ನ ಇಲ್ಲಡು ತಿನಿಯರ್ ನುಪ್ಪುದಾಂತಿನ ಪೊರ್ತುಡು ಯಾನ್ ಈರ್ನ ಇಲ್ಲಡೆ ಬರ್ಪಾನೆ ಮತ್ತೆ ಎಂಕೊಂಜಿ ಮುಡಿ ಪೊಲಿ ಪೊಲಿಕಾರಿ ಕೊರ್ಲೆ. ಪೊಲಿ ಮೀನ್ಸ್ ಅಲ್ಪ ಐತೆ ಇರೇ ಐತೆ ಡಬ್ಬಲ್ ಕೊರ್ಪೆ. ಯಾನ್ ಒಂಜಿ ಮುಡಿಗೆ ತೊಂದರೆ ಬರ್ಪೋರ್ಚೆ ಯಾನ್ ರಡ್ಡು ಮುಡಿ ಹೆಚ್ಚಿಗೆ ಕೊರ್ಪೆ. ಐತ ಪೊಲಿ ಪನ್ಪಿ ಶಬ್ದದ ಅರ್ಥನೇ ಹೆಚ್ಚಿಗೆ ಪಡದು. ಈ ಮೂಲು ಪೊಲಿ ದಾದ ಅಂದಕೇಂಡ ಆ ಜಾಲ ಪೊಲಿ ಈ ಜಾಲ ಪೊಲಿ ಪಂದು ನಮ್ಮ ಪನ್ಪ ಅವು ಹೆಚ್ಚಾವೋಡು ಬಂದು ಪನ್ಪಿ. ನಮ್ಮ ನಮ್ಮ ಬದುಕಡು ಆ ಪೊಲಿ ಪೊಲಿತ ಸಂಭ್ರಮ ಹೆಚ್ಚಾವೋಡು ಬಂದು ಇಂಚಿತ ಮಸ್ತ್ ಕಾಲಗಟ್ಟಲು ಮಸ್ತ್ ಬಣ್ಣ ಮಸ್ತ್ ಉಂಡು. ಅವೇನು ಪನ್ನಗನೇ ನಂಗೆ ಒಂಜಿ ಮೇಯ್ಪುರ ಇರ್ಮನೆ ಹಾಕೊಂಡು ನಿಜ. ಇಂಚಿನ ಕಾಲಗಟ್ಟಲ ಇತ್ತಿರತ್ತ. ಕರೆಕ್ಟ್ ಸರ್. ಅವು ಐತೆ ಬಲೀಂದ್ರನ್ ಕೂಪ್ ಅಂದ್ ಲೆಪ್ಪುನಂಚಿನ ದಿನ ದೆಪ್ಪಣಕ ಇತ್ತ ಕಾಲಘಟ್ಟದ ತೂತಿನ ಭಾರಿ ಕಡಿಮೆ, ಯಾಲ ತೂತಿನ ಅವಿನ ಅನುಭವ ಬಂದಿನ ಭಾರಿ ಕಡಿಮೆ. ಎಂಕುಲು ಓಲ ದೃಶ್ಯವಳಿಡ್ ಮಾತ್ರ ತೂ ಓಡುದು, ಇತ್ತ ಪಾಡ್ನಂಚಿನ ದೃಶ್ಯವಳಿಡ್ ಮಾತ್ರ. ಸಂಚೋಪ್ ನೆಕ್ಲೆ ಲೈವ್ ಅದು ತೂವಲ್ಲಿ ಯಾ ಪಂಡದು ಸರ್, ಪನ್ನಾಗ ಈರ್ ಮಿನಿ ಪನೋಲಿ ಯಾ ಪಂಡದು ಅಂಚ. ಅವೇನು ಪಂಡಿನಿ ಅವೇನು ಯಾಕಡೆ ನಮ್ಮಂಜಿ ವಿಜುವಲ್ ತುಯ್ಯತೆ ಅటు ಬಾರಿ ಸೊಗದ ಬಲಕೆ ಮರನ್ ಕಟ್ಟದೆ ಕಟ್ಟುದಾಯ ನೆಡ್ಬಕ್ಕ ಒಂಜಿ ನನೊಂಜಿ ಅವೇಂತ ಪನ್ಪಾನಿರೆಗೆ ಆಯ್ತು ನಡುಟು ಈ ಬಲಿಯೇಂದ್ರ ಪೂಜೆ ತುಡಾರ್ ಪರ್ಬ, ಬಲಿಯೇಂದ್ರ ಪೂಜೆ ತುಡಾರ್ ಪರ್ಬ ಅವು ಪ್ರಕೃತಿದ ಪರ್ಬ. ಇನಿ ಬಲಿಯಂದ್ರಾಗ ಅಲ್ಪ ತುಡಾರ್ಲೆಪ್ಪುನಾಗ ಅಲ್ಪ ಗಲಸನ ಸೊತ್ತುಲೇನು ಒಂಜಿ ನೆನಪು ಮಲ್ಪಲೇರು. ಅಲ್ಪ ಗೊತ್ತಿ ನಮಗ ಜಾಲ್ಡಿ ಅಂತ ಮಲ್ತದೆ ಅರ್ಧ ಕಂಡ ಕಂಡಗ ಹೋದು ಅದು ನಿನೆಕೋಲ್ ಪತ್ತೊಂಬ ದಿಯರಂಡು ಅವ್ಲ ನಿನೆಕೋಲ್ ಒಯ್ತಂದು ಕೇಂಡ ನಮ್ಮ ತಾರದ ಕೊದುಂಬುಂಡತೆ ಕೊದುಂಬುಡ ಕುಂಟುನು ಸುಂದುದು ಐನ್ ಪತ್ತೊಂಬ ಪೋಪಿನಿ ಅಲ್ಪ ಕಂಡೋಗ ಊರ್ನು ಐರ್ದ ಕೊಂಚ ಅಲ್ಪ ಬಲಕಿ ಮರ ನಡಿಪಿನಿ ಬಲಕಿ ಮರ ನಡಿಪಿನ ಅವು ಬಂಬ ಅತ್ತ ತೆಪ್ಪ ಐಟ್ ಮಲ್ತದು ಐತ ಮಿತ್ತುಗ್ ಪಾಡ್ನ ಸೊತ್ತುದುಲೆ ಐತ್ ನಮ್ಮ ಕೊನುತಿನಿ ಬೆಂಡೆಕಾಯದ ಕೋಲ್ಲ ಅದುಪ್ಪು ಅತ್ತನ ಮರತ್ತ ಕೋಲ್ಲ ಅದುಪ್ಪು ಐದು ಬೊಕ ಐತ ಮೇಲು ಪಾಡ್ ನಮ್ಮ ಬಜಿಲ್ ಬಜಿಲ್ ನಮ್ಮ ನಮ್ಮ ಕೃಷಿ ಬೈದಿನ ಅಂಚಿದ ಸೊತ್ತು ಬಜಿಲಿಡು ಮಲ್ತಿನ ಬಜ್ಜಿಲ್ ಬಾರಡು ಮಲ್ತಿನ ಬಜ್ಜಿಲ್ ಆ ಬಜ್ಜಿಲ್ ಹಿಡಿದು ಬೊಕ್ಕ ಐಕ್ ಬಚ್ಚಿರ ದೀಪ ಅವು ನಮ್ಮನೆ, ಬಜ್ಜೆ ದೀಪ ಅವು ನಮ್ಮನೆ, ತಾರಾಯ್ದ ಪೂಲು ದೀಪ ಪಾರಾಯ್ದ ಒಂಜಿ ಎಲ್ಲೆ ಪೂಲು ತುಂಡು ದೀಪ ದೀದ್ ಐರ್ದ ಬೊಕ್ಕ ಕುದ್ಕ ತಪ್ಪು ಅವು ಒಂದು ಪೂರ ದೀದ್ ಐಕ್ ದಾದ ಸಾಂಪ್ರದಾಯಿಕವಾದ ಮಲ್ಪೊಡು ಐರ್ದಕ್ಕ ನಿನ್ನೇನು ಪಲ್ ಪೊತ್ತಾದ್ ಅಲ್ಪ ಕರ್ಗಲ್ ಕಾಯನಗ ಬೊರ್ಗಲ್ ಪೂಪೋನಗ ಉಪ್ಪು ಕರ್ಪೂರನಗ ಜಾಲು ಪಾದನಗ ಕೊಟ್ರಿಂಜೆ ಕೋಡಿ ಜಾನಗ ಇಂಚ ಇಂಚ ಪನ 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 ದೋಪ ಅಲೆಟು ಬೊಲ್ನೆ ಯಾಪಲ ಮುರ್ಕೆರ ಸಾಧ್ಯ ಇಜ್ಜಿ, ಗುರುಗುಂಜಿದ ಕಲಿ ಮಾ ಕಲೆ ಮಾಜರ ಸಾಧ್ಯ ಇಜ್ಜಿ. ಇಂಚಿತ್ತಿನ ಪುರ ಅದ್ಭುತ ಪಂಡ ಅದ್ಭುತ ಒಂಜಿ ಪ್ರಕ್ರಿಯೆ. ಅವು ಒಂಜಿ ಕಂಡ ಆಯ್ನ ಹಿಡ್ದು ಬೊಕ್ಕ ಬುಲೆ ಆತಿರ ಕಂಡೋಡು ಪೂರ ಪಾಯ ಪಟ್ಲರ್ ದಿಯರಜ್ಜಿ ಐದು ಬೊಕ್ಕ ಕುಡುಂಜಿ ಕಂಡ ಪೋಪಿನಿ ಕುಡುಂಜಿ ಕಂಡು ಪೋದು ಅವ್ಲು ಕಡೆ ಕಾನಗ ಆ ಜಾಲ ಪುಲಿ ಈ ಜಾಲ ಪುಲಿ ಬಲ್ಲ ಬಲ್ಲೆ ಅಂದ್ರ ಅದೈಟ್ ಅರಕದ ಹೊಟ್ಟೆ ಓಡುಡು ಮೋಂಟು ಜಲ್ಲುಡು ಬಲ್ಲ ಬಲ್ಲೆ ಅಂದ್ರ ಅಂತ ಬಂದಾಗ ಕೂ ಕುಕ್ಕುಲ್ ಪಾಡೋ ನಮ್ಮ ಆತು ಪೊರ್ತು ನಮ್ಮ ಜೋಕುಲ್ ಬೈದಿನಕುಲ್ ಪೂರ ಜೋಡು ಕೂಕು ಪೂ ಪಾಡು ಒಂಜಿ ಎರಡು ಪಟಾಕಿ ಕುಡುಂಜಿ ಕಂಡು ಪೋಪ ಅಲ್ಪ ಕುಡುಂಜಿ ಕಂಡು ಪೋಪ ಅವ್ಲ ಪೋನಾಗ ಇತ್ತೆ ನಮ್ಮ ಪೋನಾಗ ಮೊಬೈಲ್ ಇಂಚ ಪತ್ತೊಂದು ಇಂಚ ಇಂಚ ಪತ್ತೊಂದು ಪೋಪ ನಮ್ಮ ನಮ್ಮಡತ್ತೆ ಲೈಟ್ ನಮ್ಮ ಕೈ ಅಪ್ಪಗ ತೂಟೆ ಅವು ಬಲಿ ಅಂದ್ರೆ ಲೆಪ್ಪರ ಪೋಯರಂದೆ ಒಂಜಿ ಪತ್ತಿರತ್ತೈದು ತೂಟೆ ಮಲ್ತೀಪ ಅವಿನೂರಿ ಪತ್ತ ನೋಡು ಒಂಜಿ ವರಿ ಪ್ರತಿ ವರಿ ಒಂಜಿ ಪತ್ತೊಂದು ಅದು ಪತ್ತೊಂದು ಪೋಪಿನಿ ಮಾತೆಲ್ಲ ಬೀಜ ಒಂದು ಬೀಜ ಒಂದು ಪೋಪಿನಿ ಹೌದು ಹೇಗೆಂದು ಕೇಂಡ ಆ ಪೊರ್ತುಡು ಕಂಡದ ಪುನಿಟ್ಟು ಕೇರೆನ ಒಲ್ಲೆನ ಪಗಲಿನ ಅತ್ತಂದ ಕಂದೊಡಿಯ ಉಚ್ಚ ಮಿನಿತ್ತನ್ನ ಐಕ್ಯ ಸಾಧಿ ತೋಜಾರ ಬಾಡು ಅದನ್ನ ಪತ್ತೊಂದು ಪೋಪಿನಿ ಅದ್ಭುತ ಅಂದ್ಬಂಡ ಆ ದಿನಕ್ಕೂ ನಿನ್ನಗ ಎಂಗ್ಲಿಗೆ ಖುಷಿ ಆಪುನ ಖುಷಿ ಆಂಡ್ ಸರ್ ಬಾರಿ ಒಂಜಿ ಪನ್ನಗ ಒಂಜಿ ಅಟ್ ಟೈಮ್ ಇರ್ದ ಪಂಡದಲೆ ಬರೇ ಲೆತ್ತಡ್ತಲೆ ಮೈ ಒಂಜಿ ಎಂಕ್ ಮೈ ರೋಮಂಚನ ಆಯ್ಲಾಕ ದಪ್ಪಣಗ ಆ ಫೀಲ್ ಆ ಒಂಜಿ ವೈಬ್ರೇಷನ್ ಎಂಕ್ ಆಯ್ಲಾಕ ಬಾರಿ ಖುಷಿ and sir. Yes sir. ಅಂಚನೆ ಉದಯ್ ಸರ್ ಎಂಕಲೊಟ್ಟಿಗೆ ಉದಯ್ ಆಚಾರ್ಲೆ ಜವಾನಿ ಇರೆಗ್ ಈರ್ತುವಿನಂಚಿನ ದೀಪಾವಳಿ ಬೊಕ ಇತ್ತೊಪ್ಪುನಂಚಿನ ದೀಪಾವಳಿ ಬೊಕ ಇರೆಗ್ ಅನುಭವ ಉಂಡ ಇಂಚ ಬಲೀಂದ್ರ ಲೆಪ್ತಿನಂಚಿನ ಲೆಪ್ಪುನಂಚಿನ ಅಥವಾ ಈ ಒಂಜಿ ನಮ್ಮ ಮಣ್ಣದ ಸತ್ವ ಕೃಷಿ ಪ್ರಧಾನವಾಯಿನಂಚಿನ ದೀಪಾವಳಿ ತುಡರ್ ಪರ್ಬ? ಇತ್ತೆ ವಿಷಯದ ಬಣ್ಣ ಯಾನ್ ನಿತಿನ್ ಪುರ ನಮ್ಮ ಒಂಜೆ ಸಮಕಾಲೀನ ಮಾಸ್ಟರ್ ಹಿರಿಯರು ಅಂಚ ಆರು ತೂಯಿನ ಅಂಡ ಒಂಜಿ ಎಲ್ಲೆ ಮಟ್ಟಡ್ ತೂತಿನ ನೆನಪು ಪುರ ಉಂಡು. ಅವು ಪುರ ಕ್ರಮಕ್ಕುಲ್ ಪುರ ಮಲ್ತೊಂದು ಬತ್ತಿನೆತ್ತ ಹಳ್ಳಿ ಪ್ರದೇಶ ಪುರ ಇಂಚನೆ ಎಂಕ್ಲು ವಿಸಿಟ್ ಮಲ್ತಿನಲ್ಲ ಉಂಡು. ಒಂಜಿ ರಡ್ಡು ಕಡೆ ಯಾನ್ಲ ಮಾಸ್ಟರ್ ಎಂಕ್ಲು ಪುರ ಪೋತಿನ ಪುರ ಉಂಡು ಪುರ ತೂತಿನ ಪುರ. ಆಂಡ ವಿಷಯದ ಪಂಡ ಇತ್ತೆ ಮೇರ್ ಪಂಡ್ಲೆಕನೆ ಇತ್ತ ಅವು ಪೂರ ಮಾಜೊಂದು ಪೋವೊಂದುಂಡು. ಇತ್ತ ಅವು ಪೂರ ಒಂಜಿ ನಮ್ಮ ಒಂಜಿ ಸಮೃದ್ಧವಾಯಿನಂಚಿನ ಒಂಜಿ ಜನಪದ ಕಲೆ ಅವು ಒಂಜಿ ಮಾಜೊಂದು ಪೋವೊಂದುಂಡು. ಬಾರಿ ಬೇಜಾರದ ಸಂಗತಿ. ದುಂಬುದ ದಿನಟ್ ಓಲಾಂಡಲ ವಿಪರ್ಯಾಸ ಇಂಚಲ ಆವು ಪನ್ಪಿನ ಎನ್ನೊಂಜಿ ಅನಿಸಿಕೆ. ಇತ್ತೆ ನಮ್ಮ ಪಿಲಿನಲಿಕೆ ಇಂಚ ಕಾಂಪಿಟೇಷನ್ ಮಲ್ತೊಂದುಲ್ಲನ ನನ್ನ ಬಲೀಂದ್ರನ್ ಲೆಪ್ಪುನಲ ಒಂಜಿ ಕಾಂಪಿಟೇಷನ್ ನನ್ನ ದಿನಟು ಖಂಡಿತವಾದ್ಲ ಬರು ಪನ್ಪಿನ ಎನ್ನೊಂಜಿ ಅನಿಸಿಕೆ. ಅಡೆಮುಟ್ಟೆ ಒಂಜಿ ನಮ್ಮ ಸಂಸ್ಕೃತಿ ಹಾಳಾದ ಬೋಪಿನ ಒಂಜಿ ಬೊರ್ಚಿ ಪನ್ಪಿನ ಎನ್ನೊಂಜಿ ಆಸೆ. ಮುಖ್ಯವಾದ ನಮ್ಮ ಮುಲ್ಪ ದಾತು ಓಡುಂದು ಪಂಡ ನಮ್ಮ ಸಂಸ್ಕೃತಿನ ನಮ್ಮ ಒರಿಪ ಒಂದು ಬೈಜ ಅವೊಂಜಿ ವಿಪರ್ಯಾಸ. ದಯಪಂಡ ಇತ್ತೆ ಮಾಸ್ಟ್ರೇ ಗೊತ್ತುಂಡು, ಮಾಸ್ಟ್ರ್ ಒಂಜಿ 10 ಜನ ಪಣೊಂದುಲೇರ್ ಇತ್ತೆ ನಮ್ಮಡ ಒಂಜಿ ರೆಕಾರ್ಡ್ ಆಂಡ ದುಂಬುದ ಕಾಲಡ್ ಎಂಚ ಅಂದ್ ಇತ್ತಿನ ಪಂಡ ಒರಿಯ ಗೋರಿ ಪಣೊಂದು ಇತ್ತೇರ ಇಜ್ಜರ ಗೊತ್ತಿಜಿ. ಮೋಸ್ಟ್ಲಿ ಅವು ಪಾಸ ಒಂದು ಬೈಜಿ ನೆಕ್ಸ್ಟ್ ಜನರೇಷನ್ಗೆ. ಅಥವಾ ಕುಡೊಂಜಿನ ವಿಷಯದಾದ ಪಂಡ್ಲಿ ಪಂಡ ನಮ್ಮ ದುಂಬು ಪೂರ ಕೂಡು ಕಟ್ಟಿದ ಸಂಸಾರ ಬೊಕ್ಕ ಬೆನ್ನಿ ಮಲ್ತೊಂದು ಇತ್ತಿನಂಚಿನ ಒಂಜಿ ಪ್ರಕ್ರಿಯೆ ಒಂದು ಇತ್ತಿನಂಚಿನ ಅಂಚಾದ ಇಪ್ಪುನಗ ಅವು ಬೊಳಿಯೊಂದು ಬತ್ತುಂಡು. ಇತ್ತೆ ಮೇರ್ ಪಂಡಿಲೆಕ್ಕ ಪೂರ ಕಾರ್ಖಾನೆ ಆಂಡ್ ಬಾಂಗ್ ಸುರು ಆಂಡ್ ಅಂಚಾದ ಇಪ್ಪುನಗ ಉಂಡತೆ ಕಂಡಲು ಪೂರ ಬೋದ್ ಇತ್ತೆ ಪೂರ ಮಲ್ಲ ಕಟ್ಟೋಣಲು ಬೈದ ಅಂಚಾದ ಇಪ್ಪುನಗ ಅವೇನು ಪೂರ ನಮ್ಮ ಇತ್ತೆ ತೂವೊಂದು ಬರ್ರೆ ಸಾಧ್ಯ ಇಜ್ಜಿ. ಸೊ ದುಂಬುದ ದಿನಟ ಪಂಡ್ಲೆಕ್ಕ ಓಲನೆಲ್ಲ ನಮ್ಮನ್ನ ಕಾಂಪಿಟೇಷನ್ ಇಡೀ ನಮ್ಮ ತೂವಡತ್ತಂದೆ ಇತ್ತೆ ಆಟಿಕಲ್ ಅಂಜದ ಪನ್ಪಿನಿ ಮಾಸ್ಟರ್. ನಮ್ಮ ಆಟಿಕಲ್ ಅಂಜದಲ್ಲ ಆತೆ ತುಲೆ ಎಂಕ್ಲೆ ಎಲ್ಲಿ ಒಪ್ಪುನಗ ತೂತಿನಿ ಎಂಕ್ಲೆ ಇಲ್ಲಡೆ ಪೂರ ಬರೋಂದಿತ್ತು ಆಟಿಕಲ್ ಅಂಜ ಪೂರ ಒಂಜೆರಡು ಮಸ್ತ್ ಬೇರೆ ಬೇರೆ ಬರೋಂದಿತ್ತೆ. ಆಂಡ ಇತ್ತೆ ಯಾನ್ ಕ್ರಮೋಟು ಇತ್ತೆ ಕರಿನ ಸರ್ ಎಂಕ್ಲೆ ಒಂಜಿ ಆರ್ಗನೈಸ್ ಮಲ್ತ ಎಂಕ್ಲೆ ಒಂಜಿ ಆರ್ಗನೈಸ್ ಮಲ್ತ ಒಂಜಿ ಕಡೆ ಜನ ಲೆಪ್ಪಡಾದು ಅರಗೀತ ಖರ್ಚಾಪುಂಡು ಮಂಡೆ ಅದನ್ನ ಒಂಜಿ ಮಲ್ತೊಂದು ಪೋಯ ನಮ್ಮ ಒಂಜಿ ಒಂಜಿ ಸಂಪ್ರದಾಯ ಒರಿಯಾಡು ಎಂದು ಪನ್ಪಿನ ಒಂಜಿ ಉದ್ದೇಶ ಎಂಕ್ಲೆ ದೋಸ್ತಿ ಕೂಟದಕ್ಕೆಲ್ಲ ಸೇರೋದು. ಅವೇ ರೀತಿಯಾದ ಇತ್ತೆ ಉನ್ನೇನ್ಲ ಒಂಜಿ ದಾದನೆಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪೋಡು ಆಪುಣ ಅಂದ್ ಮಾಸ್ಟರ್ ಅಂದ್ ಪನ್ಪಿನ ಎನ್ನೊಂಜಿ ಆತಂಕದ ಒಂಜಿ ವಿಚಾರ. ಆಟಿಕಾಡಂಜ ಪನ್ನ ನೆನಪಾಪುಂಡು. ಯಾನ್ ಮೂಲು ಕುಡ್ಲಾಡೆ ಇಪ್ಪುನು ಎಂಕಲ್ ಒಂಜಿ ಅಲ್ಪ ಕ್ಲಬ್ ಉಂಡು ಒಂಜಿ ಪ್ರಜ್ವಲ್ ಯೋಗ ಮಂಡಲ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಕ್ಲಬ್. ಅಪ್ಪ ಎಂಕಲ್ ಜೋಕುಲು ಪಂಡಿರ್ ಸರ್ ಆಟಿಕಾಡಂಜ ನೆನಪಡದ್ ಮಲ್ತಂಡೆ ಇಂಚ ಕುತ್ತಾಡಿ ಅನ್ನೊಂಜಿ ಎನ್ನನೆ ಒಯ್ನೊಂಜಿ ಬಳಗ ಒಲ್ಲೇರಿ ಆ ಕಡೆ ಬನ್ನಿ ಪತ್ತು ಮಲ್ಪರಮ್ಮ ಮೂಲು ದಾದ ತಿಕ್ಕುಂಡ ಅವು ಪೂರ ಎಂಕ್ಲು ಈ ನಯಾ ಪೈಸೆ ಬರ್ಚಿ ನಿಕಲ್ನ ಒಟ್ಟಿ ಎಂಕ್ಲುಲ್ಲ ನಿಕ್ಲಿನ ಲೆತ್ತೊಂಬತ್ತದು ನಿಕ್ಲ ಬುಡಿಪಿನ ಜವಾಬ್ದಾರಿಲೇ ಎಂಕ್ಲು ಎಂಕ್ಲು ಬಂದು ಸಾಧಾರಣ ಒಂಜಿ 200 ಚಿಲ್ಲರೆ ಇಲ್ಲಾಗ ಪ್ರತಿ ಇಲ್ಲ ಇಲ್ಲ ಪೋಯ್ ಎಂಕುಲು ಈಗ ಅಕಲ್ ಒಟ್ಟಿಗೆ ಎಂಕುಲ ಪೋಪಿನಿ ಅಕುಲು ಪಾರ್ತನ ಪನ್ಪಿನಿ ಆಟಿಕಳಂಜಿ ತಿರ್ಗವನು ಮಲ್ಪುನು ಅದು ಮಲ್ಲ ಸುದ್ದಿ ಆಂಡ ಮಲ್ಲ ಸುದ್ದಿ ಪಂಡ ಮಲ್ಲ ಸುದ್ದಿ ಐದು ಪಕ್ಕದ ಆನಂದ ಕೇಂಡ ಅವೇನು ವಿರೋಧ ಮಲ್ಪನಗುಲ ಕೆಲವರು ನಮ್ಮ ಅವು ಮೂಢತನ ಅವು ನಮ್ಮ ಮೌಢ್ಯ ಆ ಒಂಜಿ ವರ್ಗಲ ಉಂಡು ಅವು ಮೌಢ್ಯ ಪನ್ಪಿ ಒಂಜಿ ವರ್ಗಲ ಉಂಡು. ಅಂಡ ಆ ಜೋಕುಲು ಇಬ್ಬರು ಬೇಜಾರ ಅಂಚ ಪಾತ್ಯಾರ ಬೇಜಾರ ಸರ್ ಈರೊಂಜಿ ಎಡ್ಡೆ ವಿಷಯ ಪಣ್ಣ ಸುದ್ದಿ ಎಂಕುಲು ಮಲ್ತೀನಿ ಅಂಚ ಪನ್ನಾಗ ಅಂದ ಪಾತ್ಯಾರ ಪಾತ್ರೆ ನಾಯಿ ಕೊರೆ ಪುಂಡು ಪಂಡ ಸ್ವರ್ಗಲೋಕ ನಾಯಿ ಕೊರೆ ತಿಂದ ಸ್ವರ್ಗಲೋಕ ಖಂಡಿತ ಆಡ ಆ ಸಂಸ್ಕೃತಿನ ಒರಿಪುನ ತೆರಿಪುನ ಕರೆಕ್ಟ್ ಅಂದ್ರೆ ಒರಿಪುನ ಬಕ್ಕ ತೆರಿಪುನ ಬೇಲೆ ಉಂಡತೆ ಅವು ನಮ್ಮ ದಾವೋಡು ಪಂಡೆ. ಕರೆಕ್ಟ್ ನಿಜ ಸರ್. ಐತೊಟ್ಟಿಗೆ ಸರ್ ಇತ್ತೆ ಬಲೀಂದ್ರ ಲೆಪ್ಪು ಏತು ಪ್ರಾಮುಖ್ಯತೆಯನ್ನು ಪಡೆದುಕೊಳ್ಳುದನ್ನು ಪನಗ ತುಡಾರ್ ಪರ್ಬಡ ಪ್ರಶ್ನೆ ದಯಪನಗ ಬಲೀಂದ್ರ ಲೆಪ್ಪು ಕೇರಳ ಓಣಂ ಸಂದರ್ಭ ಬಲೀಂದ್ರ ಬರ್ಪಣಂಚಿನ ಒಂಜಿ ನಂಬಿಕೆ ಉಂಟು. ಇತ್ತೆ ನಮ್ಮ ಮುಲ್ಪ ಈ ಸಂದರ್ಭ ದೀಪಾವಳಿ ಸಂದರ್ಭ ತುಡಾರ್ ಪರ್ಬಗ್ ಬಲೀಂದ್ರೆಗ್ಲ ನಮ್ಮ ತುಳುನಾಡುಗ್ಲ ಅಥವಾ ಬಲೀಂದ್ರೆಗ್ಲ ನಮ್ಮ ತುಳು ಜನಪದ ಸಂಸ್ಕೃತಿಗ್ಲ ಅತ್ ದೀಪಾವಳಿಗ್ಲ ತುಡಾರ್ ಪರ್ಬ ದಾದ ಕನೆಕ್ಷನ್ ಉಂಡು ದಾಯಿ ದಾಯಿ ಲೆಪ್ಪು ದಯಪಂಡ ಒಂದೊಂದು ಪುರಾಣದ ಕತೆ ಪ್ರಹ್ಲಾದನ ಪುಲ್ಲಿ ಆಯ ವಿರೋಚನೆ ಬಂದು ವಿರೋಚನೆ ಆಯ ದಾದ ಮಲ್ತೆ ಅಂತ ಪಂಡ 100 ಕುದುರೆದ ಯಾಗ ಮಲ್ತೆ ಆ 100 ಕುದುರೆದ ಯಾಗ ಮಲ್ತದ್ದು ಇಡೀ ಸ್ವರ್ಗಲೋಕ ಬಕ್ಕ ಈ ಭೂಲೋಕ ಎನ್ನ ಅಧೀನೋಡು ಬರೋಡು ಬಂದು ಆಯ ಒಂಜಿ ಅಶ್ವಮೇಧ ಯಾಗ ಅಶ್ವಮೇಧ ಯಾಗದ ಮತ್ತೊಂಬತ್ತು ಆಯ ಪೋದು ಸುರುಟು ಇನ್ನೇನು ಬಲಿ ಸೋಪಾರ ಖಂಡಿತ ಸಾಧ್ಯ ಅಂಚಿನ ಅಂಚಿನ ಸಾತ್ವಿಕೆ ಅಂಚಿನ ಸಾತ್ವಿಕೆ ಬಲಿ ಅಂದರೆ ಆತ ಗಟ್ಟಿ ಮುಟ್ಟು ಆತ ತಂಕಶಾಲಿ ಬರ ಅಪ್ಪಗ ವಿಷ್ಣು ದೇವರ ದಾದ ಮಲ್ತಿರೋದು ಬಣ್ಣ ಆರು ವಾಮನ ರೂಪೋಡು ಬರ್ತದೆ ಇಂಚೆ ಜಾನ್ ಮಲ್ಪೆ ಆತು ಬರ್ತದೆ ಅವಳ ನಿನ್ನ ನಿನ್ನ ಪಾಲ್ಗೆ ತಿಕ್ಕೊಂಡು ಬಂದು ಅಂಚ ಪಂಡೆ ಅವು ಅಪಗದ ಕುಚೋದ್ಯನ ಅದು ಎಡ್ಡೆ ವಿಚಾರಣ ಅಥವಾ ಪುರಾಣದ ಕಥೆನ ಏನ್ ಜನದ ಗೊತ್ತು ನಂಗೆ ಎಂಜಿಲ್ಲ ಪಡ ನಮ್ಮ ಪುರಾಣ ನೋಡಿ ಓದಿದ್ರ ಇಂಚ ಬಣ್ಣ ಆರು ವಾಮನ ರೂಪೋಡು ಬರ್ಪೇರು ಆರು ಮಲ್ಲ ವ್ಯಕ್ತಿ ಆದ ತಿನಾರು ವಾಮನ ರೂಪಕ್ಕೆ ಬರ್ಪೇರು ವಾಮನ ರೂಪ ಬರ್ತದೆ ಮೂಲ ಬಲಿ ಚಕ್ರವರ್ತಿ ಮೂಜಿ ಮುಟ್ಟು ಜಾಗಕ್ಕೆ ಅಪ್ಪಗದ ಒಂಜಿ ಬಲಿ ಚಕ್ರವರ್ತಿ ನಮ್ಮ ತುಳುನಾಡ್ದಾರ ನಮ್ಮ ತುಳುನಾಡ್ದಾರ ನಮ್ಮ ತುಳುನಾಡ್ದಾರ ಪಕ್ಕ ತುಳುನಾಡ್ದಾರ ಆರ್ನಾಥ್ ಮಲ್ಲ ಒಂಜಿ ಮಲ್ಲ ಬೇಲೆ ಮಲ್ದಿನ ರಾಜ ಏರ್ಲಜ್ಜೇರೆ ಉಚ್ಚೊಡಿದ ಕುಚ್ಚುಂಡು ಉಚ್ಚೊಡಿದ ಕುಚ್ಚು ಐಟ ನಂಜುಂಡು ಬಂದು ಗೊತ್ತು ಜರೆಗೆ ಐಟ ನಂಜುಂಡು ಗೊತ್ತು ಯಾರು ಸಾತ್ವಿಕತೆಯನ್ನು ಪಡೆದು ಬೈದಿನಾರು ಪಂಡ ಎಡ್ಡೆದ್ರೆಡೆ ಯಾರು ಸ್ವೀಕಾರ ಮಲ್ದಿನಾರು ದೇವೇರು ಬನ್ನಾಗ ಒಂಜಿ ವಾಮನ ರೂಪಡು ಬನ್ನಗ ಈಗ ಮೂಜಿ ಮುಟ್ಟು ಬನ್ನಗ ಮಲ್ಲ ಇಡೀ ಭೂಮಂಡಲದ ಅಧಿಕಾರಿ ಆನದುಪ್ಪುನಗ ಒಂಜಿ ಮೂಜಿ ಮುಟ್ಟು ಮುಟ್ಟು ಬಣ್ಣ ಅಂಗಾರದ ಮುಟ್ಟು ಕಾರದ ಮುಟ್ಟು ಕಾರದ ಮುಟ್ಟು ಈತ ಮಲ್ಲ ಮುಟ್ಟು ಎಂಗೆ ಎಲ್ಲಿ ಅವ ಎಂಗೆ ಎಲ್ಲಿ ಆಪಣವ ಆತ ಬರ್ತಾನಾಗ ಆರು ಮೂಜಿ ಮುಟ್ಟು ಆರು ಕೊರಿಯರ ಬಲಿ ಅಂದ್ರೆ ಒಪ್ಪೇರು. ಆತ ಬರ್ತಾನಾಗ ಇತ್ತಿನ ವ್ಯಕ್ತಿ ಹೊರಾನೆ ಮಲ್ಲ ಗಾತ್ರ ಆಪೇರು ಒಂಜಿ ಮುಟ್ಟುನ ಸುರೂಟು ಭೂಮಿಗೆ ದಿಪ್ಪೇರು ಇಡೀ ಭೂಮಿ ಆವರಿಸುನು. ಬೊಕ್ಕೊಂಜಿ ಮುಟ್ಟುಂದ ಬಾನುಗು ದಿಪ್ಪೇರು ಇಡೀ ಬಾನು ಆವರಿಸುನು. ನನಂಜಿ ಮುಟ್ಟು ಓಡಿ ದೀಪೋಡು ಓಡಿ ಒಂಜಿ ಮುಟ್ಟು ಭೂಮಿ ಎನ್ನಾಡು ಈ ಕೊರ್ತಿನ ನೀವು ಈ ಕೊರ್ತಿನ ಭಾಷೆದ ಪ್ರಕಾರ ಒಂಜಿ ಮುಟ್ಟು ಮೂಳು ಕೊಡ್ತೇನೆ, ಎರಡನೇ ಮುಟ್ಟುನು ಅಕ್ಕಸಗು ದೀತೇನೆ, ನನ್ನ ನನ್ನ ಒರಿದ್ರೆ ನಿನ್ನ ದಾದಾಯ ನಾನು ಒಂಜಿ ಮುಟ್ಟು ಓಲ್ದಿ ಓಡು ಇಂಚಿದ ಸಾತ್ವಿಕೆ ಆತ ಪೊರ್ತಾನ ಆರ್ನ ಕಾರು ಗಡ್ಡ ಬೂರಿರು ನನ್ನ ಮುಟ್ಟುನು ಎನ್ನ ಕಾರಿಗೆ ಮಂಡೆ ಇದ್ದಿಲ್ಲ ಅಂತೆ ಮಂಡೆ ಇದ್ದಿಲ್ಲ ಪಂಡ ಆಯ್ತು ಅರ್ಥ ದಾದ ಅಂದ ಪಂಡ ಅರೇನು ಅಡೆಗೆ ತಲ್ಕೀರು ಅರೇನು ತಲ್ಕೀರು ಈ ನನ್ನ ಇಜ್ಜ. ಅಪ್ಪಗ ಊರದ ಜನಕ್ಕೂ ಪೂರ ಲಕ್ಕೊಂದು ಬತ್ತೀರು ಲಕ್ಕೊಂದು ಬತ್ತದು ನರಕ ಚತುರ್ದಶಿಯಿಂದ ಪನ್ಪನಮ್ಮ ಆ ನರಕ ಚತುರ್ದಶಿ ಪಂಡ ಒಂಜಿ ರಕ್ಕಸನ ಕತೆ ಮಲ್ಲ ಕತೆ ಉಂಡು ಎಲ್ಲ ಕತೆ ನರಕಾಸುರ ಅಂದ ಮಲ್ಲ ಕತೆ ಆನಿ ಆನಿ ಈ ಪುಲ್ ಕಾಡೆ ಲಕ್ಕದು ನಮ್ಮ ವ್ಯಾಪಾರ ಮೀಪು ಜನ ನಮ್ಮ ವ್ಯಾಪಾರ ಮೀಪಿನ ಹಾಕಲೆ ಆ ನರಕ ಚತುರ್ದಶಿ ದಾಯಿ ಮೀಯೋಡೊಂದು ಕೆಂಡ ಆ ನೆನಪು ಮಲ್ಪನ ದಿನ ಏರೇನು ಆನಿ ನಮ್ಮ ದೀಪಾವಳಿದ ಪರ್ಬೋಡು ನಮ್ಮ ನೆನಪು ಮಲ್ಪನ ಚಿತ್ರ ದಿನ ಐಕು ಬೋಡಾದು ಅಭ್ಯಂಜನ ಮಲ್ಪಡು ಅಭ್ಯಂಜನ ಪಂಡ ಕಾಣೆ ಪುಲ್ಲುಗೋಲು ಲಕ್ಕುನು ಪುಲ್ಲುಗೋಲು ಲಕ್ಕುನು ಮಾತ್ರ ತಿನ್ನಿ ಸರ್ ಅಟ್ ವಿಶೇಷ ಗುಣದಾದ ಅಂದ ಕೇಂಡ ಈರ ದುಮ್ಮಿನಾಣಿ ಶುರುವಾಪನೈತ ವ್ಯವಸ್ಥೆ ಅಟ್ಟನೆ ಮಲ್ಲ ಮಂಡೆ ನಮ್ಮ ಇಲ್ಲಡು ಇಲ್ಲಡಪುರ ನಮ್ಮ ಇತ್ತದೆಲ್ಲ ಗುಬ್ಬಿ ಹೋತನ ಬೆಚ್ಚ ನೀರು ಬರ್ಪುಜಿ ಅಲ್ಲೇ ಅತ್ತಂದಂಡ ಗ್ಯಾಸ್ ಹಿಡ್ದು ಬೆಚ್ಚ ನೀರು ಬರ್ಪಲಕ್ಕಜ್ಜಿ ಮಲ್ಲ ಮಂಡೆ ಆ ಮಂಡೆಗೆ ಬಾವಿನ ಪೂರ ದೆತ್ತದು ಬಾರಿ ಸೋಪುಡು ದೆಕ್ಕದು ಐಕ್ ಸೇಡಿದ ಒಟ್ಟ ಪಾಡ್ದು ಕುಕ್ಕುದ ತೋರಣ ಕಟ್ಟದು ಐದು ಗೊಂಡೆ ಪೂವನ್ನು ಕಟ್ಟದು ಸೇಡಿಡಿ ಬರೆದು ಐದು ಬೊಕ್ಕ ಒಂಜಿ ಮಂಡೆ ಪೂರ ನೀರಿನ ದಿಂಜಾದ ಐಕ್ ಒಂಜಿ ನಾಲಣೆ ಐಕ್ ಕಾಸನ್ನು ಪಾಡ್ದು ಬರ್ರೆ ನಾಲಣೆ ಕಾಸು ಅವು ದಾಯಕಿಂದ ಬಂಡ ಬಾರಿ ಎಡ್ಡೆ ವಿಚಾರ ಅವು ಅವೇನು ಏರು ಸುರುಟು ಮೀಪೇನ ಬೆಚ್ಚಿ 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 ಮೀ ಒಂದು ಪುಲ್ಲೆಗೊಲ್ಲಕ್ವ ಎಣ್ಣೆ ಪೂಜೆ ರಮ್ಮಲ್ಲ ನಮ್ಮಲ್ಲೇ ಬಿಡದು ತರೆಕ್ಲ ಪಾಡು ಮೀಕಲ ಪಾಡು ಅಡಿಲ ಪಾಡು ಇಡಲ ಪಾಡು ಒಂಜಿ ವೇಳೆ ಪೊಸ ಕುಂಟು ಅಂದಾನೆ ಪೊಸ ಕುಂಟುಲ ಆನೆ ತಯಾರಾದುಪ್ಪುಂಡು ಅಂದ್ರೆ ಅವನ ಕಣದ ಸುರುಟು ಅಡಿಗೆ ಪಾಡುಜ ಸುರುಟು ಬಲ್ಲಿಗೆ ಪಾಡು ನಮ್ಮ ನಂಬಿಕೆ ದಾದಂದು ಕೇಂಡ ಹೊಸ ಕುಂಟು ಸುರುಟು ಸೈತಿನ ನೀವು ಓಡುಂದು ಐಕೋಸ್ಕರ ಬಲ್ಲು ಅಜೆ ಬಂದು ಪುಣದ ಅಜೆಟ್ಟು ಪಾಡ್ದೀಪ ಐದು ಮೀದು ಬತ್ತಿನ ಐನು ಪಾಡ್ರಂಡು ಕಡೇಕಿ ಏರ್ ಮೀಪೇನ ಆಗ ನಾರಾಯಣ ದಿಕ್ಕು ಅಯ್ಯಪ್ಪ ಜೋಕುలు ಎಡಗಾಲಟ ಈ ಮೀಲ ಈ ಮೀಲ ಈ ಮೀಲ ಈ ಮೀಲ ಆಗ ನಾರಾಯಣ ದಾಸೆ ಓಡ ಕಡೆಗೆ ಮೀದು ಬರ್ಪಿನ ಐದು ಪಕ್ಕ ಆ ಪೊಡಿ ಬಜ್ಜಿಲು ಅತ್ತಂದ ಮೊರಿತಿನ ಬಜ್ಜಿಲು ಐದು ಕನದಿಂದ ಪರಂದು ತಿಂದದ್ದು ತೆಲ್ಲವು ಈರ್ನ ದೋಸೆ ನಮ್ಮ ದಾದ ಪರ್ಪನ ತೆಲ್ಲವು ಆ ತೆಲ್ಲವು ದೋಸೆ ಪರೋಟು ತಿಂದು ಆನಿ ಪುಲ್ಯಕಾಂಡದ ಒಂಜಿ ನಾ ಈರ್ನ ನೀರು ಮೀಪಿನ ಪರ್ಬ ಉಂಡತೆ ಅತ್ಯಂತ ಅದ್ಭುತವಾದ ಪ್ರಕ್ರಿಯೆ. ಆನಿ ಆ ಒಂಜಿ ಹೊಸ ಅಂಗಿನ ಪಾಡೊಂದು ವಾರ ಅಂಚಾರ ಪೋಪಿನಿ ಇಂಚಾರ ಪೋಪಿನಿ ಹೊಸ ಅಂಗಿನ ಹೊಸ ಅಂಗಿ ಅಪರೂಪ ಪಾಡಿನ ತೋಜಿ ಪೋನು ಒಂದು ಪುರ ಒಂದು ಈ ನರಕ ಚತುರ್ದಶಿ ದಶಿದ ಪಿರೋಂಜಿ ಐಕ್ ಸೇರಿಪಾದ ಈ ಇತ್ತ ಮೇರ್ ಪಂಡೆ ಇರುತ್ತೆ ಗುರ್ಕೆ ಪುರ ನೀರು ಜಿಂಜನ ಒಂದು ದುಮ್ಮುಂದಿನ ಕೆಲವು ಇಲ್ಲಡಿ ಇತ್ತೆಲ್ಲ ಇಪ್ಪು ಮೋಸ್ಟ್ ಪ್ರೊಬ್ಯಾಬ್ಲಿ ಯಾನ್ ಒಂಜಿ ಕೇಂದಿನ ಪಂಡ ದಾದ ಗೊತ್ತಿನಿ ಈ ದೀಪಾವಳಿಗೆ ಮೀಪಿನ ಗುರ್ಕೆ ಉಂಡತೆ ಅವು ಒಂಜಿ ಬೇತೆನೆ ಉಂಟು ಬೇತೆನೆ ಗುರ್ಕೆ ಬೇತೆನೆ ಗುರ್ಕೆ ದೀಪಿನಿ ಪಂಡ ಇತ್ತೆ ನಾರ್ಮಲ್ ಆದಿತ್ತೆ ಒಂಜಿ ಇಲ್ಲಡ್ ಎಂಚ ಬೆಂದಿರುಪ್ಪು ಉಂಟಲೆ ಬೆಂದಿರದ ಎಂಚಪ್ಪನ ಒಂಜಿ ಗುರ್ಕೆ ಎಲ್ಲೆ ಗುರ್ಕೆ ಅವು ನಾರ್ಮಲ್ ಮೀಪಿನ ಸರ್ವೇ ಸಾಮಾನ್ಯವಾದ. ದೀಪಾವಳಿ ನರಕ ಚತುರ್ದಶಿಗೆ ಮೀಯರೆಗಿಂದೆ ಅಟ್ಟೋಡು ಬೇತೇನೆ ಒಂಜಿ ಗುರ್ಕೆ ಅವು ನಾರ್ಮಲ್ ಸೈಜ್ ಇರ್ದು ಒಂಜಿ ರಡ್ಡು ಪಾಲ್ ಮಲ್ಲ ಇಪ್ಪುಡು ಅವೇನು ಬಯ್ಯದಾನಿ ಜಪ್ಪಡ ನನ್ನೊಂದು ಆ ಗುರ್ಕೆಯನ್ನು ನಮ್ಮ ಬಚ್ಚಲ ಕೊಂಡಿಟ್ಟು ದಿಯರಜ್ಜಿ ನೀರು ಮೀಪಿನ ನಮ್ಮ ಜಾಗ ಅವ್ರು ದಿಯರಜ್ಜಿ ಅವೇನು ನಮ್ಮ ಜಾಲದ ಒಂಜಿ ಮೂಲೆಡು ಮಲ್ಲ ಕಲ್ಲು ಪಾಡ್ದು ಆ ಗುರ್ಕೆಯನ್ನು ಅಲ್ಪ ಪಿದಾರದ ದೀಪೋಡು ಅಲ್ಪ ಬೇತೆ ವ್ಯವಸ್ಥೆ ಮಾಡ್ಪ ಅವೇನು ಒಂದಕ್ಕೆ ದೀಪಾವಳಿ ಮೀಪ್ ನರಕ ಚತುರ್ದಶಿ ಮೀಪಿನ ದುಮ್ಮುನಾನಿ ದಾನಿ ಅವೇನು ಕಂತದಿ ಬೊಕ್ಕ ಐಕ್ ನೀರು ಮೈತದ ಬೆಚ್ಚ ಮಲ್ತದ ಐದು ಮೀಯರೆಗ್ ಅವು ಪನ್ಲೆಕ ಮಾಸ್ಟರ್ ಪನ್ಲೆಕ ಐಕ್ ನಾಲ್ನೇ ಕಾಸು ಪಾಡ್ರೆಗ್ ಅಂಚ ಬೊಕ್ಕ ಮಲ್ಲಕ್ಲು ಒಂತೆ ಅನುಕೂಲ ಇತ್ತಿನ ಅಕ್ಲು ಒಂತುಂಡು ಬಂಗಾರ ಪಾಡುವೇರು ಅಂಚಿನ ಅವ್ಲು ಅವ್ಲು ಐತಂಡು ಪಾಡೊಂದಿತ್ತೇರು. ಎಸ್ ಸರ್ ಬರ್ಪೆ ಆಯ್ತು ಒಟ್ಟಿಗೆ ನಿಖಲ್ ಮಾತ ಕಾರ್ಯಕ್ರಮ ತಗೊಂಡುಲ್ಲಾರ ನನ್ನ ದುಂಬಾಗ್ ನಿಖಲ್ನ ಕಾಲ್ ಎಲ್ಲ ಇಂಕಲು ಸ್ವೀಕಾರ ಪದೇ ಪಣಗ ನಿಖಲು ಎಸ್ ರಡ್ ಪಾತೆರ್ ಗಾಂದೆ ಪಣಗ ದೀಪಾವಳಿದ ಖುಷಿ ಸಂಭ್ರಮ ನಾವ ನಿಕುಲೆಂಚ ದೀಪಾವಳಿ ಆಚರಣೆ ಮಲ್ತಾರೆ ಮೂಜಿ ದಿನ ಹಿಡ್ದು ನೀ ಮೂಜಿನ ದಿನಟ ನಮ್ಮ ಉಲ್ಲ ಫಸ್ಟ್ ದಿನ ಐತಾರ ಬತ್ತೀನಿ ಅರ್ಧಕ್ಕ ಕೋಡೆ ಸೋಮವಾರ ಅರ್ಧಕ್ಕ ಇನಿ ಪನಗ ಐತಾರ ನಮ್ಮ ಸೈತಿನಕ್ಲೆಗೆ, ಕೋಡದ ದಿನ ನಮಕ್ಕಿಗೆ ಇತ್ತಿನಕ್ಲೆಗೆ, ಇಂಥ ದಿನ ನಮ್ಮ ಬಲೀಂದ್ರಾಗ ಐತೊಟ್ಟಿಗೆ ನಮ್ಮ ಕಾಮಧೇನುಲಕ ಪೂಜೆ ಮಲ್ಪನಂಚಿನ ಗೋಮಾತೆ ಗೋ ಪೂಜೆ ಮಲ್ದರ್. ಸೊ ಅಂಚಪುರ ಉಪ್ಪುನಾಗ ನಿಕುಲಿ ಎಂಚ ದೀಪಾವಳಿ ಆಚರಣೆ ಮಲ್ತಾರೆ, ನಿಕ್ಲೆಗೆ ಈ ಸಲದ ದೀಪಾವಳಿ ಎಂಚಿನ ಅಂಡ ಬೊಕ ದುಂಬುದ ದೀಪಾವಳಿದ ಬಗ್ಗೆ ನೆನಪು ಅಂಡ್ ಇತ್ತದ ದೀಪಾವಳಿ ಎಂಚ ಒಂದು ನಿಕಲ್ ನಂಜಿ ಪೊರ್ಲುದ ನೆನಪಿತ್ತನ ಎಸ್ ಎಂಕಲೊಟ್ಟಿಗೆ ಪಾತೆರ್ಲೆ ನಮ್ಮ ಪಾತ್ರಕತೆ ಮಲ್ಪು ಐತ ಒಟ್ಟಿಗೆ ಐತ ಒಟ್ಟಿಗೆ ಕುಡಂಜಿ ಬಲೀಂದ್ರ ಲೆಪ್ಪುನಂಚಿನ ಬಾರಿ ಪೊರ್ಲುದ ಒಂಜಿ ವಿಡಿಯೋಲ ನಿಕಲ ದುಂಬಗೆ ಅನ್ ಪಾಡುವೆ. ಐಟ್ ದುಂಬಗೆ ಸರ್ ಈ ಸ್ನಾನದ ಬಗ್ಗೆ ನಮ್ಮ ಮೀಪುರ ಬಗ್ಗೆ ಪಾತೆರೆ ನಮ್ಮ ಡೈಲಿ ಮೀಪು ಅವಮಾಲ ವಿಷಯ ಅಂತ. ದೀಪಾವಳಿ ಪರ್ವಡಿ ಮೀಪುನಂಚಿನ ವಿಚಾರ ಭಾರಿ ಪ್ರಾಮುಖ್ಯತೆಯನ್ನು ಪಡೆದುಕೊಳ್ಳುತ್ತೀನಿ ವಿಚಾರ. ಐಟ್ ಈ ಎಣ್ಣೆ ಪಾಡದ ಮೀಪುನಂಚಿನ ಪನ್ಪೆರ್, ಅಭ್ಯಂಗನ ಸ್ನಾನ ಪನ್ಪೆರ್. ಅಭ್ಯಂಗನ ಸ್ನಾನದ ಉಂಡು, ತೈಲಾಭ್ಯಂಗನ ಸ್ನಾನದ ಉಂಡು. ಆ ಸ್ನಾನ ನಮ್ಮ ವೈದಿಕ ವಿಧಿ ವಿಧಾನ ಮಾತ್ರ ನಮ್ಮ ತುಳುವೇರ್ನ ನೆಟ್ಟು ತುಳುವೇರ್ನ ನೆಟ್ಲು ಉಂಡು. ಆ ವೈದಿಕ ವಿಧಿ ವಿಧಿ ವಿಧಾನ ಅಂದ್ರೆ ಕೆಲವು ಆ ಒಂಜಿ ನಮ್ಮಂದಾಂಡ ಇದು ಗೋಪೂಜೆ ಅಂದ್ ಪನ್ಪ. ನಮ್ಮ ಗೋಪೂಜೆ ನಮ್ಮ ಮಲ್ಪುನಲ್ಪ ಖಾಲಿ ಗೋವುಗು ಮಾತ್ರ ಪೂಜೆ ಮಲ್ಪೇರು, ಗೋವು ತುಳುವೇರು ಅಂಚತ್ತೆ ಈರ್ನ ತುಳುವೇರು ಇದು ಇಂದ ಬಲಿಯೇಂದ್ರ ಪೂಜೆದಾನಿ ನಮ್ಮ ಪ್ರಕೃತಿ ನಮ್ಮ ನೆಕ್ ಬಲಿಯೇಂದ್ರ ಪೂಜೆದಾನಿ ಬೆನ್ನಿಗೆ ದಾದಪುರ ವಸ್ತುನು ನಮ್ಮ ದೀಪನ ಅಲ್ಲಿ ಪೂರ ದೆಕ್ಕೊಡಿನಿ ಕಾಂಡೆ. ಈ ಮೂಜಿ ದಿನಲ ದೆಕ್ಕು ಕೊಟ್ಟು ಕೊಟ್ಟು ಪಾಡ್ರೆಜ್ಜಿ ಭೂಮಿಗೆ, ಭೂಮಿಗೆ ಕೊಟ್ಟು ಕೊಟ್ಟು ಪಿಕ್ಕಾಸ ಪಾಡ್ರೆನೆಜ್ಜಿ ಮೂಜಿ ದಿನಲ. ಅವರು ಬಲಿಯೇಂದ್ರ ಪೂಜೆ ದಾನಿ ಇರು ಗರ್ಪೇರ್ನ ಬಲ್ಲಿ, ಗರ್ಪೇರ್ನ ಬಲ್ಲಿ ಅವು ಇನಿತ ದಿನ, ಇನಿತ ದಿನ, ಇನಿತ ದಿನ ಅಂತ ಗರ್ಪೇರ್ನ ಬಲ್ಲಿ ಇನಿ ಕೊಟ್ಟು ಪಿಕ್ಕಾಸ್ ಪಡಿ ಮಂಚ ನುಗ ನಾಯರು ಐರ್ದ ಪಕ್ಕ ಇರ್ನ ಪಲಾಯಿ ಐರ್ದ ಪಕ್ಕ ಪಡಿ ಉಜ್ಜೇರು ಇಂದೇನು ಪೂರ ದೆಕ್ಕದು ಸಾಲ್ಡ್ ದೀದು ಐಕ್ಲ ಚೂರು ಸೇಡಿ ಮುಟ್ಟಾದು ಬಾರಿ ಪೊರ್ಲುಡೈಕ್ ದೇವರ ಮಾಲೆ ಪರ ಪಾಡ್ದು ಐರ್ದು ಬಕ್ಕ ಅವಿನಲ್ಪ ದೀದು ಐರ್ದು ಬಕ್ಕ ನಮ್ಮ ಇಡೀ ತುಳಸಿ ಕಟ್ಟದಲ್ಲಿ ಬರೋಟ ಇಂಚಿನ ಇದು ಬರೋಡು ಅವ್ರು ಬರುನಾಗ ಈತ ಗೋಪೂಜೆ ಪಂಡ ಅರ್ಧ ಚೂರು ಬುಡಿಯ ಆ ಗೋಪೂಜೆ ನಂಗೆ ನಮ್ಗೆ ಎರುಲು ಆಪುಂಡು, ಬೋರಿಲ್ ಆಪುಂಡು, ಪೆತ್ತಲ್ ಆಪುಂಡು, ಕಂಜಿಕಾಯಿ ಕಂಜಿಲ್ ಆಪುಂಡು. ನಂಗೆ ಮುಯಿ ನಮ್ಮ ಮಲ್ಪುನ ತುಳುವೇರ ಮಲ್ಪುನ ಗೋಪೂಜೆಗೆ ಕೇವಲ ಪೆತ್ತ ಮಾತ್ರ ಅತ್ತು ಬೋರಿ ಕೆಲವು ಕೃಷಿಗೆ ಸಂಬಂಧಪಟ್ಟ, ಕೃಷಿಗೆ ಸಂಬಂಧಪಟ್ಟನ ಆ ಬೋರಿಲ ಆದುಪ್ಪು, ಬೋರಿ ಮುಂಡುಲ ಆದುಪ್ಪು, ಅತ್ತಂದ್ರೆ ಎರುವು ಆದುಪ್ಪು, ಎರ್ಮೆ ಆದುಪ್ಪು, ಪೆತ್ತ ಆದುಪ್ಪು, ಕೈ ಕಂಜಿ ಕೈ ಕಂಜಿ ನೀನು ಮಾತೆಲ್ಲ ಪೊರ್ಲುಡು ಆಣಿದ ದಿನೋಡು ದೆಕ್ಕುದು ಐಕ್ಲ ಮಂಡ್ಯಗೆ ಸೇಡಿ ಬರ ಪಾಡ್ದು ಐದು ಪಕ್ಕ ಗೊಂಡೆ ಪೂತ ಮಾಲೆ ಬರ ಪಾಡ್ದು ಇನಿ ಬುಡ್ಲೆ ಐಕ್ಲಿ ಪಕ್ಕ ಕಡೆ ಕೊಂಜಿ ಅಕ್ಲಿಗೆ ತುಡಾರ್ ತೋಜದು ತುಡಾರ್ ತುಲ ಬೊಲ್ಲ ಬೊಡ ತುಡಾರ್ ತುಲ ತುಡಾರ್ ತುಲ ಬಂದು ಪನ್ನೀರುಂಡು ಅದು ತಡ್ಪೆ ಅವು ಇಟ್ಟು ಕೊರೋಡು ಪಂಡ ತಡ್ಪೆಡೆಗೂ ನೋಡು. ಆ ತಡ್ಪೆಲ ನಮ್ಮ ಕೃಷಿ ಪ್ರಧಾನವಾದ ಸೊತ್ತು, ತಡ್ಪೆಲ ನಮ್ಮ ಕೃಷಿ ಪ್ರಧಾನವಾದ ಸೊತ್ತು. ಅವು ನಮ್ಮ ತಾರಿದ ದಂಡಿಡ ಹತ್ತದಂಡೆತ್ತ ದಂಡಿಡ ಮಲ್ತದು ಮಲ್ತ ಮಲ್ಪನ ಚಿತ್ರ ಐಟ್ ಪೊಟ್ಟುಗಟ್ಟಿ ಚೀಪೆಗಟ್ಟಿ ಪೂರ ದಿಯರಂಡು ಇತ್ತೆ ಇನಿ ಇತ್ತೆ ಪೊಟ್ಟುಗಟ್ಟಿಂದ ಪಂಡ ನಮ್ಮ ದಾದ ಮಲ್ಪ ಗೊತ್ತುಂಡು ಪೊಟ್ಟುಗಟ್ಟಿ ಹೆಜ್ಜೆ ಮಲ್ಪ ನಮ್ಮ ಕೊಂಜನಕ್ಲೆ ಗೊತ್ತುಂಚಿತ್ತೆ ಇತ್ತೆ ಸುರುಟ್ಟು ಯೂಟ್ಯೂಬ್ ಬಿಡ್ತು ಗಟ್ಟಿ ಹೆಂಚ ಯೂಟ್ಯೂಬ್ ಬಿಡ್ತು ಗಟ್ಟಿಗೆ ಅರಿ ಪಾಡೋಡ ಐಕ್ ಬೆತ್ತದಲ ಪಾಡೋಡ ಇಂಚಿನ ಪುರಪ್ಪುಂಡು ಐಟ್ ಐಟ್ ಆ ಸೊತ್ತುಲೆಂತಿಯರ ಇತ್ತೆ ಅಡೆಬಿಟ್ಟದ ಕಾಲಘಟ್ಟ ಬಂತು. ನಾನು ಸುಮಾರು 10 ವರ್ಷ ದುಂಬು ಯಾನೊಂಜಿ ಓಲ ಒಂಜಿ ಸ್ಪೀಚ್ ಮಾಡ್ಲ ಪಂತೆ ನನ್ನ ಮೂಡೆ ಮಾತ್ರ ಹತ್ರ ನನ್ನ ಮೂಡೆದ ಬಂದಾಲ ಬರ್ಕೊಂಡು ಇತ್ತ ಮೂಡೆದ ಬಂದನೆ ಬೈದಿ ಯಾ ಪಂತೆ ಲಕ್ಕನೆ ಹತ್ರ ಯಾನಡೆ ಪೋಂಡ ಅಗುಲು ಇನಿಕ್ಲ ಪನ್ಪೇರು ಮಾಸ್ಟರ್ ಈ ರಾಣಿ ಪಂದು ಪೋಪೇರು ಜೇಜಿ ನನ್ನ ಮೂಡೆ ಬೈದಿನತ್ತೆ ನನ್ನ ಮೂಡೆದ ಬಂದಾಲ ಬರ್ಕೊಂಡು ಮೂಡೆದ ಬಂದ ಇರೆ ಚಪಾತಿ ಬೋಡ ಉಂಡು ಇರೆ ಇಡ್ಲಿ ಬೋಡ ಕಾಂಡೆ ಇರೆ ಸೆಮೆದಡ್ಡೆ ಬೋಡ ನೀರ್ ದೋಸೆ ಬೋಡ ಬಂದಲ ಉಂಡು ಮುಲ್ಲ ಇದು ರೆಡಿಮೇಡ್ ಬಂದ ರೆಡಿಮೇಡ್ ಬಂದಲ ಇಡೀ ಈ ಕಾಲಘಟ್ಟ ನನ್ನೊಂದು ಅದಂದು ಕೇಂಡ ಈರ್ನ ಇಲ್ಲಡೆ ಈರ್ ಗುಬ್ಬಿ ಹೊತ್ತನಾಗ ಬೆಚ್ಚ ನೀರು ಬರ್ಪುಂಡು ಈರ್ ಒಯ್ಕ್ ಗೊಂಡೆ ಪೂ ಕಟ್ಟುವಾರೆ ನಿಜ ಈರ್ ಗೊಂಡೆ ಪೂನು ಒಯ್ ಕಟ್ಟುವಾರೆ ಅತ್ತನ ತೋರಣ ಒಯ್ ಕಟ್ಟುವಾರೆ ಒಯ್ಕ್ ಶೇಡಿ ಮಾಡುವಾರೆ ಈರಿ ಒಯ್ಕಣ ಶೇಡಿ ಪಾಡ್ರ ಆಪುಂಡು ಈರಿಗೆ ಸಾಧ್ಯ ನಿಜ ದೇಪಂಡ ಅವು ಕಾಲಘಟ್ಟನೆ ಬೇತೆ ಈ ಕಾಲಘಟ್ಟನೆ ಬೇತೆ ಮಾತ್ರೆಗಳ ಬೆಚ್ಚ ನೀರು ನಂಗೆ ಒತ್ತುನಾಗ ರಪ್ಪಕ ನಮ್ಮ ಇತ್ತಪುರ ನಮ್ಮ ಭಾರಿ ಅಮಸರ ದಕ್ಕಲು ನಮ್ಮ ಭಾರಿ ಅಮಸರ ಅವು ಅಂಚಿದ್ದು ಇಂಚಿಂದು ದಾನಾಗ ನಂಗೆ ಗುಬ್ಬಿ ಒತ್ತೋಡು ಗುಬ್ಬಿ ಒತ್ತಿ ಸಾತಿಗೆ ಅಲ್ಪ ನಂಗೆ ನೀರು ಬರೋಡು ನಮ್ಮ ಇದು ಮೀದು ಬರೋಡು ಈ ಅಪ್ಪಣ ಈ ಮಲವಲ್ಲ ಫ್ಲಾಟ್ ಹಿಡಿತಿನಕಲು ಈ ಗುರ್ಕೆ ಮಂಡ್ಯ ಬರೋ ದಿಯರ್ ಓಡಿ ಹೋಗ್ತೀನಿ ಸಾಧ್ಯ ಉಂಟಾ ಅದೇ ಒಂದು ಆನಿದಲ್ಲ ಇನ್ನಿತಲ್ಲ ಆನಿದಲ್ಲ ಇನ್ನಿತಲ್ಲ ಡಿಫ್ರೆನ್ಸ್ ಇರಪಣಗೆ ಈ ಒಂಜಿ ವಿಚಾರ ಆಯ್ತು. ಒಟ್ಟಿಗೆ ನಮ್ಮ ಮೂಜಿನ ತಬ್ಬಕ್ಕೆ ಪಾತ್ರನಾಗ ಸರ್ ಉದಯ್ ಸರ್ ಈರೆಗ್ ದುಮ್ಮದ ಕಾಲಘಟ್ಟ ಬೊಕ್ಕ ಇತ್ತದ ಕಾಲಘಟ್ಟ ಈರೆ ಎಂಚೆ ಈ ಸಲ ಆಚರಣೆ ಮಾಡ್ತಾರೆ ಪಲ್ಲೆ ತುಲೆ ಇತ್ತೆ ಮಾಸ್ಟರ್ ಪನ್ಲೆಕ ಈ ಕೆಲವೊಂಜಿ ವಿಚಾರಲು ಇತ್ತೆ ಮೀಪಿನ ವಿಚಾರ ಪಂಡೆ ಇತ್ತೆ ನಮ್ಮ ಆಟಿದ ಮಾಸದಾನಿ ಪಾಲೆದ ಮರದ್ದು ಬರ್ತಾರೆ ಅವು ದಾಯ ಬರ್ಪಿನಿ ಪಣ್ಣ ಆ ದಿನ ಒಂಜಿ ಆ ಮರಕ್ಕೊಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಶಕ್ತಿ ಬರ್ಪುಂಡು. ಈ ನಮ್ಮ ಇನಿ ಎಣ್ಣೆ ಸ್ನಾನ ದಾಯ ಮೀಪ ನಮ್ಮ ಪರ್ಟಿಕ್ಯುಲರ್ ಅದು ಈ ದಿನನೇ ದಾಯ ಮೀಪ ಅಂದ್ ಪಂಡ ಒಂಜಿ ಪ್ರಕೃತಿ ದತ್ತವಾದ ಒಂಜಿ ಕೆಲವೊಂಜಿ ಚೇಂಜಸ್ ಪೂರ ಆಪುಂಡು. ಅಪಗ ಅವು ಅಲ್ಪ ಬರ್ಪಿನಂಚಿನ ಒಂಜಿ ಪ್ರತಿರೋಧಕವಾದ ಈ ನಮ್ಮ ಒಂಜಿ ನಮ್ಮ ಮೈಕ್ ಒವೇ ರೀತಿಯ ಒಂಜಿ ವೈರಸ್ ತಾಗಂದಿ ಲೆಕ್ಕ ಅಂಚ ಒಂಜಿ ನಮ್ಮ ಒಂಜಿ ಎಣ್ಣೆ ಸ್ನಾನ ಮೀಪಿನ ಒಂಜಿನ ಒಂಜಿ ಕ್ರಮ ಒಂಜಿ ದುಂಬುದ ಕಾಲ ಮಲ್ತೊಂದು ಬರೋದು ಇತ್ತಿನ. ಇತ್ತೆ ಅಂತೂ ದುಂಬು ಆ ಒಂಜಿ ಎಣ್ಣೆ ಸ್ನಾನ ಮಲ್ತಿನ ಯಾವೊಂದು ಇತ್ತಿಂಡು. ಅಂಡ್ ಇತ್ತೆ ಅವು ಯಾವೊಂದು ಇತ್ತೆ ದಾಪಂಡ ಆತೆ ನಮ್ಮ ಪೊಲ್ಯೂಟ್ ಆತ. ಅಂದ್. ಅಂಚಾದಿಪ್ಪುನಗ ಇತ್ತೆ ಡೈಲಿ ಎಣ್ಣೆ ಮೀಂಡಲ ಸೀಕ ಸಂಕಡಲು ಬೋಡೈನಾತ್ ಬರಂದಿಪ್ಪ. ಬರ್ಪುಂಡು. ಬೋಡೈನಾತ್ ಬರಂದಿಪ್ಪ. ಬೊಕ್ಕ ಮೇರೊಂಜಿ ಬಲೀಂದ್ರನ ಒಂಜಿ ಕತೆಟ್ ಒಂಜಿ ಪಂಡೇರ್. ಅವು ದಾದಾನ್ ಪಂಡ ತುಲೆ ಬಲೀಂದ್ರನ ಒಂಜಿ ಮೇಟ್ ನಮ್ಮ ಬಲಾಂದ್ ಪನ್ಪಿನ್ಲತ್ ಬರೋರ್ಚಿಂದ್ ಪನ್ಪಿನ್ಲತ್. ಒಂದೊಂಜಿ ಬಾರಿ ಒಂಜಿ ಒಂಜಿ ಎಂಚಿನ ಪನ್ಪೇರ್ ಒಂಜಿ ಒಂಜಿ ಬಾರಿ ಬಾರಿ ಪೊರ್ಲುದ ಒಂಜಿ ಜನಪದವಾಯಿನಂಚಿನ ಒಂಜಿ ಪಾತೆರಲ್ಲ ಐತ ಪಾರ್ದನಲು ಬರ್ಪಿನಂಚಿ ತುಲೆ ಇಂದೆತ ಬಗ್ಗೆ ಹೆಚ್ಚು ಡೀಪ್ ನಮ್ಮ ಜತ್ತಿದ ಪೋಯಡ ಬೋಡಾಯಿನತಿ ವಿಚಾರలు ತಿಕ್ಕೊಂಡು ಮೇರ್ ಪನ್ಲಕ್ಕಿದ್ದ ಬಲೀಂದ್ರೆ ಬಾರಿ ಒಂಜಿ ಸಾತ್ವಿಕವಾಯಿನಂಚಿನ ರಾಜೆ. ಅಂಡ ಅಸುರೇರ್ನ ರಾಜೆ ಬಾರಿ ಧರ್ಮ ನಿಷ್ಠೆ ಇತ್ತಿನ. ಅಂಡ ಆಗಿತ್ತಿನ ಒಂಜಿ ಆಸೆ ದಾದ ಪಂಡ ಎಂಕ್ ಇಂದ್ರ ಪದವಿ ಬೋರ್ಡು ಅಂದ್ ಪಂಡ. ಅದು ಅಂಚ ಆಸೆ ಇತ್ತು ನಂದು. ಆಸೆ ಇತ್ತು ಎಂಕ್ ಒಂಜಿ ಇಂದ್ರ ಪದವಿ ಬೋರ್ಡು ಅಂದು. ಯಾನ್ ಪೋದಲ್ಪ ಒಂಜಿ ದೇವೇರ್ನ ಒಂಜಿ ಅಕ್ಲೇನ್ ಪೂರೆರೆನ್ಲ ಯಾನ್ ಒಂಜಿ ಕಂಟ್ರೋಲ್ ದೀವೋಡು ಅಂದ್ ಅಂದ್. ಸೂಪರ್ ಅದು ಉಂಡು. ಅಂಚಾದ್ ವಿಷ್ಣು ಬತ್ತದು ಆಯನ ವಧೆ ಮಲ್ಪುವೆ. ಐತ ಒಟ್ಟುಗು ಅರೆಗ್ ಒಂಜಿ ವರಲ ಕೊರ್ಪೆ ಪಂಡ ಇತ್ತೆ ನಮ್ಮ ಎಂಚ ಓಣಮುಡಿ ಎಂಚ ಪನ್ಪೇರು ವರ್ಷ ಗೊರ ಬತ್ತದು ಪೋಲನ್ ಪಂಡ ಅವು ಅಕ್ಲೇನ ಸಂಸ್ಕೃತಿ. ಒಂಜಿ ಪ್ರಾದೇಶಿಕವಾದ ಚೇಂಜ್ ಒಂದು ಪೋನಗುಂಡತೆ ಪೂರ ಚೇಂಜ್ ಒಂದು ಪೋಪುಂಡು. ಇತ್ತೆ ನಮ್ಮ ಕುಡ್ಲಡೆ ಪನ್ಪಿ ನಮ್ಮ ತುಳುನಾಡದೆ ಪನ್ಪಿನಿ ಮೂಲ ಒಂದು ಇತ್ತಿ ಲೆಕ್ಕ ಬಲಿಂದ್ರನ ಲೆಪ್ಪುನಂಚಿನ ಪಾರ್ದನ ಬಹುಶಃ ಇರುವಂತೆ ಅಕರ ಪೋಯಡ ಚೇಂಜಸ್ ಬರ್ಬೋದು. ಒಂಜಿ 30 ಕಿಲೋಮೀಟರ್ ರೇಡಿಯಸ್ ಇಡೆ ನಮ್ಮ ಅಂಚಿಂಚಿ ತಿರ್ಗೊಂದು ಪೋನಾಗ ಮಸ್ತ್ ಚೇಂಜಸ್ ಬರ್ಬೋದು ಅಕ್ಕಲ. ಅಂಚ ಅವಳು ದಾದಾಪುನ್ ಪಂಡ ಬಲೀನ್ ಏಪ ಪಾತಾಳಗು ನೂಕುವೇನ ಅಪಗಾಯ ಕೇನುವೆ ನಿಕ್ ದಾದ ಹೊರ ಬೋಡು I ಕಾಯ ಪನ್ಪ ಯಾನ್ ಈತು ಪೂರ ಮಲ್ತೀನಿ ಎಂಕ ಇಂದ್ರ ಪದವಿ ತಿಕ್ಕೊಡು ಅವು ಎಂಕ್ ಬೋಡಿಂದ I ಕಾಯಗೊಂಜಿ ಒಂಜಿ ವರ ಕೊರ್ಪಿ ನಿಕ್ ಬರ್ಪಿನ ದುಂಬು ಬರ್ಪಿನ ಸಂವತ್ಸರಡ್ ನಿಕ್ ಒಂಜಿ ಇಂದ್ರ ಪದವಿಯನ್ನು ಖಂಡಿತವಾದ್ಲೇನ್ ಕೊರ್ಪೇನ. ಅಂಚ ನಮ್ಮ ನಮ್ಮ ದುಂಬುದ ಬರ್ಪಿನ ಸಂವತ್ಸರ ಶಾಸ್ತ್ರ ಪ್ರಕಾರ ಇಪ್ಪುನ ಅಂಚಿನ ಕೆಲವೊಂಜಿ ಕತೆ ಕೊಲ್ಪುರ. ಅಂಚ ದುಂಬು ಬರ್ಪಿನ ಸಂವತ್ಸರಡ್ ಬಲಿ ಚಕ್ರವರ್ತಿ ಇಂದ್ರೆಯಾದ ಬರ್ಪೆ ಎಂದು ಪನ್ಪಿನ ಒಂಜಿ ನಂಬಿಕೆ. ನಮ್ಮ ನಂಬಿಕೆ. ನಂಬಿಕೆ. ಅಂಚೆ ದಾಯೆಪಂಡ ಇತ್ತೆ ಇಡೆಮುಟ್ಟ ನಮ್ಮ ತೂವೊಂದು ಪೋಂಡ ನಮ್ಮ ಕೊಂಚ 14 ಸಂವತ್ಸರಲು ನಮ್ಮ ಶಾಸ್ತ್ರ ತೂವರೆ ತಿಕ್ಕುವ ಐಟ್ ಒಂಜಿ ಆಜಿ ಸಂವತ್ಸರಲು ಕರೆದು ಪೋಯ ಇತ್ತೆ ನಮ್ಮ 7ನೇ ಸಂವತ್ಸರಡು ಉಲ್ಲ. ಸೊ ದುಂಬು ಬರ್ಪಿನಂಚಿನ ಸಂವತ್ಸರಡು ಅವು ಒಂಜಿ ಸಂವತ್ಸರ ಪಂಡ ಅವು ಐತ ಬಗ್ಗೆ ಪಾತೆರೆ ಪಂಡ ಸುಮಾರು ಉಂಡು. ಹೌದಪ್ಪ. ಒಂಜಿ ಸಂವತ್ಸರ ಪಂಡ 30 ಕೋಟಿ ವರ್ಷ ಬರ್ಪುಡು ಹೆಚ್ಚು ಕಡಿಮೆ. ಓಕೆ ಸೊ ಅಂಚ ನಮ್ಮ ಇತ್ತೆ ಆಲ್ರೆಡಿ ಆಜಿ ಸಂವತ್ಸರ ತೂದಾತ ನಮ್ಮ 7ನೇ ಸಂವತ್ಸರ ಅಂಚ ಅವು ಪಂಡ್ರೆ ಪಂಡ ಮ್ಯಾಟ್ರ್ ಒಡೆ ಒಡೆ ಹೋಗ್ಬಿಡು ಅವು ಹೊಡ್ಚಿತ್ತು. ಅಂಚ ಸೊ ಅಂಚ ಇಪ್ಪುನಗ ನಮ್ಮ ಈ ಈರ್ ಪಂಡ್ಲೆಕಂದಿತ್ತೆ ದುಂಬುದ ಎಂಚ ನಡ್ತೊಂದು ಬತ್ತಿನ ಇತ್ತದ ಎಂಚ ನಡ್ ಯಾನ್ ಪಂಡ್ಲೆಕ್ ರೆಕಾರ್ಡ್ಸ್ ನಮ್ಮ ದಾಲೆ ಇದ್ದ ದುಂಬುದ ಎಂಚ ಮಲ್ತೊಂದು ಇತ್ತೆ ರೆಕಾರ್ಡ್ ದಯಪಂಡ ಒಂಜಿ ಲೆಕ್ಕಡ್ ತೂವರೆ ಪೊಂಡ ಇತ್ತೆ ಒರಿದಿನ ಉಂಡತೆ ಖಾಲಿ 10% ಇಪ್ಪು. ಅವು ಇರು ಒವೇ ಕ್ಷೇತ್ರ ದೆತ್ತೊನ್ಲೆ ಅವು ಓಡಂಡ ದೈವಾರಾಧನೆ ದೆತ್ತೊನ್ಲೆ ಅಥವಾ ಇರು ವೈದಿಕ ಕ್ಷೇತ್ರ ದೆತ್ತೊನ್ಲೆ ಒವೇ ಆದಿಪ್ಪಣ ನಮ್ಮ ಪ್ರಾಪರ್ ಆದ ರೆಕಾರ್ಡ್ಸ್ ಮೇಂಟೈನ್ ಮಲ್ತೊಂದು ಇತ್ತೀಜ ಅಂಚ ದಿಪ್ಪುನಗ ಅಳಿಯುದ ಅಂಚಿಗ್ ಜತ್ತೊಂದು ಬೈದಿನ ಇತ್ತೆ ಇರು ತೂದಿಪ್ಪಡಿತ ತುಳು ಭಾಷೆ ಅಥವಾ ತುಳು ಸಂಸ್ಕೃತಿ ಇತ್ತೆ ಅಳಿವಿನ ಅಂಚಿನ ಉಂಡು ಪಂಡ ಯುನೆಸ್ಕೋ ದಕ್ಲು ಆಲ್ರೆಡಿ ಡಿಕ್ಲೇರ್ ಮಲ್ತದ ಆತನ್. ಸೊ ಇಂಚಿನ ಸಮಯಡು ನಮ್ಮ ಇಂಚಿನ ಸಂಸ್ಕೃತಿ ಪೂಲ ಒರಿಪಾವಂದೆ ಪೋಂಡ ಖಂಡಿತವಾದ್ಲ ಅವು ಒಂಜಿ ದಿನ ನಮ್ಮ ತುಳು ಅಳಿವಾದ ಪೋಪುಣ ಎನ್ನೊಂಜಿ ಅದೇ ಅಭಿಪ್ರಾಯ. Yes sir, yes sir, ಬರ್ಪೆ ಐತೊಟ್ಟಿಗೆ ಬಲೀಂದ್ರ ಲೆಪ್ಪು ಬಾರಿ ಪೊರ್ಲದೊಂಜಿ ಬಲೀಂದ್ರ ಲೆಪ್ಪು ಅವನೊಂಜಿ ತೂವೊಂದು ಬರೋದು ಅಪನಗ ನಮ್ಮ ಪ್ರತಿಷ್ಠಿತ ಆಳ್ವಾಸ್ ಸಮೂಹ ಶಿಕ್ಷಣ ಸಂಸ್ಥೆ ಆಳ್ವಾಸ್ ಮೂಡುಬಿದ್ರೆ ಕಾಲೇಜಿಡ್ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರು ಬಾರಿ ಮಲ್ಲ ಮಟ್ಟದ ದೀಪಾವಳಿ ಪರ್ಬನ್ ಪ್ರತಿ ವರ್ಷ ಆಚರಣೆ ಮಲ್ಪೆರು. ಆ ಸಂದರ್ಭ ನಮ್ಮ ನಮ್ಮ ಕುಳ್ಳದಾರೆ ಸಿ ಒ ಕದ್ರಿ ನವನೀಶ್ ಶೆಟ್ರ್ ನಮ್ಮ ಆರ್ಲಾ ತುಳು ಜನಪದ ವಿದ್ವಾಂಸರು ನವನೀಶ್ ಶೆಟ್ರ್ ಆರು ಒಂಜಿ ಬಲೀಂದ್ರ ಲೆಪ್ಪು ಕೊರ್ಪುನಂಚಿನ ಬಾರಿ ಪೊರ್ಲುದೊಂಜಿ ದೃಶ್ಯಾವಳಿ ಬರೋದುಂಡು ಹೊರತು ಬಂದ್ಮೇಲೆ. ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ನೆಕ್ಕಿದಡಿಟ್ ಆಟಾನಗ ತುಂಬೆದಡಿಟ್ ಕೂಟಾನಗ ಜಾಲು ಪಾದೆ ಆನಗ ಉರ್ದು ಮದ್ದೊಲಿಯಾನಗ ಅಲೆಟ್ ಬೊಲ್ನೈ ಮುರ್ಕುನಗ ಕಲ್ಲಕೋರಿ ಕೆಲೆಪುನಗ ಕಲ್ಲಬಸವೆ ಮುಕ್ಕುಡ್ದಕ್ಕನಗ ದಂಟೆದಜ್ಜಿ ಮದ್ಮಲಾನಗ ಕೊಟ್ರುಂಜೆ ಕೊಡಿಯೇರ್ನಗ ಮಂಜಲ್ ಪಕ್ಕಿ ಮೈಪಾಡ್ನಗ ಆ ಊರ ಪೊಲಿಕನಲ ಈ ಊರ ಬಲಿಕೊನಲ ಬಲಬಲೀಂದ್ರ ಅರಕದ ಒಟ್ಟೆ ಓಡಡು ಮಯಣದ ಮೋಂಟು ಜಲ್ಲಡು ಪೊಟ್ಟು ಗಟ್ಟಿ ಪೊಡಿ ಬಜಿಲ ಬಲಿದ ತೊನ್ಯರೆ ಬಲಬಲೀಂದ್ರ ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ಕೊಡಿ ಪರ್ಬಗೆ ಬಲಬಲೀಂದ್ರ. Alva's ದೀಪಾವಳಿದ ಪೊರ್ಲ ಪೊಲಿಕೆದ ಈ ಲೇಸಿಡು ಊರ ಪರವೂರುದ ಕಡಲಾಯರದ ವಿದ್ಯಾರ್ಥಿಲು ನಡಪಾವುನ ರಂಗರಂಗಿತದ ಕಲಾ ಕಾರ್ಯಕ್ರಮದ ಪೊರ್ಲು ಪೊಲಿಕೆನು ತೂಯರೆ ಬಲಬಲೀಂದ್ರ. ನಮಸ್ಕಾರ. ಕರ್ಗಲ್ಲ ಕಾಯನಗ ಮುರ್ಗಲ್ಲ ಕೂಡಗ ಉಪ್ಪು ಕಾಪಣಗ ಜಾಲ ಪಾದನಗ ಉರ್ದು ಮದ್ದಲನಗ ಎರು ದಡ್ಡನಗ ತುಮೇಟು ಕೂಟಲಗ ಲಟ್ಟಿ ಲಟ್ಟು ಆಟನಗ ಲಂಬೆಲಗ ಪಾಂಪಣ್ಣಗ ಲೆಟ್ಟು ಬೊಳ್ಳೆ ಮುಡ್ಕಣಗ ಕುಟ್ಟುಂದ ಕಲಮಜನಗ ಹೊಟ್ಟೆ ಓರಡು ಮೋಟು ಜಲಡು ಅದಿಂತ ಬಲಿ ಮುದಿಂತ ಬಲಿ ದೆತ್ತದು ಬಲ್ಲ ಬಲಿಯಂದ್ರ ಆದಿಂತ ಬಲಿ ಮುದಿಂತ ಬಲಿ ದೆತ್ತೊಂದು ಬಲ್ಲ ಕೂ ಬಲಿಯಂದ್ರ ಬಲಿ ಮುದಿಂತ ಬಲಿ ದೆತ್ತೊಂದು ಬಲ್ಲ ಕೂ ಬಲಿಯಂದ್ರ. ಕರ್ಕಲ್ಲು ಕಾಯನಗ ಬೊರ್ಕಲ್ಲು ಪೂಪೋನಗ ತುಂಬಿದರಿಟು ಕೂಟಾನಗ ನೆಕ್ಕಿದರಿಟು ಆಟಾನಗ ದೆಂಬೆಲ್ಗು ಪಾಪು ಪಾಣ್ಣಗ ಜಾಲಪಾದ ಅನಗ ಗುರ್ಗುಂಜಿದ ಕಲೆಮಾಂಜನಗ ಉರ್ತು ಮದ್ದೋಲಿಯಾನಗ ಕಲ್ಲ ಕೋರಿ ಕಿಲಪುನಗ ಅಲೆಟ್ ಬೊಲ್ಲೆ ಮುರ್ಕುನಗ ಮಂಜಲ್ ಪಕ್ಕಿ ಮೈಪಾಣ್ಣಗ ಕೊಟ್ರಂಜಗ ಕೊಡಿಯೇರ್ನಗ ಎರು ದಟ್ಟೆ ಅನಗ ಗೊಡ್ಡರ್ಮೆ ಕಂಜಿಬಾಣ್ಣಗ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಗ ದಂಟದಜ್ಜಿ ಮದಿಮಾಲಾನಗ ಆ ಊರ ಬಲಿಗನಲ ಈ ಊರ ಪೊಲಿಗನಲ ಕೊಟ್ಟುಕು ಗೊಂಡಪು ಕಟ್ಟದು ಪೊಡಿ ಬಜಿಲು ಪೊಟ್ಟು ಗಟ್ಟಿಗೆ ತೊನರ. ಬಲೀಂದ್ರನ ಲೆಪ್ಪುನ ಬಾರಿ ಪೊರ್ಲದ ಒಂಜಿ ದೃಶ್ಯಾವಳಿ. ಒಂಜಿ ಕಡೆಟ್ ಕದ್ರಿನ ಒಂಜಿ ಶೆಟ್ರೆ ಆಯ್ತು ಒಟ್ಟಿಗೆ ಹಿರಿಯಕುಲು ಒಂಜನ ಲೆತ್ತಿನಂಚಿನ ಪೊರ್ಲ ಆಯ್ತು ಒಟ್ಟಿಗೆ ಲೆಲ್ಲೆ ಜೋಕುಲ ಬಾರಿ ಪೊರ್ಲುಡು ಒಂಜಿ ಬಲೀಂದ್ರನ ಲೆತ್ತೇರು ಕೂ ಪಂದು ಲೆತ್ತನ ಬಲೀಂದ್ರ ಬರ್ಪೆ ಬಂದಂಚಿನ ವಿಚಾರ ಲೆತ್ತನ ನಮಕ್ ದಾದ ತಿಕ್ಕುಡು ಬಂದಂಚಿನ ಪ್ರಶ್ನೆ ಸರ್, ಈ ಆಚರಣೆ ಇಡೆ ದಾದ ತಿಕ್ಕುಡು? ಒಂಜಿ ದಾದ ಪಂಡ ನಮ್ಮ ಸಂಸ್ಕೃತಿ ಒರಿ ಉಂಟು. ಪ್ರಧಾನವಾದ ಪನ್ಪುಂಡು ನಮ್ಮ ಸಂಸ್ಕೃತಿ ವ್ಯಾಪಾರ ಮಸ್ತ ಕಡುಪರ ಬಲ್ಲಿ ಅವು ಪುಸ್ತಕಗೂ ಬರೋಡು. ಪುಸ್ತಕಗೂ ಬರುತ್ತುಂಡ ಬತ್ತುಂಡ ಹತ್ತು ಸರ್. ಈತೆ ಈ ನಮ್ಮ ಈತೆ ದೀಪಾವಳಿಯ ಸಂದರ್ಭ ದೀಪ ಪೊತ್ತವನ ಒಂಜಿ ಆಚರಣೆ ವೈಜ್ಞಾನಿಕ ಅಂತ ನಮ್ಮ ನಂಬುವ ಆಯ್ತು ಒಟ್ಟಿಗೆ ಬಲೀಂದ್ರಲ್ಲಿ ಪುಡಿತ ಲಕ್ಷ್ಮೀ ಪೂಜೆ ಮನ್ಪ ನಮ್ಮ ಲಕ್ಷ್ಮೀ ದೇವರು ನಮಕ್ ಏರೆಲ್ಲ ಬುಡ್ಚಿಂದ ಪನ್ಪುಜೇರ್ ನಮಕ್ ಬೋಡು ಕಾಸು ಬೋಡು ಬದುಕೊಡು ಅಂಚ ಲಕ್ಷ್ಮೀ ದೇವರ ಪೂಜೆ ಅನ್ಪ ಕೈ ಮುಗಿಯುವ ಅವು ಕೊರ್ಲೆ ಒಂದು ಕೊರ್ಲೆ ಬಲೀಂದ್ರ ಲೆಪ್ಪುನ ಉದ್ದೇಶದಾದ ಕೃಷಿ ಉದ್ದೇಶದ ದುಂಬೊಂಜಿ ಇಂಚಿತ್ತಿನ ಒಂಜಿ ರಾಜ್ಯ ಮೂಲ ಇತ್ತೆ ಹಾಳೊಂದುತ್ತೆ ಆಯನ ಜಾಗೆಡ್ ಆಯ ಇತ್ತಿನ ಕಾರು ಊರ್ದ ಜಾಗಡ್ ನಮ್ಮ ಇನಿ ಉಲ್ಲ. ಹಾ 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 ಅಂಚ ಆಯ ಕಾರು ಊರ್ದಿನ ಆಯ ಹಾಳೊಂದಿದ್ದ ಜಾಗೆಡ್ ನಮ್ಮ ಉಲ್ಲ ಐಕ್ ಬೋಡಾದ್ ಈ ಇಂಚಣ್ಣಲ ಬಲ ಬಣ್ಣದ ಇಂದೆ ಉರ್ದು ಬಣ್ಣ ಎತ್ತಿ ಇದೇ ಮಲ್ಲ ಸೊತ್ತು ಉರ್ದು ಮದ್ದೋಲಿ ಆಯರ ಉಂಡ ಉರ್ದು ತುಂಬೆದರಿಟ ಆಟ ಆಯರನ್ನು ನೆಕ್ಕಿದ ಐಕ್ ಬೋಡಾದ್ ಬರ್ಪಿನೆಲ್ಲ ಬೊಡ್ಚಿ. ಅತ್ತ ಮಾಸ್ಟರ್ ಬಾಯ್ದಟಕ್ ಅವು ವಿಷಯದಾದನ್ ಪಂಡ ಬರ್ಪಿನೆಲ್ಲ ಎಡ್ಡೆ ಬೊಡ್ಚಿ. ಜನ ಆ ಎಡ್ಡೆ ಜನ ಜನ ಎಡ್ಡೆ ಜನ. ಆಯೆ ಎಡ್ಡೆ ಜನ ಆಂಡ ಆಯೆ ದೇವತ್ ದೇವೇರ್ನ ವಿರುದ್ಧವಾದ ಪೋಯತೆ ಅಂಚಾದಿಪ್ಪುನಾಗ ನಮಕ್ ಬುಡ್ರೆಲತ್ತು ಪತ್ತೆರ್ಲತ್ತು ಆ ಪರಿಸ್ಥಿತಿ ಉಪ್ಪು ನಮ್ಮ ಇತ ಇತ ರಾವಣೆ ಬಲಿ ಚಕ್ರವರ್ತಿ ಎಡ್ಡೆ ಜನನ ಎಡ್ಡತ್ತು ಜನನ ಅವಂಜಿ ಎಡ್ಡೆ ಜನರೇ ಬಲಿ ಚಕ್ರವರ್ತಿ ಎಡ್ಡೆ ಜನರೇ ತುಲೆ ರಾವಣೆ ಮಾಸ್ಟರ್ ಬಾಯ್ದಟ ರಾವಣೆ ಮಲ್ಲ ಅಂಗಲ ಪುತ್ತು ಆಸೆ ಅತ್ತನೆ. ಆಸೆ ಇತ್ತು. ಆಸೆ ಪಲ್ಲೆ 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 ಅವೇ ಆಸೆ ಅವೆ ಇಂದ್ರ ಪದವಿ ಎಂಕ್ ತಿಕ್ಕೊಡು ಎಂಕ್ ತಿಕ್ಕೊಡು ಪನ್ಪಿನ ನಾನು. ಅವೇ ನಾಯಕ ಬುರ್ದು ಕೊಂಡ ಆಯ ಅಸುರೇರ್ನ ರಾಜೆ ಬೊಕ್ಕ ಪೂರ ಅಸುರೇರ್ನನೇ ಅಲ್ಪ ರಾಜ್ಯಭಾರ ಅದು ಪೋಂಡ ದೇವಲೋಕಡ್ ಅಂಚ ಒಂಜಿ ಒಂಜಿ ಎಂಚಿನ ಪನ್ಪೇರ್ ಒಂಜಿ ಕತೆ ಕತೆ, ಒಂಜಿ ಅಂದ್ರೆ ಕತೆ. ನಂಬಿಕೆ. ಬೊಕ್ಕ ಇತ್ತೆ ರಾವಣೆ ರಾವಣನ ವಿಷಯ ಪನ್ಪಿನಿ ರಾವಣೆ ಬಾರಿ ಎಡ್ಡೆ ಜನ ಎಡ್ಡೆ ವ್ಯಕ್ತಿ. ಎಡ್ಡೆ ವ್ಯಕ್ತಿ ಆಯನ್ ಮಾತ್ರ ರಾಮಾಯಣ ವಿಲನ್ ಅದು ತೋಪಾದೇರು ಅವತ್ತಂದೆ ಖಾಲಿ ಆಯನ ಒಂಜಿ ಸೀತೆನ ಒಂಜಿ ಅಪೇಕ್ಷೆ ಹತ್ರ ಆಯ ಒಂಜಿ ಕೆಟ್ಟ ಜನ ಆಯೆ. ಇಜ್ಜಿಂಡ ಇತ್ತೆಲ್ಲ ಈ ದೀಪಾವಳಿದ ಪೊರ್ತುಗು ಇತ್ತಲೆ ಒಂಜಿ ಕತೆ ಕತೆ ಕುಲ್ಪುರ ಸುಮಾರುಲ್ಲ ದಯಪಂಡ ಇತ್ತೆ ವಿಜಯದಶಮಿ ದಾನಿ ರಾವಣನ ವಧೆ ಆಂಡ್ ಬೊಕ್ಕ ಅಲ್ಪರ್ದೆ ನಡತೊಂದು ರಾಮ ಅಯೋಧ್ಯೆಗೆ ಪೋನಾಗ 15 ದಿನ ದಾದನ ತಾಗುಂಡು ಆ ದಿನ ಅಕ್ಲು ಅಯೋಧ್ಯೆಗೆ ರೀಚ್ ಆಪಿನ ದಿನನು ಅಲ್ಪ ದೂರ ಒಂಜಿ ಕತೆ ಜನಪದ ಕತೆ ರೇಂಜನ ದೂರ ಡೇರ ಮೂರು ಜನ ಬರೋಂದುಲ್ಲೇರಿಗೆ ಪಂಡ ತೂಪಿನ ತೂನಾಗ ಏರು ಏರು ತೂಜ ದೀಪ ಪತ್ತೆ ತೂನಾಗ ರಾಮ ಲಕ್ಷ್ಮಣ ಬಕ್ಕ ಸೀತಾ ಮಾತೆ ಬರೋಂದುಲ್ಲೇರು. ಸೊ ಅಂಚ ಅಕ್ಲೇನು ಬಕ್ಕ ದೀಪಡ್ ಬಕ್ಕ ಸ್ವಾಗತ ಮಲ್ತೇರು ಅಂಚ ಬಕ್ಕ ಅಲ್ಪರ್ದ ಬಕ್ಕ ದೀಪಾವಳಿ ದೀಪಾವಳಿ ಆಚರಣೆ ಆಂಡ್. ಆಂಡ್ ಪಟ್ಪಿನ ಒಂಜಿ ಉಲ್ಲೇಖ ಒಂಜಿ ವಿಷಯ. ಒಂಜಿ ಉಲ್ಲೇಖ ಒಂದು ಸಾಧಾರಣ 7000 ವರ್ಷ ದುಂಬುದ ಕತೆ ದಯಪಂಡ ರಾಮಾಯಣ ನಡತದ ಇಡಗೆ 7000 ವರ್ಷ ಆಂಡ್ ಪನ್ಪಿನ ಒಂಜಿ ಒಂಜಿ ದಾಖಲೆ. ಅಂಚ ನಮಕ್ ಈ ಪರ್ಬಲೆದ ಪೂರ ನಮ್ಮ ಮೂಲ ಪತ್ತೊಂದು ಪೊರೆ ಸಾಧ್ಯ ಇಜ್ಜಿ. ದಯಪಂಡ ಮಹಾಭಾರತೊಡ್ಲ ಉಲ್ಲೇಖ ಉಂಡು ಅವು ನಡತ ದಿನ 5000 ವರ್ಷ ದುಂಬುದ. ಸೊ ಅಂಚ ದಿಪ್ಪುನಗ ನಮ್ಮ ಈ ಎಕಡೆ ಮಾಸ್ಟರ್ ಪಂಡ್ಲೆಕನೆ ನಮ್ಮ ಇತ್ತೆ ಕೆಲವೊಂಜೊಂಜಿ ಈ ಆಧುನಿಕ ಬರಟ್ ನಮ್ಮ ಇತ್ತೆ ಕೆಲವೊಂಜೊಂಜಿ ಮದತು ಪೋತ ನಮ್ಮ ಅವು ನಮ್ಮ ಬೋರ್ಡ್ ಮದತು ಪೋತನ ಅತ್ ತತ್ತು ಮೋಸಡ ನಮ್ಮ ಮದತ್ ಪೋತನ ಅವು ನಮಕ್ ಗೊತ್ತಿಜಿ. Correct. ಇತ್ತೆ ಈರ್ ಕೇಂದ್ರ ಇಲ್ಲಡ್ ನಿಕಲ್ ಎಂಚ ಮಲ್ತಾರ. ಸಿಂಪಲ್ ನಮ್ಮ ಕಾಂಡೆ ಲಕ್ಕಿಯ ಮೀಯ ಪೊಸ ಕುಂಟು ಪಾಡಿ ಅಂಚಿಂಚಿ ಪೋಯ ಮಾಸ್ಟರ್ ಪನ್ಲೆಕ ಜೋಕುಲು ಒಂಜಿ ನಾಲ್ ಪಟಾಕಿ ಬಿಡಿಯರು, ನಮಕ್ ಮುಗಿಂಡು. ಮುಗಿಂಡು, ಉಂದು ದೀಪಾವಳಿ. ಬುಡ್ತು ಬೇತೆ ದಾದ ಒಂದು ಇತ್ತಿನ ಪನ್ಪಿನ ನಮಕ್ ಕಲ್ಪನೆ ಇಲ್ಲ ಇತ್ತೊಂದು ಇತ್ತು. ಯಾಕಂದ್ರೆ ಬೋಡೈನತಿ ವಿಚಾರ ನಡತಿತ್ತೆ ಸುರುತ ದಿನ ಸೈತಿನಕ್ಲೆಗ್ ಬೊಕ ಹೌದಲ್ಲ, ಆ ಇತ್ತಿನಕ್ಲೆಗ್. ಒಂಜಿ ವಿಚಾರ ಪಾತ್ರ ಬೋಡ. ಸುರುತ ದಿನ ಸೈತಿನಕ್ಲೆಗ್ ಅಂದ ಪನ್ಪುನ ಪ್ರಶ್ನೆ ಇತ್ತೆ ಉಲ್ಲ ನಮ್ಮ ಅಂದ ಸುರುತ ದಿನ ಸೈತಿನಕ್ಲೆಗ್. ವಿಷಯದಾದ ಕೆಂಡ ಈ ಸೈತಿನಗಲ ದಿನ ಅಂದ್ಪಂಡ ಸೈತಿನಗಲು ಇತ್ತೆಲ್ಲ ನಮ್ಮೊಟ್ಟಿಗೆ ಉಲ್ಲಿರಿಂದ ನಂಗೆ ಕೊಜ್ಜಿ ಕಲ್ಪನೆ. ದಾಯ ಪಂಡ ಇತ್ತೆ ಇರು ಇಲ್ಲಡ ಒಂಜಿ ನುಪ್ಪು ಕಜ್ಜಿ. ಬೊಕ್ಕೊಂಜಿ ಸರ್, ದೀಪಾವಳಿಗೆ ಎಂಜಿನ ವೆಜ್ ಮನ್ಪುನ ನಾನ್ ವೆಜ್ ಮನ್ಪುನ? ಅವ್ಲ non veg, non veg. ಅವೇ ಸುರುತ ದಿನ ಎಂಜಿನ ಮೀನ್ದ ಕಜ್ಜಿ? ದೀಪಾವಳಿ ತುಳುವೆರ್ನ ಪರ್ಬ ಒಂದು. ಒಂದು ತುಳುವೆರ್ನ ಪರ್ಬ. ಇಲ್ಲಿ ಮೀನು ಮಾಸ ಆವಡೆ, ಕೋರಿ ಮೀನು ಮಾಸ ಆವಡೆ. ಆವಡೆ. ಆವಡೆ, ಆವಡೆ, ಆವಡೆ. ಮೂಜಿ ದಿನಲನಾ? ಮೂಜಿ ಮೂಜಿ ದಿನ ಹೆಚ್ಚಾದ್ ಮಲ್ಪುವೆರ್. ಅಂದ್ರೆ ಲಕ್ಷ್ಮೀ ಪೂಜೆ ದಾನಿ ಕೆಲವರು ಮಲ್ಪುಜೆರ್. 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 ಅದೇ ಪಂಡ ಲಕ್ಷ್ಮೀ ನಮ್ಮ ಅಲ್ಪ ಉಂಡು ಮಲ್ಪ ಅದಕ್ಕೋಸ್ಕರ ಮಲ್ಪುಜೆರ್. ಇದು ದೀಪಾವಳಿ ಪಂಡ purely non veg. ಪಂಡ ದಾದ ಗೊತ್ತುಂಡೆ, ಕೆಲವೊಂಜಿ ಒಂಜಿ ಆಚರಣೆದ ಮಿತ್ ಡಿಪೆಂಡ್ ಆಪುಂಡು. ಇತ್ತೆ ಕೆಲವು ಇತ್ತೆ ನಮ್ಮ ಒಂಜಿ ಜಾತಿ ಪದ್ಧತಿ ಇತ್ತಿನ ದಾತ ಬ್ರಾಹ್ಮಣ ವರ್ಗದಕ್ಕಲಂತೂ ಮಲ್ಪರೆ ಪೋಪುಜ. ಇತ್ತೆ ಎಂಕಲ್ದಲ್ಲ ಅಂಚಿನದಲ್ಲ ಮಲ್ಪರೆ ಪೂರ ಪೋಪುಜ. ಇತ್ತೆ ಬೇತೆ ಜಾತಿ ವರ್ಗದಕ್ಕಲು, ಬೇತೆ ಜಾತಿ ಕೂಟದಕ್ಕಲು ಅಕ್ಲು ಅಕ್ಲ ಅಕ್ಲಿಗೆ ಬೋಡಿತ್ತಿಲ್ಲ, ಅಕ್ಲ ಆಚರಣೆ ಮಲ್ಪೆರ್. ಆಚರಣೆ. ರೈಟ್ ದಾಲ ರಿಸ್ಟ್ರಿಕ್ಷನ್ ದಾಲ ಇಜ್ಜಿ. ಇಂಚನೆ ಮಲ್ಪೋಡು, ಇಂಚನೆ ಮಲ್ಪೆರೆ ಬಲ್ಲ ಅಂಚರ ದಾಲೆಜ್ಜಿ. ಅಕ್ಲೆ ಅಕ್ಲಿಗೆ ಎಂಚನ ಬೋಡು ಸತ್ಯಾನುಭಕ್ತಿ ಅಕ್ಲ ಶಕ್ತಿ ಅನುಸಾರ ಅಕ್ಲ ಮಲ್ತೊಂದು ಪೋಪೆರ್. Correct, correct. ಬೊಕ ಈ ಒಂದೇತ ಇಂಚಿನ ನಮ್ಮ ಮುಖ್ಯವಾದ ಪ್ರಮುಖವಾದ ನಮ್ಮ ಈ ದೀಪಾವಳಿ ಪರ್ಬ ನಮ್ಮ ತೂವರೆ ಪೋಂಡ ನಮಕ್ ಮುಖ್ಯವಾದ ಬೋಡಿಪ್ಪು ನಿಮ್ಮಲ್ ಪದಾದ ಗೊತ್ತಿನಿ ತುಳಸಿ ಪರ್ಬ. ತುಳಸಿ ಪರ್ಬ. ತುಳಸಿ ಪರ್ಬ ನಮ್ಮ ಮೂಲು ತುಳುನಾಡದ ಸಂಸ್ಕೃತಿ ಉಪ್ಪುನು ತುಳಸಿ ಪರ್ಬ. ದಯ ಪಂಡ ಪೂರ ಪರ್ಬ ಮುಗಿದ ಅಕೇರಿಗಾಪಿ ನಮ್ಮ ತುಳಸಿ ಪರ್ಬ. ಅವುಲು ಒಂಜಿ ಅವು ಪಂಡ ಇಂಚ ಒಂಜಿ ಸೀರೀಸ್ ಆಫ್ ಪರ್ಬ ಒಂಜಿ ಪೂರ ನಮ್ಮ ಇತ್ತೆ ಪೂರ ಪರ್ಬ ಮುಗಿದ ಲಾಸ್ಟ್ ಅಕೇರಿ ಪರ್ಬ ಆಯಿ ಬೊಕ್ಕ ಬೊಕ್ಕ ನಮ್ಮ ತುಳು ಸಂಸ್ಕೃತಿದ ನಮ್ಮ ದೈವಾರಾಧನೆನ ಒಂದು ಪೂರ ಪಕ್ಕದ ಐಕ್ ಒಂಜಿ ಒಂಜಿ ಅಂತ್ಯ ಆಯಿ ಕೂಡ್ಲೆ ಕೂಡ ಒಂಜಿ ಆದಿದಿ ಇಲ್ಲ. ಓಕೆ ಓಕೆ ಅಂಚ ನಮ್ಮ ಕೌಲ ಒಂಜಿ ಮುಖ್ಯ. ಮುಖ್ಯ ಮುಖ್ಯ. ಬಲೆ. ನನ್ನದಾದ ಕೇಂದ್ರ ಐಕ್ ಪರ್ಟಿಕ್ಯುಲರ್ ಒಂಜಿ ಡೇಟ್ ಉಂಟು. ಈತ ಜಾರ್ದ ತಿಂಗಳು ಬರ್ಪಿನ ಅಂಚಿತ್ರ ಅಮಾಸೆದ ದುಮ್ನ ಹಿಡಿದು ಶುರು ಆಪುಂಡು. ಜಾರ್ದ ತಿಂಗಳು ಪಗ್ಗು ಬೇಚ ಕಾರ್ತೆ ನಾಟಿ ಸೋನ ಕನ್ಯಾ ಬೊಂತೇಲ್ ಜಾರ್ದೆ. ಈ ಜಾರ್ದ ತಿಂಗೊಲ್ದ ದುಮ್ನಾನಿ ಶುರು ಆಪುಂಡು. ದುಮ್ನಾನಿ ಒಂಜಿ ಪರ್ಬ ಶುರು ಅಂಡ ಅಮಾಸದಾನಿ ಶುರು ಆಪುಂಡು, ಮನದಾನಿ ನಮ್ಮ ಕೊಡಿ ಪರ್ಬ ಬರ್ಪುಂಡು. ಹಾ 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 ಅವು ಪರ್ಟಿಕ್ಯುಲರ್ ಡೇಟ್ ಅವೇನು ಬದಲ್ ಮಲ್ಪೆರ್ನೆ ಇಚ್ಚಿ. ಹಾ, ಹಾ, ಹಾ. ಇತ್ತೆ ಸರ್, ಸುರುತ ದಿನ ಸೈತಿನ ದಿನ ಮನಗ ಆ ದಿನದ ಆಚರಣೆ ಎಂಚ? ಆಚರಣೆ ಪಂಡ ಈರ್ನ ಈ ಮರ್ಗಿಡದ ಕಡಿಮೆ, ತೆನ್ಕಾಡು ಕಡಿಮೆ, ಚೂರು ಬಡಕಾಯಿ ಪೋಯಾರ ನಾನು ಬರ್ತಿ ಮುಲ್ಕಿ ದಾಟದ ಪೋಯಾರಡೆ ಯಾರು, ಕಾರ್ಲದಂಚಿ ಪೋಯಾರಡೆ ಯಾರು, ಕೋಡೆ ಎರಡನ್ನು ಪಾಚಾರ ಬಾರಿ ಸೋಕುಡು ಬಂಡೇರು. ಇಡೀ ಕೂಟು ಕುಟುಂಬದಗಳು ಒಟ್ಟಾಪೇರು. ನಮ್ಮ ಇಲ್ಲಾಡ ಭೂತೋಗ ಮಲ್ಪುನಗ ಎಂಚ ಒಟ್ಟಾಪೇರ ಅಂಚನೆ ಇಡೀ ಕೂಟು ಕೂಡು ಕುಟುಂಬದಕುಲು. ಒಂದು ದಾದಂದು ಕೇಂಡ ನಮ್ಮ ಒಂಜಿ ಈ ಕುಟುಂಬ ಪದ್ಧತಿನ ಒಟ್ಟು ಮಲ್ಪೆರತ್ರ ಒಂಜಿ ಆಚರಣೆದ ಭಾಗ ಅದು. ಈ ನಮ್ಮದು ಇಲ್ಲಿತ್ತೆ ನಮ್ಮ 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 ಈರ್ ಈರ್ನನ ಅಥವಾ ಎನ್ನನ ಎನ್ನ ಕುಟುಂಬದ ಒಂಜಿ ಪಂಜಿರ್ಲಿ ಬೇತೇನೆ, ಈರ್ನ ಕುಟುಂಬದ ಒಂಜಿ ಪಂಜಿರ್ಲಿ ಬೇತೇನೆ. ಐಕ್ ಒಂಜಿ ಪ್ರಧಾನವಾದ ಜಾಗೆ ಉಂಡು, ಒಂಜಿ ಒಂಜಿ ಪ್ರಧಾನವಾದ ಒಂಜಿ ತರವಾಡದ ಇಲ್ಲ್. ತರವಾಡದ ಇಲ್ಲು. ಆ ತರವಾಡದ ಇಲ್ಲಡು ಒಟ್ಟು ಸೇರ್ನು, ಒಟ್ಟು ಸೇರ್ದು ಅವಳು ಇಂಜಿನೆ ಅಗಿಲ್ ಬಲಸನು. ಆ ಅಗಿಲ್ ಬಲಸ ಸೈತಿನಕ್ಲೆಗ್. ಸೈತಿನಕ್ಲೆ ಎಂಚ ಬಲಸು ಅಂದ ಕೇಂಡ ನುಪ್ಪು ಮೀಂದ ಕಜ್ಜಿಪು ಕೋರಿದ ಕಜ್ಜಿಪು ಅರ್ಧಕ್ಕ ಇರ್ನ ಹೌದು ಉಪ್ಪಡಚ್ಚಿರು ಉಂಡತೆ. ಉಪ್ಪಡಚ್ಚಿರು ಒಂಜಿ ಹೇಳಿತ್ತೇನೆ ಉಪ್ಪಡಚ್ಚಿರು ಅತ್ತ ನನ್ನ ಇರ ಕುಕ್ಕುದ ಚ ಕುಕ್ಕು ಮೀನು ಬೇಪಾದ ಬಾಡದ ಕುಕ್ಕುದ ಚಟ್ನಿ ಇಂಚಿನ ಪೂರ ದಾದ ಪೂರ ನಮ ತಿನ್ಪಾನ ಪೂರ ಬಳಸುನ ಒಂಜೇ ಪಾತ್ರೆ ಪನ್ಪುನು ಪಂದಾಂಡ ಒಂದು ಪ್ರತಿ ಒಂಜಿಲ ಬೆನ್ನಿಗೆ ಪ್ರಧಾನವಾಯಿನ ಕೃಷಿ ಪ್ರಧಾನವಾಯಿನ ಒಂಜಿ ಪರ್ಬ ಉಂದು. ಅತೆ. ಕೃಷಿ ಪ್ರಧಾನವಾಯಿನ ಪರ್ಬ ಅಂಚೆ ಹಿಡಿದವರ ಇನ್ನು ಕೃಷಿಕರು ಖುಷಿ ಪಡೆಪಿನಾತ ಸಂಭ್ರಮಿಸುನಾಥ ಬೊಕ ಏರ್ಲ ಇನ್ನು ಸಂಭ್ರಮಿಸಿದೆ. ನಂಗೆ ದೇಶ ವಿದೇಶ ನಮ್ಮ ಯೂಟ್ಯೂಬ್ ಫೇಸ್ಬುಕ್ ತೂಂದು ಪೇರೆ ಅಕ್ಲೆಗೆ ನಮ್ಮ ಒಂಜ ಪಾತೆರ್ನಾಗ ಆ ಎಣ್ಣೆ ತುಂಬ ಇಂಚ ಒಂದು ಎಣ್ಣೆ ತುಂಬ ಇಂಚ ಒಂದು ಯಾಂತ ಯಾನ್ ಬೊಡಿ ಜೋಕುಲಟಿ ಮೂಲುಲ್ಲ ಎತ್ತ ಅಂದ್ ಅಕ್ಲೆಲ್ಲ ಮನಸ್ಸು ಇತ್ತೆ ದಾದಾ ಅಪ್ಪಣ ಪಂಡ ಉರ್ಬೇರೊಂದುಂಡು ದಾಯೆ ಎಂಕಲೆಗೆ ಅಕಲಟಿ ಪಾಲ್ದೆತ್ತದ ಅವಕಾಶ ಇಜ್ಜಿ ಅಂತ. ಸತ್ಯ, ಸತ್ಯ, ನಿಜ, ಇಂಚಿತ್ತಿನ ನಿಜ. ಅವಿನ ಅಕ್ಲೆಗೆ ಬಲಸುನ ಅವು ಸುರುತ್ತಾಕಲ ದಿನ. ಬೊಕ್ಕ ಅಕ್ಲೆಗ್ ಬಲಸುನಾಗ ಪೂರ ಮಾಸ್ಟರ್ ಪನ್ಲೆಕನೆ ಪೂರ ಬಲಸಿದ ಬೊಕ್ಕ ಅಕೇರಿಗೆ ಬೊಕ್ಕ ಪೂರ ತೊರಲ್ತದ ಎತ್ತು ಬೊಕ್ಕ ಬಜಿಲ್ ಬಲಸು. ಬೊಕ್ಕ ಬಜಿಲ್ ಬಲಸು. ಬೊಕ್ಕ ಬಲಿಸ್ ಬಜಿಲ್ ಕೆಲವು ಕಡೆ ಮಲ್ಪೇರು ಇತ್ತ. ಕೆಲವು ಕಡೆ ಉಂಟು, ಕೆಲವು ಕಡೆ ಒಂಜಿ ಪ್ರಾದೇಶಿಕವಾದ ಬೇತೆ ಬೇತೆ ಭಿನ್ನತೆ ಬರ್ತದೆ. ಭಿನ್ನತೆ ಉಂಟು, ಭಿನ್ನತೆ ಭಿನ್ನತೆ ಉಂಟು. ಬೊಕ್ಕ ಪಿರೋವಿಂದ ಪಂಡ ಈ ದಿನೊಟು ಒವ್ವೇ ರೀತಿದ ಕುಟುಂಬ ಪೂರ ಸೇರುವೇರು. ಕುಟುಂಬ ಕುಟುಂಬದಕ್ಕಲು ಸೇರ್ವೇರು ಪೂರ ಆ ದಿನ ದಾದಂಡಲ ನಿರ್ಣಯ ಮಲ್ಪುನಾಂಡ ಕುಟುಂಬದಕ್ಕಲ ಇತ್ತೆ ಪೊಸತ್ ದಾದಂಡಲ ದೈವ ನಂಬುನಂಚಿನ ಅಥವಾ ಅಪಗ ಪನ್ಪೆರ್ ಅವು ಎಲ್ಲ ದೀಪಾವಳಿ ತೂಕ ಅಂತ ಪನ್ಪೆರ್ ಅವು ಅವಲೊಂಜಿ ಆಡ್ ಭಾಷೆ ಇತ್ತು. ಐಡುಲ ದಾದ ಅಂದ್ ಕೇಂಡ ಇನಿ ಸೇರ್ದಿನಕುಲು ನಮ್ಮ ವರ್ಷದ ಭೋಗ ಯಾಪ ಮಲ್ಪುನು ಅವು ಪ್ರಧಾನ. ಅಂದ್. ಇನಿ ಇನಿ ಸೇರ್ದಿನಕುಲು. ಇನಿ ನನ್ನ next. ಸೇರ್ದಿನಕುಲು, ಪರ್ಬದಾನಿ ಸೇರ್ದಿನಕುಲು ನಮ್ಮ ವರ್ಷದ ಭೋಗ ಯಾಪ ಮಲ್ಪುನಿ ಮಾತೆ ಇತ್ತದ ದಿನ ಫಿಕ್ಸ್ ದಿನ fix ಮಲ್ಪುನು. ಇನ್ನಿತ ದಿನ. ಅಥವಾ ಇಂಚಿನ ಅಪ್ಪ ನಾವು ಮಾರ್ಚ್ ಮಲ್ಪುಗನ ಮಾರ್ಚ್ ಎಂಗ್ಲಿ ಮದ್ಮೆ ಉಂಡ ನಮ್ಮ ಕುಟುಂಬದ ಅಪ್ಪಣ ಮಾರ್ಚ್ ಆಪುಜಿ ಅಪ್ಪಣ ಫೆಬ್ರವರಿ ಮಲ್ತು ಬಿಡು ಆಯ್ನ ಅದು ಬೇಗ ಮುಗಿತು ಬಿಡ್ಕ ದೇಪಂಡ ಅಕ್ಲೆ ಕುಟುಂಬಡ್ಲ ಒಡಕ್ ಬರ್ರೆ ಬಲ್ಲಿ ಒರಿಗೊರು ತೊಂದರೆ ಬಲ್ಲಿ ಆ ದಿನ ನಾನು ಹೆಚ್ಚಾದ ಏನು ಅದೇ. ನಿಘಂಟು. ದೈವಲಿಗೆ ಉಂಡೆ ಪ್ರಾಧಾನ್ಯತೆ ಈ ದೀಪಾವಳಿ ಅದೇ ದೈವಲಿಗೆ ಎಂಚಂದ ಕೇಂಡ ನಮ್ಮತ್ತೆ ನಮ್ಮ ನಮ್ಮ ತರವಾಡದ ಇಲ್ಲಡೆ ಪೋನಾಗ ಅಲ್ಪ ದೈವಲಿಗೆ ತೂತುಡಾರ ಅರ್ಲವಡೆ ಅವು ಅರ್ಲವಡೆ ಒಂದು ತುಂಡು ಪೂ ಪಾಡೋಡೆ ಅಲ್ಪ ಅಂದೆ. ಒಂಜಿ ತುಂಡು ಪೂ ಪಾಡು ಮಲ್ಪೋಡೆ ಐಕೆ ದೇವ್ ಮಾತ್ರ ಸೆದು ಒಟ್ಟು ಸೇರುವ ಆಣ ಪ್ರಧಾನ ಭಾಗ ಒಂದು ಒಂದು ಸೈದಿನಕ್ಲೆ ಅಗೆಲ್ ಬಲಸನ ಈ ಆಟಿದ ಅಗೆಲ್ ಬಂದನ ಬಲಸು ಜನ ಅಂಚೆನೆ ತುಳು ಸಂಸ್ಕೃತಿ ಅಂಚೆಣ ಸೈತಿನಕ್ಲಿಗ್ಲ ಭಾರಿ ಪ್ರಾಧಾನ್ಯ ಭಾರಿ ಪ್ರಾಧಾನ್ಯತೆ ಉಂಟು, ಭಾರಿ ಪ್ರಾಧಾನ್ಯತೆ ಉಂಟು. ಅಲ್ಲಿ ಒಂತದಲ್ಲಿ ಪ್ರಾಧಾನ್ಯತೆ ಮುರಣಂಜಿ ಯಾರೋ ಒಂಜಿ ಸ್ಪೀಚ್ ಪಂಡಿರ ಪಂಪಿನ ಕೇಂಡಾನ ಮಿತ್ತು ಗೂಡು ದೀಪ ಮಿತ್ತು ದೇಯಾರ ಅವನು, ಗೂಡು ದೀಪ ಮಿತ್ತು ದೇಯಾರ ಅವನು. ಇತ್ತ ನಮ್ಮ ಬರೋ ಬಾಗಿಲ ನೆಲವ ಅತ್ತ ನಂದ್ ಮಲ್ಪ ದುಂಬ ಒಂಜಿ ಕಾಲ ಹತ್ತು ಸರ್ ಮಿತ್ತುರ್ದು ಯಾರ ಎಂಕಲ ಎಂಕಲ ಎಲ್ಲ ಒಂಜಿ ಬೊಗ್ಗರಿದ ಮರ ಅತ್ತ, ಇಲ್ಲ ಕೈತಾರ್ದಿ ಬೊಗ್ಗರಿದ ಮರ. ಆ ಬೊಗ್ಗರಿದ ಮರ ಅತ್ತ ಏತ್ತು ಪಾರ ಸಾಧ್ಯತೆ ಅವು ಗಟ್ಟಿ ಮರ ಆತು ಕೊಡಿಕಬಹುದು ಐತ ಮಿತ್ತುರ್ದು ಕೊಡೊಂಜಿ ದೊಡ್ಡಿ ಕಟ್ಟದು ಅಲ್ಪ ಗೂಡು ದೀಪ ಮಲ್ತದು ಐಕ್ಲ ಅಪ್ಪ ಇಲ್ಲ ಕರೆಂಟ್ ಬರಜ್ಜಿ ಎಂಕಲ್ಲ ಅಪ್ಪಾಗ ದಾದ ಮಲ್ತೊಂದು ಉತ್ತ ಪಂಡ ತಿಬಿಲೋಡು ದೀಪ ದೀದ್ ಮಿತ್ತು ಮಿತ್ತು ದೀವೊಂದು ಚಿಮಿನಿಯ ದೀವಲಿ ಪಂಡ ಕರಿ ಬರ್ತನು ಚಿಮಿನಿ ದಿಂಡ ದಾದ ಕರಿ ಬರ್ತದೆ ಐಕೋಸ್ಕರ ದೀವೊಂದುತ್ತ ಐತ ಹಿಡ್ದು ಬೊಕ್ಕ ಒಂಜಿ ಸರ್ತಿ ದಾದ ಅನ್ಪಂದು ಎನ್ನ ಕಾಲಘಟ್ಟ ಹಾಪಿನ ಅಂದು ಮತ್ತೆ ಅವ ಒಂತ ಬ್ರೈಟ್ನೆಸ್ ಬರೋಡು ಒಂದು ಐಕ್ ಬಡದು ಕ್ಯಾಂಡ್ಲ್ ಕನದು ಮಲ್ಲದಿ ತೋರದ ಕ್ಯಾಂಡ್ಲ್ ದೀಯ ಅವು ಸರ್ತ ಉದ್ದದು ಒಂದು ಸುಮಾರು ಬರ್ತುಂಟು ಪೊತ್ತೊಡತ್ತ ಯಾರು ಒಂಚ ಬರ್ತದಾಗ ಪಿದ ಬರ್ಪ ಮಿತ್ತದ ಬಗ್ಗ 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 ಅವು ಗಾಳಿ ಬರ್ತದೆ ಅಂಚಿಂಚಿ ಬಂದಾಗ ಕ್ಯಾಂಡ್ಲ್ ಅಡ್ಡ ಮಗ್ರದಿ ಅಡ್ಡ ಮಗ್ರದಿ ಗುರುದೀಪ ನಿರ್ಸಂತ ಅದು ಹೋತು ಪಂಡ ಅಪ್ಪಗ ನಂಗೆ ಆ ಬೇನೆ ಇತ್ತು ದಿನ ಬಂಗ ಬೈದಿನ ಆ ಗುರುದೀಪ ಮಲ್ಪಾರ ಬಂಗ ಬೈದಿನ ಅವೇನು ಯಾ ದ್ಯಾಗ್ ಕ್ಯಾಂಡ್ಲ್ ದೀಯ ಇಂಚೆ ಪುರ ದೇಪ ನಾವು ಅಪ್ಪಗದ ಕಾಲಘಟ್ಟನೆ ಬೇತೆ ಗೌಜಿ ಬೇತೆ. ನಿಜ ನಿಜ ಅದೊಟ್ಟಿಗೆ ಸರ್ ರಡ್ನ ದಿನ ನಮ್ಮ ಇತ್ತಿನಾಕ್ಲೆಗೆ ಮನ್ಪು ಇತ್ತಿನಾಕ್ಲೆ ದಾದ ಮನ್ಪು ಇತ್ತಿನಾಕ್ಲನೆ ಅದ್ಭುತ ಇತ್ತ ಇತ್ತದಾದಂದು ಕೇಳ್ದ ಇತ್ತಿತ್ತಾದಂದು ಕೇಳ್ದ ಇತ್ತೆ ಒಂಜಿ ಅಂಗಡಿಗೆ ಪೋಪಿ ನಾಲ್ ಪಟಾಕಿ ಕನಪಿ ಇತ್ತಿನಾಕುಲು ಇತ್ತಿನಾಕುಲು ಇತ್ತ ನಾಲ್ ಪಟಾಕಿ ಇರು ಇತ್ತಿನಾಕುಲ ಇತ್ತಿನಾಕುಲ ಅತಿ ಇತ್ತಿನಾಕುಲ ಇತ್ತಿನಕುಲ್ಲ ಇತ್ತಿನಕುಲ್ಲ ಇತ್ತಿನ ಎಲ್ಲ ಇತ್ತಿನ ಎಲ್ಲ ರಡ್ಲ ಈ ದಿನೊಟ್ಟು ಮಾತ್ರ ಆ ಇತ್ತಿನ ಯಾವಡು ಇಜ್ಜಂದಿನ ಯಾವಡು ಚೂರನಲ್ಲಿ ಗೌಜಿ ಮಲ್ಪೇನೆ ಗೌಜಿ ಮಲ್ಪೇನೆ ಮಲ್ಪೇನೆ ಖಂಡಿತ ಮಲ್ಪೇನೆ ಯಾಕಂಡ ಊರಿಗೆ ಬೈದಿನ ಪರ್ಬ ನಮ್ಮ ಪರ್ಬ ಇನ್ನು ಈ ಪರ್ಬದ ಒಂದು ವಿಶೇಷತೆ ದಾದ ಕೇಳ ಒಂದು ನಮ್ಮ ಪಲ್ಪಿನ ಉಂಟು ನಮ್ಮ ತನೋಡು ನೆಟ್ಟೆ ನಮ್ಮ ಈ ಬಲಿಯಂದ್ರೆ ಯಾವಡು ಅತ್ತಂದ ನಿರ್ಮಿಪಿನ ಪರ್ಬ ಅವಡು ಅತ್ತಂದ ಈ ಪೂಜೆ ಅವಡು ಒಂದು ಪುರ ನಮ್ಮ ಪಲ್ಪಿನ ಗೋಪೂಜೆ ಗೋಪೂಜೆ ಎತ್ತು ಸಂಭ್ರಮದ ದಿನ ಅದು ತುಡಾರ್ತೋಜ ಅವನೊಂಜಿ ಪೊರ್ಲು ಎತ್ತು ಅವಳು ಗಿದ್ದಕ್ಕೆ ಪೋದು ಗಿದ್ದಕ್ಕೆ ಪೋದು ಅವಳು ತುಡಾರ್ತುಲ ಬಲ್ಲ ತುಡಾರ್ತುಲ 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 ಬಲ್ಲ ಐಕೆ ಮಾತ್ರ ಆರಾಧನೆ ಮತ್ತದು ಪೂಜೆ ಬತ್ತು ಬತ್ತು ಬತ್ತದು ಐದು ಬಕ್ಕವೇನು ಆ ಗಟ್ಟಿ ಅವು ಬಜ್ಜಿಲು ತಾರಾಯದ ಪೂಲು ದಾದವನ್ನ ಅವನು ಬಾಯಿಗೂ ಕೊಡ್ದು ತಿನ್ಪೋದು ಬರೋದು ಇತ್ತ ಇರ್ನೆಲ್ಲ ಎತ್ತು ಬೆತ್ತಂಡು ಅವೇ ಪನ್ಪಿನಿ ಅವೇ ಪನ್ಪಿನಿ ಊರುಡು ಮೂಲಿಚ್ಚಿ ನಮ್ಮತ್ತ ದಾದಾತ್ಮನ್ ನಮ್ಮ ಬದಲಾತ ನಮ್ಮತ್ತ ಸಂಪೂರ್ಣ ಬದಲಾತ ನಂಗೆ ತವ ನಂಗೆ ಒಂಜಿಲ ಕಣ್ಣು ತುಯರ್ ತಿಕ್ಕುಜಿ ಜ್ಞಾಪ ಮುಟ್ಟ ಉಂಡ ನಮ್ಮ ಮನು ಇಟ್ಟಿಯರ್ ಬಂದುತ್ತೇರಿ ಸುರತ್ಕಲ್ಟ್ ನಮ್ಮ ನಾರಾಯಣ ಗುರು ಸಂಘದ ಕೈತಲ್ಟ್ ಆರ್ನ ಮಸ್ತ್ ನಾಟಕ ತಿರ್ಸಂಕು ಪಲ್ಲೆಂಕಿ ಬಲಿ ಇಂಚಿತ ಬಲಿ ಬಂದು ನಾಟಕ ಬರುತ್ತೆ ಏದು ವೈಚಾರಿಕ ಸೇರಿದ ನಾಟಕ ಪಂಡ ಎಂಗ್ಲು ಕಾಂಪಿಟೇಷನ್ ಸಮೇತ ಇಟ್ಟು ಪಾರ್ಟಿಸಿಪೇಟ್ ಮಾಡ್ತದೆ ಎಂಗ್ಲು ಇಟ್ಟು ಇನಾಮ್ ಗೆದ್ದಿದ್ದು ನಾವು ಎಡ್ಡ ಒಂದು ಆ ಕಾನ್ಸೆಪ್ಟ್ ಎಂಚ ಕನದೇರಂದು ಕೇಂಡ ಮಿತ್ತ ಪಂತೆ ಬೊಕ್ಕ ತೀರ್ಥ ಪಂತೆ ಮಿತ್ತ ಪಂತೆಡು ಏರ್ ಪಂಡ ದೇವೇರ್ ಕುಲ್ನಕುಲು ತೀರ್ಥ ಪಂತೆಡು ಏರ್ ಕೇಂಡ ಜನಮಂದಿರು ಮುಲ್ಪದ ಜನಮಂದಿರು ಅಕ್ಕಲ್ ನಕಲ್ ಉಲಾಯದ ಸ್ಟ್ರಗಲ್ ಭಾರಿ ಅದ್ಭುತವಾದ ಏನು ಮಲ್ತೊಂದು ಹೋಗ್ತೀರ ಮನು ಇಟ್ಟಿಯರು ಈ ಪೊರ್ತುಡಿ ಬಲಿ ಚಕ್ರವರ್ತಿದ ಪೊರ್ತುಡು ಮನು ಇಟ್ಟಿಯರಿಯನ್ನ ಗುರು ಸಮಾನಾರ್ ಈಗ ನಾಟಕದ ಬಗ್ಗೆ ಮಸ್ತು ಒರುಗೊರ್ತಿನಾರ್ ಆ ಪೊರ್ತು ನೆನೆ ಮಲ್ಪೊಡೆ ಆ ಬಲಿ ಚಕ್ರವರ್ತಿ ಬಲಿ ಪನ್ಪಿನ ನಾಟಕ ಉಂಟು ಪಂತೊಡ್ಲ ಈ ನಮ್ಮ ಬೈದಿನ ನಾಟಕ ಆ ದಿನೊಟು ಈ ದಿನೊಟು ಕೆಲ ಪಂಡದೆ ಕೆಲವೊಂಜೊಂಜಿ ಮುಖ್ಯವಾಯಿನ ನಿರ್ಣಯಗಳು ಮೇರೆ ಪನ್ಲಕ ಒಂಜಿ ಬೊಕ್ಕ ಈ ಕೆಲವು ಕೂಡು ಕುಟುಂಬದ ಉಲೈಡೆ ಕೆಲವೊಂಜಿ ಒಂಜಿ ಒಂಜಿ ಮದುವೆ ಆಪಿನಂಚಿನ ಕೆಲವೊಂಜಿ ಫಿಕ್ಸ್ ಮಲ್ಪುನ ಅಕುಲು ಈ ದಿನ ಪಂಡ ಈ ಕೆಲವು ದುಂಬು ಪೂರ ಎಲ್ಲಿ ಅಪ್ಪುನಗಲೆ ನಿನ್ನ ಮಗಲೆಗೆ ನಿನ್ನ ಮಗಲೆ ಮಗನ್ ಕೊರ್ಪೆ ಅಂತ ಪಂಚೆ ಅವು ಪೂರ ಪೂರ ಕ್ರಮಕ್ಕುಲು ಪೂರ ದುಂಬು ಪೂರ ನಡತೊಂದು ಇತ್ತು ಈ time ಇತ್ತು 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 ನಡತು ಒಟ್ರಾಸಿ ಈ ಮೂಜಿ ದಿನ ಅದೊಂಡು ನಮಕ್ ಮೂಜಿ ದಿನ ಐದು ದಿನ ನಂಗೆ ಮೂಜಿ ದಿನ ಮೂಜಿ ದಿನ. ಮೂಜಿ ದಿನಟ್ಲ ಪ್ರತಿ ನಮ್ಮ ಗಲಸುನ ಪ್ರತಿ ಸೊತ್ತುಲ್ಲ ಕೃಷಿ ಪ್ರಧಾನమైన ಸೊತ್ತುಲು ಸೊತ್ತುಲು ಪ್ರತಿ ಒಂಜಿಲ ನೀರು ಏವೇನು ಬಡದಿತ್ತುಲೆ ಇತ್ತ ನಂಕ ತಿಕ್ಕಂದ ನಮ್ಮ ಐಕೆ ಗಲಸುಂದು ಪೆರ್ಲ ಯಾರು ಇತ್ತ ಕೊರಲ್ ಕೇಂಡ್ ಇತ್ತ ನಮ್ಮ ಕೊರಲ್ ಪಾಡುವ ನಮ್ಮ ಫಸ್ಟ್ ಸುರುತ ಬುಲೆ ಅನಗ ಐತ ಕೊರಲ್ ಅಂಗಡಿ ಮಾರ ತಿಕ್ಕುಡಿದೆ ಅಂದ. ಆ ಕೊರಲ್ ಕನಪಿನ ಕ್ರಮದಾದ ಅವು ಎಂಚ ಕನಡು ಹಾಗೆ ಅವಿನ ಕನತು ಓಲ್ ದಿವೋಡು ಐಕ್ ಭಾರತುಂಡ ದೀರೆ ತುಳಸಿ ಕಟ್ಟದಲ್ಪ ಮನೆ ದೀದು ಭಾರತುಂಡ ದೀರೆ ದೀದು ಐತ ಮಿತ್ತು ದಿವೋಡು ಐಕ್ ಉರುಂಡ ಬೂರು ಐದಕ್ಕ ನೆಕ್ಕಿದ ಕೊಡಿ ಐದಕ್ಕ ಗುಕ್ಕು ತಪ್ಪು ಪೆಲತ ತಪ್ಪು ಅವು ಒಂದು ಪೂರ ಇಂಚಿನ ಪೂರ ಪೂರ ದೀದು ಐದಕ್ಕ ನಮ್ಮ ಬುಲೆ ಪಾತ್ರ ಚೆತ್ತಿನ ತಾರೆ ಹಿಡ್ದು ಒಂಜಿ ತಾರಾಯಿ ಕಾಣ್ತದೆ ಅವಿನ ಕರ್ತದೆ ಅವಿನ ಪಕ್ಕ ಮರ ಕಾಣದಿದ್ದು ಐಕೆ ಒಂಜಿ ದೀಪವನ್ನು ಪತ್ತದು ಐದು ಪಕ್ಕ ಅವಿನ ಬನ್ನ ಅವಿನ ಇಲ್ಲದ ಯಜಮಾನೆ ತುಂಬೊಂದು ಉಲಾಯ್ ಬನ್ನಾಗ ಆ ಒಂಜಿ ಪೂವಾರಿ ಉಂಡತೆ ಏನ ಏನ ಬೊಲಂತರಿತ ನೇನು ಪೂವಿನ ಪೂರ ಒಟ್ಟು ಮಂತದ್ದು ಪೂವಾರಿ ಬಂದ್ ಮಲ್ಪ ಅವೇನು ದಕ್ಕದು ಆರ್ನ ಕಾರ್ಗೆ ನೀರು ಪಾಡ್ ಏರು ಅದೇ, ಈತ ಏರು ಮಲ್ಪು. ಕಡೆ ಕಾರ್ಗೆ ನೀರು ಪಾಡಂದ್ರೆ ಉಲಾಯ್ ಪಾಯರ ಬಲ್ಲಿ ಕೊರಲ್ ಪತ್ತೊಂದು ಇಲ್ಲಿ ಉದಾಹರಣೆ ಪಂಡಿ ಬೊಕ ಬೊಕ ಇನ್ನೇ ಪೂರ ನಮ್ಮ ಈಡುದಲ್ಲ ಪೂರ ಈಡು ಕಟ್ಟ ದೀಪಿನೆಲ್ಲ ಹೆಚ್ಚಾದ ಈ ಟೈಮ್ ತಿರುಪತಿಗೆ ತಿರುಪತಿಗೆ ಒಟ್ಟು ಈಡು ಎಡ್ಡೆ ಕಟ್ಟು. ದಿನ. ಎಡ್ಡೆ ದಿನ. ಬೊಕ ಎಡ್ಡೆ ಅವು ದಿನ. ಮಾತ್ರ ಅತ್ತು ಈ ವಾಕುದೋಷಲು ಪೂರ ಇತ್ತನಲ್ಲ ಕುಟುಂಬದ ಉಲೈಡ್ ಓವೇ ರೀತಿಯ ವಾಕುದೋಷ ಇತ್ತನಲ್ಲ ಅವೇನು ಕುಟುಂಬದ ಪೂರ ಸೇರಿದ ತೀರ್ಮಾನ ಮಲ್ಪುನಂಚಿನ ಅಂಚಿನ ಪೂರ ಕೆಲವು ವಿಚಾರಲು ಪೂರ ದುಂಬು ನಡ್ತೊಂದಿದ್ದೀನಿ ಪಂಡ ಪೂರೆಲ್ಲ ಕೂಡು ಕುಟುಂಬ ಸೇರಿ ಬೊಕ ಎಂಕ್ ಒಂಜಿ ತೆರಿದಿನ ವಿಚಾರ ಅವು ಐತ ಬಗ್ಗೆ ನನ್ನೆಲ್ಲ ಒಂಚೂರು ಯಾನ್ ಒಂದು ಮಲ್ತೊಂದುಲ್ಲೆ ವಿಚಾರ ತೆರಿಯರೆ ಪ್ರಯತ್ನ ಮಲ್ತೊಂದಿಲ್ಲ ಪಂಜುರ್ಲಿಗೆ ಒಂಜಿ ಬಹಳ ಒಂಜಿ ಪ್ರಾಮುಖ್ಯವಾಯಿನ ಅಂಚಿನ ಒಂಜಿ ಆಚರಣೆ ಕೆಲವೊಂಜೊಂಜಿ ಕಡೆ ಇತ್ತೆಲ್ಲ ನಡಪುಂಡು ದೀಪಳ ಅವು ದಾಯಗಂದು ಪಂಡ ಇದು ಒಂಜಿ ಕತೆ ಎಂಚ ಪನ್ಪುನ್ ಪಂಡ ಈ ಹಿರಣ್ಯಾಕ್ಷೆ ರಕ್ಕಸೆ ಆಯೆ ಭೂದೇವಿನ ಅಪಹರಣ ಕೂರ್ಮಾವತಾರ. ಅತ್ತದು ಕೂರ್ಮಾವತಾರ ಅತ್ತು ನಮ್ಮ ವರಾಹಾವತಾರ ವರಾಹಾವತಾರ. ವರಾಹಾವತಾರ Okay. ಭೂದೇವಿನ ಕೊನದು ಜಲತ ಬಂದನಡು ದೀಪಿನ ಅಪಗ ಅಪಗ ವಿಷ್ಣು ದೇವರು ವರಾಹಾವತಾರವಾದ ಪೋದು ಅವೇನು ಕಂತದ್ದು ಬೊಕ ಹಿರಣ್ಯಾಕ್ಷನ್ ವಧೆ ಮಲ್ಪೇರು ಅವಲ ಇಂದೇ ಸಮಯಡು ಒಂದು ಪನ್ಪಿನ ಉಂಡು ಅಂಚಾದಿ ಪುನಗ ಅಲ್ಪರ್ದು ವರಾಹ ಮೂರ್ತಿಗ್ ವಿಶೇಷವಾಯಿನಂಚ ಆಚರಣೆ ಉಂಡು ಅವೇ ಒಂಜಿ ರಿಸೆಂಬ್ಲಿಂಗ್ ಆದ ಬತ್ತದು ನಮ್ಮ ತುಳುನಾಡುಡ್ಲ ಒಂಜಿ ಪಂಜುರ್ಲಿ ಐಕೆ ಸಮಾನವಾಯಿನಂಚಿನ ಒಂಜಿ ಶಕ್ತಿ ಐಕೆಲ ಒಂಜಿ ಆಚರಣೆ ಮಲ್ತೊಂದು ಇತ್ತೇರು ಪನ್ಪಿನ ಅದು ಒಂಜಿ ಪರ ಸಾಧ್ಯತೆ ಉಂಡು ಒಂಜಿ ಸಾಧ್ಯತೆ ಉಂಡು. ಉಲ್ಲೇಖಲ ಉಂಡು ಬಟ್ ಅವು ಏತ್ ಸತ್ಯ ಏತ್ ದಾದ ವಿಷಯ ಅಂದ್ ಪಂಡ ಅವು ಪಂಡ ನಮ್ಮ ದಾಖಲೆ ಇಲ್ಲ, ಇಜ್ಜಿ. ನಮ್ಮ ಇಂಚನೆ ನಮ್ಮ ದಾದಾ ಪಂಡ ಕೆಲವೆರಡ ನಮ್ಮ ಪಾತಿರೊಂದು ಪೋನಗ ಒಂಜೊಂಜಿ ವಿಚಾರ ಪೂರ ಬರ್ಪಪ್ ಇದೆ ಕರೆಕ್ಟ್ ಕರೆಕ್ಟ್ ಪಂಡ ಮಸ್ತ್ ಕಮ್ಮಿ ತೆರಿದಿನ ಕ್ಲಿಪ್ಪು ಈ ನಿಜ ವಿಚಾರ ನಿಜ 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 ಸತ್ಯ ಬೊಕ ತೆರಿಯರೆಲ್ಲ ಪೋಂದು ಜಿರೆಂಚಿನ ನಾವು ಮಲ್ತೊಂದುಲ್ಲ ಹಾವೊಂದುಂಡು ವಿಚಾರ ಸೊ ಅಂಚ ಎಸ್ ಉದಯಾಚಾರ್ಲೆ ಈರ್ಮಿನಿ ಗೋಪೂಜೆ ಮಿನಿ ಮಲ್ತಾರ ಈ ಸರಿ ಮಲ್ದಿಜಿ ಕರಿನ ಸರಿ ಪೂರ ಮಲ್ತೊಂಡೆ ಪಡ ಒಂಚೂರು time schedule fix miss ಅಂಚ ಇಲ್ಲಡುಪ್ಪ ಅಂದೆ ಊರುಡು ಮಿನಿ ಉಂಡೆ G, G, G. ಊರುಡು ಸತ್ಯವಾಗಿ ಇಜ್ಜಿ ನಮ್ಮ ಎಂಕಲ್ ಆ ಸಂಸ್ಕೃತಿ ನಮ್ಮ ಕರತಿ ಇಂಚು ಬೈದ Okay. ಅಂಚ ನಮ್ಮ ರೀತಿ ದಾಲ ಒರಿದಿ ಜವ ವಿಪರ್ಯಾಸ ಯಾನ್ಲ ಒಂಜಿ ಐತ ಒಂಜಿ ಆ ಭಾಗ. ಒಂಜಿ ಸಂಸ್ಕೃತಿ ನಾಶ ಅವರಿಗೆ ಯಾನ್ಲ ಒಂಜಿ ಎನ್ನಲ ಒಂಜಿ ಪಾಲು ಉಂಡು Okay. ಸರಿ ಎನಿವೆ ಬಾರಿ ಪೊರ್ಲುದ ವಿಚಾರ ಎಸ್ ನಮ್ಮ ದುಂಬು ಪಿರಾಕಡಿತ್ತಿನಂಚಿನ ನಮ್ಮ ತುಳುನಾಡದ ಪೊರ್ಲುದ ಒಂಜಿ ದೀಪಾವಳಿ ಪರ್ಬ ತುಡಲ್ ಪರ್ಬ ಐತೆ ಮಾಯ ಒಂದು ನಾಡ ಐತ ನಂಬಿಕೆ ಆ ಒಂಜಿ ಪೊರ್ಲುದ ನೆನಪು ನಮ್ಮ ಕಣ್ಣ ದುಂಬುಗು ಸದಾ ಉಂಡು ದೆಪಟಗ ಐಕ್ ಹಿರಿಯರ ನಂಚಿನಕ್ಲು ವಿದ್ವಾಂಸರ ನಂಚಿನಕ್ಲು ತೆರೆದಿನಕುಲು ಬಾರಿ ಪೊರ್ಲುದ ಪಾತ್ರ ಪಂಡ್ರೆ ಆ ಒಂಜಿ ನೆನಪು ಬಾರಿ ಪೊರ್ಲುದ ನೆನಪು ಬತ್ತುಂಡೆ. ಸೊ ಈ ಸಂದರ್ಭ ಸರ್ ಲಾಸ್ಟ್ಗೆ ಅದು ದಾದ ಪಂಡ್ರೆ ಇಷ್ಟಪಡೋರು ಸರ್ ಪೇಜವರ್ ಸರ್ ಮಾತೆರೆಗ್ಲ ತುಡಲ್ ಪರ್ಬದ ಒಂಜಿ ಸೊಲ್ಮೆ ಸುರುಟು ಶಬ್ದ ಪಂಡೆ ಅಂದೆ ನಮ್ಮ ಭೂಮಿಯಪ್ಪನ ಮಟ್ಟೆಲ್ದ ಅಮೆಮುರಿ ಮಾಜಿನಾಗ ಕಿದು ಕಿದುಕಲ್ದಾಡಿತ ಅಮೆಮುರಿ ಮಾಜಿನಾಗ ನಮ್ಮ ಮುಲ್ಪ ಒಂಜಿ ಆಣು ಬತ್ತ ಪೊಣ್ಣಾದ ನಮ್ಮ ಪುಟ್ಟದ ಮುಲ್ಪ ಆಣು ಬಕ್ಕ ಪೊಣ್ಣು ಈ ಆಣು ಬಕ್ಕ ಪೊಣ್ಣನ ನಡುಟುಪ್ಪುನ ಕರ್ಲ ಕಟ್ಟದ ಆ ಪೊರ್ಲುಂಡತೆ ಅವು ತುಳುನಾಡದಕ್ಕಲೆ ಮಾತೆರೆಲ್ಲ ಉಂಟು. ಅವು ಅಜ್ಜಿ ಅಜ್ಜಿ ತಮ್ಮಲೆ ಅರವತ್ತೆ ಮಾಮಿ ಮರ್ಮಯೆ ಮೆಗ್ಗೆ ಪಲಯೆ ತಗೆ ತಂಗಡಿ ಈ ಸಂಬಂಧ ನಮ್ಮ ತುಳುನಾಡು ಒರಿದಿನಾತ ಬೇತ ಓಲ್ಲ ಒರಿದುಪ್ಪ ಓಲು ಒರಿತು ಒರಿದುಪ್ಪ ಇಂಚಿತ್ತಿನ ಪುರ್ತುಡು ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ಕೊಡಿ ಪರ್ಪ ಒಂದು ನಮ್ಮ ಬಲಿಯಂದ್ರನ ಪದೊಟ್ಲ ಬರ್ಪುಂಡು ಪಾರ್ದನೊಟ್ಲ ಬರ್ಪುಂಡು ಆಟಿದ ಅಮಾಸೆ ದಾನಿ ಫಲ ಸೋಣದ ಸಂಕ್ರಾಂತಿ ದಾನಿ ಫಲ ಇಂದೆತ್ತ ಕೊಡಿ ಪರ್ಬ ದಾನಿ ಫಲ ಬೊಂತೆಲ್ದ ಕೊಡಿ ಪರ್ಬ ಫಲ ಜಾರ್ದೆ ಕರಿದು ನಮ್ಮ ಬೊಂತೆಲ್ದ ತಿಂಕೊಳ್ಳಲ್ಲ ಬತ್ತಂದ ದೇಪಂಡ ಇತ್ತ ಎಲ್ಲ ಜಾರ್ದೆ ಸಂಕ್ರಾಂತಿ ಬರೋಡು ಇತ್ತ ಬೈದಿಜಿ ಇಂಚಿತ್ತಿನ ಪೊರ್ತುಡು ನಮ್ಮ ಮಾತೆಲ್ಲ ಸಂಭ್ರಮಿಸುನ ಒಂಜಿ ಪರ್ಬ ಆವಡ್ ದಾಯೆ ಇಂದೆಕ್ ವ್ಯತಿರಿಕ್ತವಾದ ನಮ್ಮ ಪೋಪಿನ ಪೊಡ್ಚಿ ನಮ್ಮ ಪ್ರತಿ ಒಂಜಿ ಏರು ದಾದ ಎಂಚಿನ ಉಂಡ ಅವೇನು ಶ್ರದ್ಧಾಭಕ್ತಿಡ್ ಆಚರಣೆ ಮಲ್ಪಗ ಜೋಕುಲೆಗ್ ಕಲ್ಪಾದ ಕೊರ್ಕ ಇದು ಬಲಕಿ ಮರ ದಾದ ಬಂದ್ ಪಂಡ ವಾ ಜೋಕುಲೆಲ್ಲ ಗೊತ್ತು ತಡ್ಪೆ ಬಣ್ಣನೇ ಗೊತ್ತು ತಡ್ಪೆ ಬಣ್ಣನೇ ಗೊತ್ತು ಇಲ್ಲ ತಡ್ಪೆ ಉಪ್ಪೆರ್ಲಿಜ್ಜಿ ಆಯ್ತಾ ಬದಲು ಪ್ಲಾಸ್ಟಿಕ್ ಸೂಪು ಬೈತಿರುತ್ತೆ ಬಡೆಪೆರೆ ಹರಿ ಬಡೆಪೆರೆ ಪ್ಲಾಸ್ಟಿಕ್ ಸೂಪ್ ಬೈತು ಕೆಲವರು ಬಡಪೆರೆ ಗೊತ್ತುನಾ ಬಡೆಪೆರೆ ಅಂತ ಗೊತ್ತುಜಿ ಬಡೆಪೆರೆ ಬೈಕ್ ಮೂಕು ನಿಂಗನ್ ಕಟ್ ಮೂಕು ನಿಂಗಲ್ ಕಟ್ಟವನು ಬಂದುಂಡು ಇಟ್ಟು ಪೊಡೆತು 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 ಅವು ತಡ್ಪೆಡ್ ಬೊಟ್ಟುನಾಗ ಕೈ ಅಡಿಟ್ ಹಾಕೊಡೆ ಅದನ್ನ ಅಡಿಟ್ ಹಾಕೊಡು ಅದಕ್ಕೆ ಮೂಂಕು ನಿಂಗಲ್ ಕಟ್ಟವನು ಅನ್ಪೇರು ಆ ಮೂಂಕು ನಿಂಗಲ್ ಕಟ್ಟವನು ಏರು ಕಟ್ಟವೇರಿತ್ತೆ ವಾ ಜೋಕುಲು ಕಟ್ಟವೇರಿ ನಂಗೆ ಇನ್ನಿತ ಇನ್ನಿತ ಉರ್ಗು ಉರ್ಗುದಿನ ಅಡ್ಡೆ ಆವಡು ಪಂದ್ ಕಿರ್ಮಂಡು ಇನಿಕ್ ಉರ್ಗುದಿನ ಅಡ್ಡೆ ಆವಡು ಪಂಡ ಅರಿಕ್ ಉರ್ದು ಪಾರ್ದು ಆ ಉರ್ಗುದಿತ್ತಿನ ಅಡ್ಡಿ ಮಲ್ಪೋಡು ಪಂದ್ ಇನ್ನಿತ ಉರ್ಗ ದೀನಗನೆ ದೀವರ್ ದುಂಬು ಊರುಗು ಮಾಮಿಗೆ ಅಪ್ಪೆಗೆ ಪೋನು ಒಂದು ಯಾನ್ ಏತಾರಿ ಪಾಡೋಡಮ್ಮ ಐಕ್ ಉರ್ದು ಏತು ಪಾಡೋಡು ಆತ ಏತು ಪೊರ್ತಾನ ಕಟದು ದೀವೋಡು ಏತು they ಪೊರ್ತಾನಾಗ ಆ ಕಟದಿನ ದೆಪ್ಪೋಡು ತುಲೆ ಆ ಕಟದೀನಗಲ ತುಲೆ ಆ ಬಂದನು ಕಟದಿನಾಗ ಒಂಜಿ ಕರಟ ಮಲ್ಲ ಪಾತ್ರೆಡ ಕಟದಿನಡಗ ಅವು ಬುಲ್ದು ಕುಟ್ಟುಡು ಕಟ್ಟೋಡು ಬುಲ್ದು ಕುಟ್ಟುಡು ಕಟ್ಟದ ಐಕ್ ಒಂಜಿ ಸೀಂಕ್ರಿಲ ಒಂಜಿ ಕಡ್ಡಿಲ ಒಂಜಿ ಕರ್ಬದ ತುಂಡುಲ ದೀವೋಡು ಆ ಏರ್ನ ದಿಟ್ಟಿ ಪುರಿಯರ ಬಲ್ಲಿ ಬಂದು ಒಂಜಿ ಕರ್ಬದ ತುಂಡು ಕುತ್ತುಗೋಲು ಬಂದು ತುಂಬೊಂಜಿ ಈ ಪಜಪರ ಮಡಿನ ಗಲಸನ ಆ ಕುತ್ತುಗೋಲು ದಿವೊಂದುತ್ತೀರ ಆಯ್ತು ಮಿತ್ತೆರ್ದು ಇಜ್ಜಿಂದ ಒಂಜಿ ತುಂಡು ಸೀಂಕ್ರಿ ದಿವೊಂದುತ್ತೀರ ಒಂದು ಎಂಚಿನ ಸಂಪ್ರದಾಯ ತುಲೆ ವಾ ವಾ ಜನಕಲು ಮಲ್ಪಿರುತ್ತೆ ನಮ್ಮ ಯಾನ್ ಅಮ್ಮ ಮಲ್ತು ಎನ್ನ ಅಮ್ಮ ಮಲ್ತಂದ್ರೆ ತೂವೊಂದುತ್ತೇನೆ ಯಾನ್ ಅವೇನ ತಾತ ಎಂಕಲ್ ಎರಡು ಮಲ್ಡಲ್ ಪನ್ಪೆ ಕುತ್ತುಗೋಲು ದಿತ್ತಾನ ಅತ್ತ ಕುತ್ತುಗೋಲು ಇಜ್ಜಿನ ಕತ್ತೇರಿ ಎಡಲ್ ಕೊಡು ದೀಪಿನ್ ತಾತ ಕುತ್ತುಗೋಲು ಇಜ್ಜಿನ ಮಡ ಒಂಜಿ ಕರ್ಬದ ತುಂಡೆ ಅವಡತ ಕತ್ತೇರಿ ದೀಪಿನ್ ಒಂಜಿ ಇತ್ತು ಮಲ್ಲ ತುಂಡು ಸಿಂಕ್ರಿಲ ಇತ್ತು ಮಲ್ಪ ತುಂಡು ಇದು ಅಂದ್ ಐದು ಬೊಕ್ಕ ಈತೇ ಪೊರ್ತುಗು ಬಂದ ಬರಡು ಬಂದುಂಡು ಆ ಪೊರ್ತುಗು ಬಂದ ಬ ಈತ್ ಗಂಟೆ ದಿನ ಮಾತ್ರ ಉರ್ಗುಡು ಇಜ್ಜಿಂದಂಡ ಈ ನಮ್ಮ ಒಂಜಿ 10 ಗಂಟೆ ನಮ್ಮ ಟಿ ವಿ ಪೂರ ತೂದು ಒಂಜಿ 12 ಗಂಟೆ ಆನಾಗ ಉರ್ಗಾರದಿದ್ದು ಕಾಡಲಾಕನಾಗ ಮಾಮಿ ಉಂದಿ ಅನ್ನಾಗ ಬಂದ ಉರ್ಗುದಿನ ಇಜ್ಜಿ ಇದು ಪಂಡಂದಂಡ ಉರ್ಗು ಉರ್ಗು ನಮ್ಮ ಕಡೆ ದೀತೀನಿ ಅಪ್ಪ ನಮ್ಮ ಸೀರಿಯಲ್ ಪೂರ ತೂದು ಕಡೆ ಕಾನಾಗ 12 ಗಂಟೆ ಉರ್ಗಾರ ದೀತೀನಿ ಐಕು ಈತೆ ಟೈಮಿಂಗ್ಸ್ ಉಂಡು ಅವು ಒಂಜಿ ಸೈನ್ಸ್ ಅವು ಅವನಿ ಸೈನ್ಸ್ ಈತ್ ಗಂಟೆಗೆ ಉರ್ಗರದಿಲ್ಲ ಈತ್ ಗಂಟೆ ಉರ್ಗುಂಡು ಬಂದು ಈ ರವೇನು ಬುಡ್ತು ಪುಲ್ಯ ಕಾರಣ ಆಜಿ ಗಂಟೆ 12 ಗಂಟೆ ಜೆತ್ತದು 5 ಗಂಟೆ ಜೆತ್ತು ಖಂಡಿತ ಉರ್ಗುಜವು ಅಂಚೆ ಹಿಡ್ದವರ ಎನ್ನ ವಿಚಾರ ಐತೆ ಇನಿ ಈ ತುಳುನಾಡದ ಪರ್ಬ ಸಂಭ್ರಮದ ಪರ್ಬ ಸಂಭ್ರಮ ಪಂಡ ಸಂಭ್ರಮ ಪ್ರತಿ ವರಿಯನ ಇಲ್ಲಿಲ್ಲ ಇನಿ ತೂತಡರ ಅರ್ಲುನೆತ ಮುಖ್ಯನ ಗೌಜಿ ಗಾಂಡ್ ಗೌಜಿ ಮಲ್ಪನೆತ ಮುಖ್ಯನ ಇನ್ನು ಆಚರಣೆ ಮಲ್ಪಲೆ ಇನ್ನೇನು ಒರಿಪಾವಾಗ ನಮ್ಮ ಜೋಕ್ಲಿ ಖಾಲಿ ಪಟಾಕಿ ಕಾನತ್ತು ಕೊರ್ದು ನಮ್ಮ ಪರ್ಬಾಂದ್ ಪಂಪಿನ ಕೊಡ್ಚಿ ಐತ ಬದಲ್ಗೆ ಐತೆ ಪಿರೋದ ಕಥೆನ ಪಲ್ಲೆ ಪಂಪಿನ ಐತೆ ಪಿರೋದ ಕಥೆ ಪಲ್ಲೆ ನಿಕುಲು ಅನುಭವಿಸಿದ ಅನುಭವನು ಪಲ್ಲೆ ಜೋಕುಳ್ಳ ಕುಲ್ಲಾದ ತುಳಸಿ ಕಟ್ಟೆಗೆ ಪೋದು ತುಳಸಿ ಕಟ್ಟೆ ಎಂಕುಲು ಬೆಲಕಿ ಮರ ದೀನ ಬೊಕ ದಾದ ಮಲ್ತುತ್ತ ಇಂಚ ಸಿಂಗಾರ್ ತೊಂದುತ್ತ ಇತ್ತೆ ಫ್ಲಾಟ್ ಹಿಡುಕುಲು ನಂಗೆ ಸಿಂಗಾರ್ ಪೆರೆ ಅಲ್ಪ ದಾದಜ್ಜಿ ತುಳಸಿ ಕಟ್ಟೆ ಅಜ್ಜಿ ಬೊಕ ಈರ್ನ ಬೆಲಕಿ ಮರ ಊರೆಲ್ಲ ಜಾಗಲ ನಂಗೆ ಅಂಚಿತ್ತಿನ ಸಂದರ್ಭ ನಮ್ಮ ಜೋಕುಲಿಗೆ ಕಲ್ಪವನ ಹಂಚಿದ ಬೇರೆ ಮಲ್ಪುಗ ಅಂತ ಬಂದದ್ದು ನಮ್ಮ ಕಾರ್ಯಕ್ರಮವನ್ನು ದಾದಾ ತಂದು ಕೆಂಡ ಇಲ್ಲಿ ಮಾತೆಲ್ಲ ಈ ತೂತುಡರ ಅರ್ಲವನಿಟ್ಟು ಏರ್ಲ ನಮ್ಮ ಇಲ್ಲಿ ಅರ್ಧಂಬರ್ಧ ತುಯ್ಯೇರಡಲ್ಲ ಅಕ್ಲೆ ಇಲ್ಲಿ ನಂಗೆ ಲೆಪ್ಪು ಕೊರ್ಪಿನ ಅಂತ ಪುರ್ಸೊತ್ತಲ ಇಜ್ಜಿ ನಮ್ಮ ಕಾರ್ಯಕ್ರಮ ನಮ್ಮ ಯೂಟ್ಯೂಬ್ ಫೇಸ್ಬುಕ್ ಮಸ್ತ್ ಜನ ತೂದು ನಿಕುಲ್ ಪಾತ್ರದಲ್ಲರತ್ತೆ ಅವೇನ್ ಕುಲೋದ ಕೇರೊಂದುಲ್ಲ ಪಡಗ ದುಂಬುದ ನೆನಪು ಆ ನೆನಪು ನಮ್ಮ ಇತ್ತ ಅಂಚಿನಪುರ ನಮ್ಮ ಆಚರಣೆ ಮಲ್ತ ಪರ್ಬಂಚಿನ ವಿಚಾರಣೆ ಎಸ್ ಸರ್ ಅವು ಮಸ್ತ್ ಜನ ಕಾರ್ಯಕ್ರಮ ತೂವೊಂದುಲ್ಲ ಬಾರಿ ಎಡ್ಡೆ ಎಣ್ಣೆ ನಮ್ದ ನಮ್ದದ ಪಾಡುವೆ ತಿಪ್ಪಿಲಗ್ಲ ಪಾಡುವೇರು ಮತ್ತೆ ಖಂಡಿತ 5 ದಿನದ ಪರ್ಬ ಒಂಜಿ ದೇಶಾಂತ್ಯ ದೇಶಾದ್ಯಂತ ಆಚರಣೆ ಅಪ್ಪಿನಂಚಿನ ಪರ್ಬ ನಮ್ಮ ತುಡರ ಪರ್ಬ ಅವಳು ದೀಪಾವಳಿ 5 ದಿನ ಸುರುತ್ತ ದಿನ ನಮ್ಮ ಧನ್ವಂತರಿ ನಮ್ಮ ಆಯುರ್ವೇದದ ಆರ್ಯನ ಪೂಜೆ ಮಲ್ಪೇರಿ ಬೊಕ್ಕ ನರಕ ಚತುರ್ದಶಿ ದಾನಿ ನರಕಾಸುರನ ವಧೆ ಮಲ್ತಿನದಕ್ಕೆ ಬೊಕ್ಕ ಮೂಜಿನ ದಿನ ಲಕ್ಷ್ಮೀ ಪೂಜೆ ಮಲ್ಪೇರು ಬೊಕ್ಕ ಗೋವರ್ಧನ ಗಿರಿತ ಪೂಜೆ ಮಲ್ತೊಂದಿತ್ತಿನ ಅವು ನೆಟ್ ಉಪ್ಪುನಂಚಿನ ದಯಪಂಡ ಅಪ್ಪಗ ಇಂದ್ರನ ಒಂಜಿ ಉಪಟಲಾಡು ಒರಿಪಾರಿಗೋಸ್ಕರ ಕೃಷ್ಣ ಪರಮಾತ್ಮೆ ಗೋವರ್ಧನ ಗಿರಿನ ದೆರ್ತ ಪತ್ತದ ಅಲ್ತ ಊರ್ದಕ್ಲಿನ ರಕ್ಷಣೆ ಮಲ್ತಿನಕ್ಕೋಸ್ಕರ ನಮ್ಮ ಗೋವರ್ಧನ ನಮಕ್ ರಕ್ಷಣೆ ಮಲ್ಪನು ಗೋವರ್ಧನ ಗಿರಿ ಅಂಚ ನಮ್ಮ ಅವೇನ ಪೂಜೆ ಮಲ್ಪಗನ್ ಅಣ್ಣ ನಮ್ಮ ಮೂಲ ಬಂದಾಗ ಇಂಚೆ ಬಂದಾಗ ಒಂಜಿ ಗೋ ಪೂಜೆ ಅಂಚ ಮಲ್ತಲ್ಲ ನಮ್ಮ ಅವು ಮೋಸ್ಟ್ಲಿ ಆದಿಪ್ಪರಲ್ಲ ಗೋ ಪೂಜೆ ಆದಿಪ್ಪರಲ್ಲ ಬೊಕ್ಕ ಲಾಸ್ಟ್ ದಾನಿ ಪಂಡ ಉತ್ತರೋಡು ಪೂರ ಬೇತೆ ಬೇತೆ ರೀತಿ ಪೂರ ಮಲ್ಪೇರು ಬೊಕ್ಕ ಖಾಲಿ ನಮ್ಮ ಹಿಂದ್ ಸನಾತನ ಧರ್ಮದಕ್ಕಲು ಮಲ್ಪುನತ್ತು ಜೈನ ಧರ್ಮದಕ್ಕೆಲ್ಲ ಮಲ್ಪೇರು ಬೌದ್ಧ ಧರ್ಮದಕ್ಕೆಲ್ಲ ಆಚರಣೆ ಮಲ್ಪೇರು ಸಿಖ್ ಧರ್ಮದಕ್ಕಲು ದೀಪಾವಳಿ ಆಚರಣೆ ಮಲ್ಪೇರು ದಯಪಂಡ ಅಕ್ಲಿಗೆ ಅಕ್ಕಲಕ್ಕಲೇನೆ ಆಯ್ನ ಬೇತೆ ಬೇತೆ ಕಾರಣಲ್ಲುಂಡು. ಆಚರಣೆ ಮಲ್ಪೆರ್. ಸೊ ಅಂಚಾದಿಪ್ಪುನಗ ಒಂದು ಸಾರ್ವತ್ರಿಕವಾದ ಆಪಿನಂಚಿನ ಒಂಜಿ ಆಚರಣೆ. ಅವು ಮಾತ್ರ ತಂದೆ, ನಮಕ್ ರಾಮಾಯಣಗಳ ಸಂಬಂಧಪಟ್ಟಿನಂಚಿನ, ಮಹಾಭಾರತಕ್ಕೆ ಸಂಬಂಧಪಟ್ಟಿನ, ನಮ್ಮ ದಾದ ನಮ್ಮ ನಮ್ಮೊಂದು ಬೈದ ನಮ್ಮ ಅಸ್ಮಿತೆ, ಐಕ್ ಸಂಬಂಧಪಟ್ಟಿನಂಚಿನ ಒಂಜಿ ಆಚರಣೆ. ಅಂಚಾದ ನಮ್ಮ ಮಾತೆರ್ಲ ಒಂಜಿ ಎಡ್ಡೆ ರೀತಿಡ್ ನಮ್ಮ ಉಲೈಡುಪ್ಪುನ ಕಲ್ಮಶಲೇನ್ ಪೂರ ಬುಡ್ದು ಮಾತೆರಡಲ ಒಂಜಿ ಸೋದರತ್ವ ಭ್ರಾತೃತ್ವಡ್ ಇಪ್ಪುಗ ಪಂಡದು ಈ ಸಂದರ್ಭಡು ಸುರೂಕು ಪನ್ಪಿನೇನೆ ಯಾನ್ ಅಕೇರಿಕೆ ಪಡೊಂದಿಲ್ಲ. ಮಾತಾ ತೂಪಿನ ವೀಕ್ಷಕರಿಗ್ಲ ಮತ್ತೆ ತುಳುನಾಡ್ದ ಮಾತಾ ಜನಕಲಿಗ್ಲ ಜ್ಞಾನ ದೀಪಾವಳಿ ಬುಳ್ಳೆ ಪರ್ಬದ ಜ್ಞಾನ ಬುಳ್ಳೆ. ದೀಪಾವಳಿ ಪರ್ಬದ ಶುಭಾಶಯಗಳು, ತುಡರ ಪರ್ಬದ ಶುಭಾಶಯ. ತುಡಾರ್ ಪರ್ಬದ, ಎಸ್. ಮಾತ ನಮ್ಮ ತುಳುವೆರೆಗ್ಲ ತುಡಾರ್ ಪರ್ಬದ ಶುಭಾಶಯ. ಇಪ್ಪಣಕ ಮಸ್ತ್ ಜನ ಕಾರ್ಯಕ್ರಮ ಯೂಟ್ಯೂಬ್ ಕೂಡ ಅಂಚಿನ ಫೇಸ್ಬುಕ್ ಕೂಡ ತೂವೊಂದುಲ್ಲಾರ. ಭಾರಿ ಜನ ತೂವೊಂದು, ಕೆಲವು ಜನ ಕಮೆಂಟ್ ಪೂರ ಪಾಡೋದುಲ್ಲಾರ. ಮಸ್ತ್ ವಿಚಾರದ ಇಪ್ಪಣಕ ನಮ್ಮ ಪಿರಾಕಡಿತ್ತಿನ ಅಂಚಿನ ದೀಪಾವಳಿ ಪರ್ಬ ಇತ್ತೆ ಮಸ್ತ್ ಬದಲಾತನ. ದಯಪನಗ ಬದಲಾಪನಂಚಿನ ಅನಿವಾರ್ಯ ಆ ಕಾಲಘಟ್ಟ ನಮ್ಮ ಉಲ್ಲ. ಅಂಡ್ ಆ ದುಂಬು ಪೊರ್ಲುದ ಬಲೀಂದ್ರನ್ ಲೆಪ್ಪು ಕೊರ್ಪುನಂಚಿನ ವಿಚಾರ ಆದುಪ್ಪಡು, ಗೋಪೂಜೆ ಆದುಪ್ಪಡು, ಇತ್ತ ನಮ್ಮ ಈ ಫೀಲ್ಡ್ ನಮಕ್ ತುಯರ ತಿಕ್ಕುಜಿ ಇತ್ತ ಆಧುನಿಕ ಮಾಡರ್ನೈಸೇಷನ್ ಯುಗಡ್. ಅಂಡ ಆ ನೆನಪು ಮಾತ್ರ ಏಪಾಗ್ಲ ಉಂಟು. ದಯಪನಗ ದೀಪಾವಳಿ ಪನಗ ಕೃಷಿ ಪ್ರಧಾನವಾಯಿನಂಚಿನ ಒಂಜಿ ಹಿನ್ನೆಲೆ ಉಳ್ಳ ಉಪ್ಪುನಂಚಿನ, ಆ ಕೃಷಿ ಪ್ರಧಾನವಾಯಿನಂಚಿನ ನಮ್ಮ ತುಳುನಾಡು ನಮ್ಮ ಆಚರಣೆ ಮಲ್ಪುನಂಚಿನ ಪರ್ಬ. ಐತೊಟ್ಟಿಗೆ ಈ ಮೂಜಿ ದಿನ ಒಂಜಿ ಸುರುತ ದಿನ ಸೈತಿನಕ್ಲೆಗೆ, ನಡುತ ದಿನ ಇತ್ತಿನಕ್ಲೆಗೆ, ಅರ್ಧ ಬೊಕ್ಕ ಮೂಜಿನ ದಿನ ನಮ್ಮ ನಂಬುನಂಚಿನ ನಮ್ಮ ಕಾಮದಿನಲಕ ಪೂಜೆ ಮಲ್ಪುನ ನಮ್ಮ ಗೋಮಾತೆಗೆ ಬೋಡಾದೆ. ಅಂಚೆ ಬರೋಪುನಾಗ ಆ ಒಂಜಿ ಮೂಜಿ ದಿನದ ಪೊರ್ಲುದ ವರ್ಣನೆ ಮಲ್ತಿರ್. ದಪನಗ ಇತ್ತದ ಕಾಲಘಟ್ಟ ಅವೇತೋ ಜನ ಗೊತ್ತುಜಿ, ಇವನ್ ಎಂಕೆ ಗೊತ್ತುಜಿ ನೋಡೋಟ ಆ ಒಂಜಿ ವಿಚಾರ. ದಪಣ ಮೂಜಿ ದಿನ ದೀಪಾವಳಿ ನಮ್ಮ ಆಚರಣೆ ಮಲ್ಪ ದೀಪ ಪೊತ್ತವನು ಪಟಾಕಿ ಬಿಡ್ಪುನು, ದೀಪ ಪೊತ್ತವನು ಪಟಾಕಿ ಬಿಡ್ಪುನು. ಬೊಕ್ಕ ಒಂಜಿ ಗೂಡು ದೀಪ ಕೆಲವು ಕೂಡ ಸ್ಟಾರ್ ನಮ್ಮ ಪಾಡೋನು ದುಂಬು ಪಾಡಂತ. ಅಂದ್ರೆ ಕೆಲವು ಜನಕ್ಕಿಂತ ಬುದ್ಧಿ ವೈದ್ಯನ ಗೂಡು ದೀಪನೇ ಪಾಡೊಂದಿಲ್ಲ ನಮ್ಮ ಇಲ್ಲಡುಪುರ. ಇಂಚ ಬರೋಪನಾಗ ನಮ್ಮ ಆಚರಣೆ ದಾದ, ನಮ್ಮ ಆಚರಣೆದ ಹಿನ್ನೆಲೆ ದಾದ, ಏತು ಪೊರ್ಲುದ ಒಂಜಿ ಆಚರಣೆ ಪನ್ಪುನಂಚಿನ ವಿಚಾರ ಕಾರ್ಯಕ್ರಮ ಮಸ್ತ್ ಜನ ಟಿವಿ ಲಕ್ಕುಲು ಒಂದು ತೂವೊಂದುಲ್ಲಾರ. ನಿಕ್ಲೆಗ್ಲ ಒಂಜಿ ಆ ಒಂಜಿ ಪೊರ್ಲುದ ನೆನಪು ಪಿರ ಬತ್ತನ ಪನ್ಪುನಂಚಿನ ಎನ್ನ ನಂಬಿಕೆ. ಅವೇ ಉದ್ದೇಶ ಅಲ್ಲ ಐಕ ಬೋರ್ಡ್ ನೀತ ಕಾರ್ಯಕ್ರಮ ಮಲ್ತೀನಿ. ನಮ್ಮ ಕುಡ್ಲ ವಾಣಿದ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ದೀಪಾವಳಿದ ಒಂಜಿ ಪೊರ್ಲುದ ನೆನಪು ಮಲ್ಪು ಪನ್ಪುನಂಚಿನ ಕಾರ್ಯಕ್ರಮ ಇನಿತ ಒಂಜಿ ಕಾರ್ಯಕ್ರಮ. ಇಟ್ಲ ಮೂಜಿನ ದಿನ ಅತಿ ಪ್ರಾಮುಖ್ಯತೆ ಪಡೆದಿನಂಚಿನ ದಿನ ಇನಿತ ದಿನ. ದೇಪಣಗ ಮೂಜಿನ ದಿನ ಗೋಪೂಜೆ, ಬಲಿಂದ್ರ ಲೆಪ್ಪುನಂಚಿನ ಪೂಜೆ ಉಂದು ತುಳುವೆರೆಗ್ ನಿಜವಾಯಿನಂಚಿನ ದೀಪಾವಳಿ ಪಂದ್ ಗೊತ್ತಿತ್ತಿನಕ್ಲು, ತೆರೆದಿನಕ್ಲು, ವಿದ್ವಾಂಸರು ಪನ್ಪುನಂಚಿನ ಪಾತ್ರ. ಆಯ್ತೊಟ್ಟಿಗೆ ಇನಿತ ಕಾರ್ಯಕ್ರಮ ಬಿಸಿ ಶೆಡ್ಯೂಲ್ಡ್ ಎನ್ ಲೆತ್ತಿನ ವಿಚಾರಡ್ ಒಂಜಿ ಮೋಕೆ ಕೊರ್ದು ಬೈದೆರ್ ಎನ್ನ ಗುರು ಸಮಾನೆರ್, ಬರಿ ಮೋಕೆದ ಕೆ ಕೆ ಪೇಜಾವರ sir. Thank you sir, thank you so much. ಸೊಲ್ಮೇಲು sir, ಸೊಲ್ಮೇಲು. ಆಯ್ತು, ಒಟ್ಟಿಗೆ ಎಂಕೆಲ್ಲ ಯುವ ಚಿಂತಕರು, ತುಳು ಜನಪದ ಯುವ ಚಿಂತಕರಾಯಿನಂಚಿನ ಆತ್ಮೀಯರಾಯಿನಂಚಿನ ಉದಯ್ ಆಚಾರ್ಯ sir, thank you sir, thank you so much. ಇರೆಗ್ಲ S ಸೊಲ್ಮೇಲು sir. ರಡ್ಜಂತ ಜೀವನಡ್ಲ ಅಂಚೆ ನಮ್ಮ ವೀಕ್ಷಕರ್ನ ಮಾತೆರ್ನ ಜೀವನ ಬದುಕುಡು ಈ ತುಡಾರ್ ಪರ್ಬ ಶುಭ ಸಂದೇಶನ ಕೊರಡು ಮಾತ್ರೆಗ್ಲ ಎಡ್ಡೆ ಆವಡ ಪಂದು ಎಡ್ಡೆ ಪುಲ್ ಬೈಕೊಂದಲ್ಲ. ಸೊಲ್ಮೇಲು ಮಾತ್ರೆಗ್ಲ.